ಭಗವಂತಗೆ ಅಂಜನೆ ಪಾರ್ಶ್ವನಾಥ ಸ್ವಾಮಿಗೆ ಅಂಜನೆ ಸರಸ್ವತಿ ಮಾತೆಗೆ ಮಕ್ಕ ನಮ್ಮ ಕೃಷ್ಣಾಂಜನಿ ಅಮ್ಮಗೆ ಪದ್ಮಾವತಿ ಅಮ್ಮಗೆ ಭಕ್ತಿದ ಸೌಮ್ಯನ ಸಂದ ಒಂದು ಇನಿ ನಮನ ತುಳು ಸಾಹಿತ್ಯದ ಮೇರು ವ್ಯಕ್ತಿ ತುಳುತ ವಾಲ್ಮೀಕಿ ಪಂಡ ತಪ್ಪಾಗಿ ಅಂಚ ಅದು ನಮ್ಮನ ಮಂದಾರ ಕೇಶವ ಭಟ್ರು ನಮ್ಮ ಕುದುರೆ ಬಾರಿ ಕೊಡ್ರು ಮಂದಾರ ಊರ್ದ ಕುದುರೆಲ್ಲ ಬಾರಿ ಕೊಡ್ರು ಅಂಜನೆ ಕೇಶವೇನು ಬಂದ ವಿಷ್ಣುನೇ ಸಹಸ್ರನಾಮ ಆದಿನಾಥ ತೀರ್ಥಂಕರನೆಲ್ಲ ಸಹಸ್ರನಾಮರು ಒಂಜಿ ಕೇಶವೇ ಅಂಚಾದ ಆ ಕೇಶವನ ಕುದುರೆ ಭಟ್ರು ನನ್ನ ಕುದುರೆಗೆ ಒಂಜಿ ಸಾರ್ಥಕ ಆಪಿದೆಕ ದೇವರನೇ ಪುರಾಣವು ಆರು ಬರೆದ್ದೇವೆ ನಮ್ಮ ತುಳು ಮಣ್ಣದ ಸೊಗಡನ್ನು ಆಯ್ತ ಕರ್ಮಳನು ಮಾಂಸರಿಲ್ಲ ತಮ್ಮನೆ ಬರ್ತಿಲೇಕ ಮಂತದೆ ಅಂಚಾದು ಒಂದು ಕವಿ ಏಪಲ ಜೀವಂತ ವ್ಯಕ್ತಿಯಾಗಿ ಅಂಚ ವಿಶೇಷವಾದ ಕೃಷ್ಣನ ಲೀಲೆ ಅವು ನಮಕ್ ಮಾತ್ರ ಪ್ರೇರಣೆ ಕೊಟ್ಟು ನಂಚಿನ ಒಂದು ಘಟನೆ ಭಗವಾನ್ ಮಹಾವೀರ ಸ್ವಾಮಿಗಳು ಎಂಚನ ಅವೇ ಮಾದರಿಯಲ್ಲಿ ಭಗವಾನ್ ವಿಷ್ಣುದೇವರೇ ಭಗವಾನ್ ಕೃಷ್ಣೇ ಅದು ಆಗಿನ ಅವತಾರಗಳು ಬೇರೆ ಬೇರೆ ರೀತಿಯ ಲೀಲೆಯನ್ನು ಹೋಜಾದೇವೆ ಸಂಸಾರದ ಜೀವವು ಬೇರೆ ಬೇರೆ ರೀತಿಯ ಸುಖ ಬೊಕ್ಕ ದುಃಖ ನಮ್ಮನ ಇಂದ್ರಿಯು ಗಮ್ಯ ಆಗುವುದು ಅಂಚಾದ ಮನುಷ್ಯ ಪಂಪುನ ಒಂದು ವ್ಯಕ್ತಿ ಅಯ್ಯ ಶಕ್ತಿಯಾದ ಗುಳೆವುಂದಾಂಡ ಆಯ್ಕೆ ಭಕ್ತಿ ಬೋಡು ಆಯ್ಡ ಭಕ್ತಿ ಇತ್ತಿನಾಂಡ ಆಯ್ಡ ಕರುಣೆ ಲೆಕ್ಕುಡು ಅನುಕಂಪ ಲೆಕ್ಕುಡು ದಯೆ ಲೆಕ್ಕುಡು ದಾನ ಲೆಕ್ಕುಡು ಧರ್ಮ ಲೆಕ್ಕುಡು ಈ ಎಂಚಿನ ಮಾತ ಎಟ್ಟೆ ಗುಣಕ್ಕುಲುಲ್ಲನ ಐಕ್ಯ ನನ್ನ ಗೀತೆಯಲ್ಲಿ ದೈವಿ ಸಂಪತ್ತು ಅಂತೇವೆ ಆ ದೈವಿ ಸಂಪತ್ತು ಏರು ಸಂಗ್ರಾಮ ಆಗ್ತುವಿರ ಅಕ್ಕಿಲೇಗೆ ಭಕ್ತಿಲ ಬರ್ಕೊಂಡು ಆ ಭಕ್ತಿ ದೊಡ್ಡಗೂ ಮುಕ್ತಿಯಿಂದ ಬಂತು ನಾವು ಅದನ್ನ ಕೈಟೇ ತಿಕ್ಕೊಂಡು ಬಂತನ ಒಂದು ಎಟ್ಟೆ ಕಥೆನು ನಮಕ್ ದೇವರು ಅದನ್ನ ದಿವ್ಯ ಉಪದೇಶ ಕೊಡ್ತೇವೆ ಆ ದಿವ್ಯ ಉಪದೇಶ ಭಕ್ತನ ಸೃಷ್ಟಿಡು ದ್ವಾಪರ ಯುಗ ಕೆಲವು ಚೋದ್ಯಲು ಕೆಲವು ಸಂಶಯಲು ಕೆಲವು ರೀತಿ ಜನಕುಲೆಗೆ ಬೇತೆ ಬೇತೆ ರೀತಿಯ ಪ್ರಶ್ನೆಲೇನು ಕೊರ್ಪುಂಡು ಎಲ್ಲೆಲ್ಲೇ ವಿಚಾರ ಒಂದು ಮಲ್ಲ ವಿಚಾರ ದಾಣೆಂದು ಪಂಡ ತೋಡಿಪ್ಪು ನಂಚಿನ ಜನಕುಲೆಗೆ ಆರ್ನ ಲೋಭ ತೋಜುಂಡು ಮೋಹ ತೋಜುಂಡು ಬೇತೆ ಬೇತೆ ರೀತಿದ ಶಿಶುಪಾಲ ದಂತವಕ್ರೇರ್ನ ಸಂದರ್ಭದ ತಪ್ಪುಲು ಬೊಕ್ಕ ಸರಿ ಎಂದು ಪನ್ಪುನ ವಿಮರ್ಶೆ ತೋಜುಂಡು ಏಪ ಕಾಳಿಂಗದ ಮರ್ದನ ಮಲ್ಪುನಗ ಕಾಳಿಂಗೆಲ ಎಡ್ಡೆ ಪನ್ಪುನ ಜನಕ್ಕುಲ್ಲ ಇಪ್ಪುವೇರು ಅಂಚನೆ ಆಯನ ವಿಷನು ಹಾಳುಂದು ಪನ್ಪುನಕ್ಕೆಲ್ಲ ಉಲ್ಲೇರು ಆಯ್ತ ಒಟ್ಟಿಗೆ ಆಯನ ಉಲಯಿತ್ತಿನ ಮನಸ್ಸದ ವಿಷ ಅವೇನು ಅಳಿಸವು ನಾವೇ ನಮನ ಕೆಲಸ ಅಂದ್ ಪನ್ಪುನವು ನಮನ ಧರ್ಮ ಅಂದ್ ಪನ್ಪುನವು ಕಣ್ಮುಂಡು ಅಂಚಾದ ವಿಷ ಅಂದ್ ಬಂಡ ಎಡ್ಡೆ ಕೆಲವು ಔಷಧಲೆಗೆ ಉಪಯೋಗ ಆಪುಂಡು ಪನ್ಪುನ ವಿಮರ್ಶೆ ರಡ್ನೆದ ಸಂಗತಿ ಸುರೂತ ಸಂಗತಿ ದಾನದ ಮಂಡ ವಿಷ ಏಪಲ ಬದುಕವುಜಿ ಅಮೃತ ಮಾತ್ರ ಬದುಕವುಂಡು ಪನ್ಪುನ ಸತ್ಯ ಅಂಚಾದು ಕೃಷ್ಣನ ಬಾಲ್ಯದ ಘಟನಾವಳಿಪ್ಪು ಯಾರು ಎಲ್ಲಿಯ ಬಾಲ್ಯಪ್ಪುನಾಗ ತನ್ನ ಬಾಯಿದ ಉಲಯೇ ತನ್ನ ಅಪ್ಪೆಗೆ ಇಡೀ ಜಗತ್ತಿನ ಬ್ರಹ್ಮಾಂಡನೇ ತೋಜಪ್ಪವನಂಚಿನ ಲೀಲೆಲಿಪ್ಪು ಅಂಚನೆ ಗೋಪಿಕಾ ಸ್ತ್ರೀಯರಿಗೆ ಅಕಲ್ನಕಲ್ನ ಭಾವನೆಯಲ್ಲಿನ ಅರ್ಥ ಮಲ್ತೊಂದು ಅಕಲಕ್ಲೆಗೆ ಕರುಣ ಅನುಕಂಪ ಪ್ರೀತಿದ ಮೂಲಕ ಸಂತೈಸವನ ಗುಣ ಇಪ್ಪು ಉನೇನ ಮಾತ ಬಾಲೊಡೆ ಕರತದು ಬೀರದ ಎಂಚಿನ ಬೀರ ಅಂದ್ ಬಂದ್ಪೇರು ಬೀರ ಬಂಡ ಲೂಟಿದ ಬೊಲ್ಪು ಅವು ಅದ್ಭುತ ಅಂಚ ಅದು ಎಂಕುಲು ಅವೇನು ಓದುನ ಹಿಡ್ದು ಅವೇನು ಹೆರಿನ ಲಾಯ್ಕ್ ಎಂದು ಬಂಡಿದ್ದು ಬೀರದ ಆ ಬಾಲೆ ಬಾರಿ ಪೊರ್ಲುಡು ಬೆಣ್ಣೆನು ಇನ್ನೊಂದು ಎಲ್ಯ ದೀಪವಾದ ತನ್ನ ತಾಯಿನ ಒಂಜಿ ಪೆದ್ದದ ಬೊಕ್ಕ ಅವೇನು ಆರೈಕೆ ಮಲ್ತದು ಆ ಬಾಲೆ ಎಂಚ ನಮಕ್ ಲೂಟಿ ಮಲ್ಪುಂಡ ಅವು ಎಂಚ ಮಲ್ತಿಂಡಲ ಆಯ್ತ ಪೆಟ್ಟಿಲ ನಮಕ್ ಒಂಜಿ ಬಾರಿ ಆನಂದವನ್ನು ಕೊರ್ಪುಂಡು ಆಯ್ತ ಅಳುಲ ಆನಂದ ಕೊರ್ಪುಂಡು ನಗುಲ ಆನಂದ ಕೊರ್ಪುಂಡು ಲಕ್ಕದ ಅವು ಹಟಗಟ್ಟುನಲ ಆನಂದ ಕೊರ್ಪುಂಡು ಅಂಚಿನ ಬೀರ ಆ ಬೀರ ಅಮೃತೋಗೂ ಕಾರಣ ಅವಡು ಅಂಚಿನ ವಿಚಾರ ನಮ್ಮನ ಇನಿ ಮಂದಾರ ಕೇಶವ ಭಟ್ರು ಬರೆತಿನಂಚಿನ ಕಜ್ಜೋನು ವಿಶೇಷವಾದ ಹಿಮ್ಮೇಳ ಮುಮ್ಮೇಳದ ಕಲಾವಿದರಿ ಎಂಕಲ್ನ ಕುಕ್ಕುವಳ್ಳಿದಾರೆ ಬೊಕ್ಕ ಬೇತೆಲ್ಲ ಕಲಾವಿದರಿ ಅವೇನು ಏರಿಂದ ಪನ್ಪೇರಾರು ಆರು ಮಸ್ತ್ ವರ್ಷೋಡ್ದಿಂಚಿ ಏನಾರು ಬರೋಡು ಎಂಕಲ್ನ ತಾಳಮದ್ಲೇಡು ಅರ್ಥಪಾತಿರೋಡು ಕೆಣೊಂದಿತ್ತ ಅಂಡ ಕಾಲ ಒದಗದ್ ಬತ್ತು ನೀನಿ ಅಂಚಾದ ಆ ಬೀರದ ಬೊಲ್ಪುದ ಬೊಲ್ಪು ಎಂಕ್ಲೆಗ್ ಮಾತ ತೋಜಿದ್ ಬತ್ತದ ಎಂಕಲ್ನ ಜೀವನ
ಸಮರ್ಥವಾಯಿನಿಯ ದೈವಿ ಸಂಪತ್ತುದ ಸಂಗ್ರಹದ ಮೂಲಕ ಮೋಕ್ಷ ಅಂತ ಪನ್ಪುನ ನಮ್ಮನ ಸನಾತನ ಧರ್ಮಡು ದಾದ ಪರಂಪರೆಡು ಒಂಜಿ ಆದೇಶನ ಕೊಡ್ತೀರ ಐಲಿ ಪಾಲನೆ ಮಲ್ಪುಗ ದೇವೇರು ನಂಬನ್ನಾಗ್ಲ ನಂಬುನಾಗ್ಲ ರಡ್ಡು ವಿಚಾರ ಮಾತ್ರ ಸತ್ಯ ಮಾನವತೆ ಬೊಕ್ಕ ಗುಣ ಕರುಣೆ ಅನುಕಂಪ ಉನೇನೇ ಧರ್ಮ ಅಂತ ಬಂತೀನಿ ಅಂಚಾದ ಐನ್ ನಂಬನ್ನೈ ಆಯ್ ಭಯೋತ್ಪಾದಕ್ಕೆ ಅಂಚ ಅದು ಭಯನು ಉತ್ಪಾದನೆ ಮಲ್ಪುನಂಚಿನ ಗುಣವನ್ನು ದೇವೇರು ಕೊಡ್ತೇರಿ ಅಂಚ ಅದು ಇನಿ ಸಮೃದ್ಧವಾಯಿನ ಸಾಹಿತ್ಯದ ಕೆಲಸ ಮಲ್ದನಕಲು ಮಾತ ಮೂಲ ಬರ್ತದೇರಿ ಬೊಕ್ಕ ನಮ್ಮನ ನಿಷ್ಕಲ್ಮಶವಾಯಿನ ಮನಸ್ಸಿಗೆ ಈ ಎಡ್ಡೆ ಕಜ್ಜ ನಮ್ಮನ ಬೊಲ್ಪುನ್ನು ತೋಜಾದು ಮೋಕ್ಷದ ಮಾರ್ಗವನ್ನು ನಮಕ್ ಪೂರ ಕೈತಾಲ್ ಮಲ್ಪಾಡನ್ನು ಪಣ್ಣೊಂದು ರಡ್ಡು ಪಾತೆರುಗು ಶಾಂತಿ ಕೋರುವ ಓಂ ಶಾಂತಿ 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 ನೆತ್ತ ಕಾರ್ಯಕ್ರಮದ ಯಶಸ್ವಿಗಾದ ಇತ್ತಿನಾಗಿಲಿ ಮಂದಾರ ಕೇಶವ ಭಟ್ರೇನ ಮಗೆ ಬೊಕ್ಕ 660 ಪುಳ್ಳಿ ಅಂಚಾದ ಅಕ್ಕಲು ಭಾರಿ ಸೇವೆ ಮಲ್ ಸಪ್ರೇನ್ ಮನ್ಪುನಾರು ಬೊಕ್ಕ ಮಣಿ 6 ಬೊಕ್ಕ ಮಾಂತ ಅಕ್ಕಲ್ನ ಕುಟುಂಬ ಪರಿವಾರದ ಅಕ್ಕಲು ಎಂಕ್ಲೆಗ್ ಬೆರಿಸಾಯ ಅದು ಎಂಕಲ್ನ ಟ್ರಸ್ಟ್ ಹಿಡ್ದು ಕೆಲಸ ಮಲ್ಪನಕ್ಕೆ ಸಹಕಾರ ಕೊಡ್ತೀರಿ ಎಂಕಲ್ನ ತುಳು ಮೂಡುಬಿದ್ರದ ಚಂದ್ರ ಆಸೀರ್ ಬೊಕ್ಕ ಮಾಂತ ತಂಡದ ಸದಸ್ಯರ್ನಕ್ಲು ನೆಕ್ ಬೆಂಬಲ ಕೊಡ್ತೀರಿ ಪುಗೇಲ್ ಕೊಡ್ತೀರಿ ಆಕ್ಲಿಗೆ ಮಾತ ಆಶೀರ್ವಾದವನ್ನು ಪಣೊಂದು ಧವಲತ್ರ ಟ್ರಸ್ಟ್ ಒತ್ತಿ ಹಿಡ್ದು ಎಂಕ್ಲು ತುಳುವಾಡದ ರಾಜೇಶ್ವರಿಗೆ ಪುನೀತರಿಗೆ ಏಪಲ ಬಂತ ಮುಲ್ತ ಕಾರ್ಯಕ್ರಮಕ್ಕೂ ಏಪಲ ಬರೋಡು ಆರು ಪುನೀತರು ವಿಶೇಷವಾದ ಆರ್ನನೇ ಕೆಲಸ ಅಂತ ಪಂಡದು ಮಠತ್ತ ವಾ ಕೆಲಸಲ್ಲ ಅವು ಭಕ್ತಿ ಇಡು ಬತ್ತದು ಆರು ಸುಧಾರ್ತು ಕೊಡ್ತೀರಿ ಅಂಚಾದು ಆರೇಗ್ಲ ಆಶೀರ್ವಾದ ಪಣೊಂದು ಎಂಕಲ್ನ ರಾಜೇಶ್ ಆಳ್ವೇರಿಗ್ಲ ಚಂದ್ರ ಆಸೀರಿಗ್ಲ ಬೊಕ್ಕಾಕಲ್ನ ತಂಡದ ಮಾಂತ ಸದಸ್ಯ ಪದ್ಮಶ್ರೀ ಮುಕುಲ್ಪುರ ಬೌದ್ಧೇರಿ ಪತ್ರಿಕೆ ದಾಖಲೆ ಆರ್ನ ಜೋಕುಲ್ನಲ ಕಾರ್ಯಕ್ರಮ ಮೂಲು ಮಸ್ತ್ ಎಡ್ಡೆ ಮಲ್ತು ಕೊಡ್ತೀರಿ ದಾನ ಧರ್ಮ ದಯೆ ಅವು ಮತ್ತೆ ಎಡ್ಡೆ ಕೆಲಸ ಮಲ್ಪುನಾಕ್ಲಿ ಎಂಕಲ್ನ ಗಡ್ಡದಾರು ವಿಶೇಷವಾದ ಸಾಹಿತಿಲು ಆರ್ಲ ವಿಶೇಷವಾದ ಕೆಲಸ ಮಲ್ತೊಂದು ಇಡೀ ಶಾಲೆಲೇಡು ಪೋದು ಧರ್ಮದ ಪ್ರಸಾರ ಮಲ್ತೊಂದು ಉಳ್ಳೇರು ಅಂಚಾದು ಎಂಕ್ಲು ಹೆಚ್ಚಿದಾಲ ಪಾತೆರಂದೆ ಈ ಕಾರ್ಯಕ್ರಮಕ್ಕೆ ಏರ್ಮ ಅಂತ ನಮಕ್ ಸಹಕಾರ ಬೆಂಬಲವಾದ ಕೊಡ್ತೀರ ಆಕಲಿಗೆ ನನಲಾತು ಎಂಕಲ್ನ ವೇದಿಕೆಲು ಪೊರ್ಲುದ ಕಾರ್ಯಕ್ರಮಲು ಈ ಬೆದ್ರಾಡು ನಡಪೋಡು ಮಂದಾರ ಕೇಶವ ಭಟ್ರನಗಲ್ದ ಇನಿ ಎಂಕಲು ಒಂಜಿ ಅರ್ಜಿ ಪಾಡ್ದ ನಿಖಲ್ನ ಕಾರ್ಯಕ್ರಮ ವರ್ಷಕ್ಕೊಂಜಾತು ವರ್ಷಕ್ಕೆ ರಡ್ಡು ಕಾರ್ಯಕ್ರಮ ಏಪಲ ಮೂಲ ಆವೋಡು ಅಂಚ ತುಳು ಮಣ್ಣಿಗೆ ಬೆಲೆ ಕೊರ್ತುನ ಒಂದು ಭೂಮಿ ಈ ಭೂಮಿ ಜೈನ ಕಾಶಿ ಇದು ಸಸ್ಯ ಕಾಶಿ ಸಾಹಿತ್ಯ ಕಾಶಿ ವಿದ್ಯಾಕಾಶಿ ಐನು ಪೂರ್ಣ ಮಲ್ಪುನು ಇನಿತ ತುಳುತ ಕಾಶಿ ಅಂಚದು ತೌಳವ ದೇವೇರು ನಮಕ್ ಮಾತ ಅನುಗ್ರಹ ಮಲ್ಪಡು ತೌಳವ ರಾಜ್ಯ ತೌಳವ ಭಾಷೆ ತೌಳವ ಸಂಸ್ಕೃತಿ ನಮ್ಮ ಪರ್ಮುನ ದುಂಬೆ ಪರ್ಬೋಡು ಬೊಲ್ಯಾಂದ್ರಾಗ ನಮ್ಮ ಪಂಡದು ತುಳು ರಾಜ್ಯ ಅಂತ ಪಂಡದು ಈ ಬತ್ತಿನ ಭೂ ಬೊಲ್ಯಾಂದ್ರ ಅಂತ ಪಂಡದು ಪೂಪಾಡಿನಂಚಿನ ಒಂಜಿ ಕಟ್ಟಲೆ ನಮ್ಮ ಕಿತ್ತಲೆ ಉಂಡು ಅಂಚ ತುಳು ದೇಶಲ ಅಂದು ಅಂಚದು ಭಾರತ ದೇಶದ ಉಲೈಪುನ ತುಳು ದೇಶ ಅಂಚದು ನಮ್ಮ ಪ್ರತ್ಯೇಕತೆ ನಮ್ಮ ಅಖಂಡ ಭಾರತದ ತುಳು ಬೊಳ್ಳಿ ಮಿನುಗೋಂದಿಪ್ಪಾಡನ್ನು ಪಣೊಂದು ನಮ್ಮ ರಡ್ಡ ಪಾತೆರುಗು ಶಾಂತಿ ಕೋರುವ ಓಂ ಶಾಂತಿ ಶಾಂತಿ ಶಾಂತಿ. ಮಹಾದೇವಿ ದುರ್ಗಾ ಪರಮೇಶ್ವರಿ ಒಬ್ಬ ಗ್ರಾಮದೇವಿ ಮಹಾಲಿಂಗೇಶ್ವರ ಸ್ವಾಮಿ ಒಬ್ಬ ವೆಂಕಟರಮಣ ದೇವರೆಲ್ಲ ಹನುಮಂತ ದೇವರೆಲ್ಲ ಎಂಕನ ಸಮಸ್ತ ಪತ್ತೆನ ಬಸ್ತಿದ ಮೂಲ ಸ್ವಾಮಿಗಳ ಒಬ್ಬ ಶಾಸನ ದೇವತೆ ಒಬ್ಬ ಪತ್ತೆನ ದೇವಸ್ಥಾನದ ದೈವದೇವರನ್ನಾಗಿ ಎಂಕನ ತುಳು ಕಜ್ಜದ ಮಹಾಮೇರು ವ್ಯಕ್ತಿ ಆಯ್ನ ಮಂದಾರ ರಾಮಾಯಣದ ಕರ್ತೃಲಾಯ್ನ ಮಂದಾರ ಕೇಶವ ಭಟ್ಟೆನ ವಾವೊಂಜಿ ಸಾಹಿತ್ಯದ ಕೊಟ್ಟು ನಮಕ್ ಮಾತ ಕೊಡ್ತೀರ ಆ ಸಿರಿ ನನಲಾದ ಈ ಮಠದ ಚಾವಟಿಗೆ ಒಕ್ಕ ಈ ಕ್ಷೇತ್ರದಲ್ಲಿ ಬೆಳಗಾಡಲು ಬಂದು ಒಂದು ಖುಷಿ ಸಂತೋಷ ದೇವರ ಪ್ರಾರ್ಥನೆ ಮಾಡಿಕೊಂಡು ಈ ಒಂದು ಬದುಕು ಕೊಡ್ತಾವ ನನ್ನ ಬೀರದ ಬದುಕು ಕಲಾವಿದರಿಗೆ ಇಲ್ಲಿಗೆ ಒದಗಿಸಲ್ಪಡೆ ಬನ್ನಿ ಎಲ್ಲರ ಓಂ ನಮಃ ಸಿದ್ಧೇಶ್ವರ ಸದ್ಗಮಯ ತಮಸೋಮ ಮೃತ್ಯೋರ್ಮ ಕತ್ತಲೆ ಕಾರ್ಯಕ್ರಮ ವಿಜ್ಞಾನ ಭಕ್ತಿ ಶ್ರದ್ಧೆ ಪತಂತ್ವ ಮೇರು ಶಿಖರ ನಮ್ಮನ 21ನೇ ಶತಮಾನದ ಮಹಾಕವಿಯಾಣಲ್ಲಿ 20ನೇ ಶತಮಾನದ ಆರಂಭ ಆಗ್ತಾರೆ ಉಳು ವಾಲ್ಮೀಕಿ ಮಂದಾರ ಕೇಶವ ಭಟ್ರೇನ ಬದುಕು ಬರಹ ಮಾಡಿದ್ದು ಕೊಡುವುದೊಂದು ಬರಹನು ನಮಕ್ ಮಾತ ಕೊಡ್ತೇವೆ ಅಂಚಾದ್ರೆ ಆರಿಗೆ ಅಭಿನಂದನೆಯನ್ನು ಕೊಡೋದು ಉಮೇನು ಆರನ ಪುತ್ರಿಯಾಗಿ ಸರಸ್ವತಿ
ಸರಸ್ವತಿ ಪುತ್ರನ ಪುತ್ರಿ. ತುಳುನಾಡ ಪ್ರಾರ್ಥನೆ. ದಯವಿಟ್ಟು ಎಲ್ಲರೂ ಎದ್ದು ನಿಲ್ಬೇಕು. ಮಾತೆಲ್ಲ ಲೆಕ್ಕದಂತೋಡು. ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗು. ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗು. ಜಯತು ನಂಕ್ ಜನ್ಮ ಕೊರ್ತಿ ಪುಣ್ಯ ಭೂಮಿಗು. ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗು. ನೇತ್ರವತಿ ಕುಮಾರಧಾರಿ ಪುಲನಿ ಪಲ್ಗುಣಿ. ಸೀತ ಸ್ವರ್ಣ ಸುದೇಳು ಚಂದ್ರಗಿರಿ ಪಯಸ್ವಿನಿ. ನೇತ್ರವತಿ ಕುಮಾರಧಾರಿ ಪುಲನಿ ಪಲ್ಗುಣಿ. ಸೀತ ಸ್ವರ್ಣ ಸುದೇಳು ಚಂದ್ರಗಿರಿ ಪಯಸ್ವಿನಿ. ಪುದರ್ ಪೋಯಿ ಈಸುದೇಳು ಘಟದ ಮುದೆಲೆಡೆ. ಪುದರ್ ಪೋಯಿ ಈಸುದೇಳು ಘಟದ ಮುದೆಲೆಡೆ. ಜತದ ಬರ್ಪಿ ಪೊನ್ನುದಾನೆ ಬಯಲಸಿ ಮೇಡೆ. ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗು. ಮುಡೈಗಟ್ಟ ಸೀಮೆ ಗಡಿಟ್ ಪುಲ್ಯ ಆಪಿನ. ಪಟೈ ಕಡಲ ಗಡಿತ ಸೀಮೆ ಪೊರ್ತು ಕಂತುನ. ಮುಡೈಗಟ್ಟ ಸೀಮೆ ಗಡಿಟ್ ಪುಲ್ಯ ಆಪಿನ. ಪಟೈ ಕಡಲ ಗಡಿತ ಸೀಮೆ ಪೊರ್ತು ಕಂತುನ. ಕನ್ನಡ ಕೊಂಕಣಿ ಮರಾಠಿ ಮಲಯಾಳಿ ಬಾಲಲೇಗಲ. ಕನ್ನಡ ಕೊಂಕಣಿ ಮರಾಠಿ ಮಲಯಾಳಿ ಬಾಲಲೇಗಲ. ಕುನುಪು ಪೋದೆಪು ಕೊರ್ತು ಸಾಕು ಪುಣ್ಯ ಸಾತ್ವಿಗ್. ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗು. ಜಯತು ನಂಕ್ ಜನ್ಮ ಕೊರ್ತಿ ಪುಣ್ಯ ಭೂಮಿಗು. ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗು. ಜಯತು ನಂಕ್ ಜನ್ಮ ಕೊರ್ತಿ ಪುಣ್ಯ ಭೂಮಿಗು. ಜಯ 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 ತುಳುವ ಸೀಮೆ ಅಪ್ಪೆ ನಾಡುಗು. ಶ್ರೀ ಗುರುಗಣಾಧಿಪತಯೇ ನಮಃ. ತಾನ ನಾನನ ತಾನ ತಾನನ ನಾತಾನನ.
ವಿಘ್ನೇಶ ಕೊರು ಎಟ್ಟೆಗೇನೋನು ಯಾನ ಭಗತಿಡ ನಟಣುವೆ ದಯನೋ ಸ್ವಾಮಿ ಬಾಲೆ ಕಿಟ್ಟನ ಕಥೆನ ಕೇನ್ವರ ಕೆಬಿ ಕೊರುದು ಮಾತೆಲ್ಲ ಬಾಲೆ ಕಿಟ್ಟನ ಕಥೆನ ಕೇನ್ವರ ಕಾಲೆ ಕಿಟ್ಟನ ಬಿರುದು ಕೇನ್ವರ ಬೇರ ಕಡಲದ ಮಗಲೇ ಮದಿಮಾಯಿ ನಾರಾಯಣ ದೇವಿ ಸಾರಜಿಡೆ ಮಂಚಾವೊಡಿ ಬಾಲೆ ಕಿಟ್ಟನ ಕಥೆನ ಏನ್ವರ ಸೋಮಕರ ಮೀನಾದ ಕೆರುವರೆಗೆ ಆ ಕಡಲ ತುಲಿಪುಡು ಏ ಮೇರು ಪೊಡು ಗುಡ್ಡೆ ತೆರೆಗೆ ಪಂಜಿರು ಪೊಡೊರಿಯಲ ಮಗ್ವೆರೆಗೆ ಸಿಂಹಾದುದಿತ ಮೂಜದೆ ಪೂರ್ತುಡೊರಿಯಲ ತಿಕ್ತೆರೆಗೆ ಕೊಡೆ ಬತದು ನೆಲ ನಟದು ತೊರ್ತೆರಿ ಕೊಡೆ ಬತದು ನೆಲ ನಟದು ತೊರ್ತೆರಿ ತರಿಗೆ ಬಲಿಂದನ ಮಾಡುಟರ ತುಲೆನ ರುಂಡ ಕಡ್ತೆರಿ கடலு கடத்துது பொண்ணு கண்டலன்னு தெக்காது பத்துது புடேரி லட்சுமினி தூது தெரி தெரி லட்சுமினி தூது தெரி தெரி கேண்டர கதனு கேன்வர ವಾಮುಲ್ಲ ವಾಮಕುಮಾರೆ ಗಣಪತಿ ದೇವರನ್ನು ದುಂಬೊತ್ತ ಸುಗಿತೊಂದು ಅಪ್ಪೆ ಸರಸ್ವತಿಗೆ ಕುಡ್ಯಾಡ್ದು ಮೂಜಿ ಮೂರ್ತಿಲೇನು ಅಂದು ಮಲ್ತೊಂದು ಜಿನೇಶ್ವರ ಸ್ವಾಮಿಗಳ ಕೈ ಮುಗಿದು ಸ್ವಾಮಿಲ್ನ ಅನುವುದೆತ್ತೊಂದು ಕವಿ ಮಂದಾರ ಕೇಶವ ಭಟ್ರು ತುಳು ವಾಲ್ಮೀಕಿಂದು ಪುದರ್ದಿತ್ತಿನಾರು ಮಂದಾರ ರಾಮಾಯಣ ಬರೆಪಣಿಗೆ ದುಂಬೆ ಬೇತೆ ಬೇತೆ ಕೃತಿಗಳೇನಾರು ಕೊರ್ತೇರು ಅಂಡ್ ಅದನ್ನ ಪುದರ್ ನೆಗತ್ತಿನಿ ರಾಮಾಯಣದ ಮಹಾಕಾವ್ಯವನ್ನು ಬರೆತು ಆಯ್ತ ಒಟ್ಟಿಗೂ ಬೇತೆ ಬೇತೆ ಕಾವ್ಯ ರೂಪಗಳನ್ನು ಕೊರಿಯರು ಪ್ರಸಂಗಗಳನ್ನು ಬರೆಯರು ಐಟ್ಲ ಕೃಷ್ಣ ಪರಮಾತ್ಮನ ಚರಿತ್ರೆಯನ್ನು ಬರೆಯಿನಂಚಿನ ಈ ಬೀರದ ಬುಲ್ಪು ಒಂದು ಬಾಲೆ ಕೃಷ್ಣನ ಲೀಲೆದ ಕತೆ ವೇದವ್ಯಾಸರು ಬರೆಯಿನಂಚಿನ ಭಾಗವತ ಮಹಾಕಾವ್ಯಡು ದಶಮಸ್ಕಂದಡು ಕೃಷ್ಣನ ಚರಿತ್ರೆ ಬರ್ಬೋದು ವಿಸ್ತಾರವಾದ ಶ್ರೀಕೃಷ್ಣ ದೇವರನ್ನ ಲೀಲಾ ವಿನೋದಲು ఒక అవతారుడారు మల్తిరంచిన కిరస కార్యాలు పూర ఇటు పనిపేరు ಬಹುಶಃ ಅವು ಬೇತೆ ಬೇತೆ ಕಲಾಕೃತಿಗಳಿಗೆ ಇದಕ್ಕೆ ಪ್ರೇರಣೆ ಕೊಂಡು ಮಂದಾರದಾರು ಆ ಕೃಷ್ಣನ ಲೀಲೆನ ಮಾತ್ರ ಆತದೆತ್ತೊಂದು ಕಂಸ ಒದೆಗೆ ಮುಟ್ಟ
ಈ ಬೀರದ ಬೊಲ್ಪುಡು ಪಂತೆ ಬೀರ ಪಂಡ ದಾದ ಪಂಡೆ ಕಟ್ಟು ಸ್ವಾಮಿಲಿ ಪಂಡೇರು ಜೋಕ್ಲೆ ಲೂಟಿ ಜೋಕ್ಲೆನ ಬೇತೆ ಬೇತೆ ರೀತಿದ ಪೊರ್ಲು ಪೋಲಿಕೆದ ಜೋಕ್ಲಾಟಿಕೆದ ಆ ಒಂಜಿ ಕಸುಬುಲು ಒಂಜಿ ಬೀರ ತೋಜ ಅವನೇನು ಅಂಚನೆ ಅಂಕೋದ ಬೀರ ಬೇತೆ ಅವೊಂಜಿ ಬಿರ್ಸಾದಿಗೆ ತೋಜ ಅವನದ ಲೆಕ್ಕ ಒಂದು ಜೋಕ್ಲೆ ಬೀರದ ಕತೆ ಕೇಶವ ಭಟ್ರು ಆರು ಯಕ್ಷಗಾನದ ಅರ್ಥಧಾರಿಲು ಭಾಗವತರು ಅಂಜನೆ ಮಾಸ್ಟಾದ ಬಾರಿ ದೀರ್ಘಕಾಲ ಕೆಲಸ ಮಲ್ತಿನಾರು ಇಡೀ ತುಳುನಾಡದ ಕೊಡಿ ಕಡೆಟ್ಟು ಸಂಚಾರ ಮಲ್ತಿನಾರು ಅಂಚಾದ ತುಳುನಾಡದ ಬಗೆಟ್ಟು ವಿಶೇಷವಾಯಿನ ಒಂಜಿ ಅಭಿಮಾನ ರೀ ಅನ್ನ ರಾಮಾಯಣದ ಒಂಜಿ ಕಾವ್ಯ ಯಾನ ಒಂದೇ ಜಾಗೇಡು ಸ್ವಾಮಿಲ್ನ ಒಂಜಿ ಸದೃಡು ಒಂಜಿ ವಾರ ಮುಟ್ಟ ನಡತನೆ ಊರ ಕಥೆನ ಪಂದ ಐನು ಓದುದ ಐಟ್ಲ ಇಡೀ ಒಂಜಿ ರಾಮಾಯಣ ಕತೆ ಅವು ತುಳುನಾಡದೇ ನಡತಿಲೆಕ್ಕ ತುಳುನಾಡದ ಆಚಾರ ವಿಚಾರ ಜನಜೀವನ ಪೂರ ಇಟ್ಟು ಬರ್ಕೊಂಡು ರಾಮಾಯಣದ ಕತೆ ದೊಡ್ಡ ಇಟ್ಟು ಸೇರದೇ ಅವು ಮುಲ್ಪನೆ ನಡತಿಲೆಕ್ಕ ಬಹುಶಃ ಅಂಚನೆ ಈ ಬೀರದ ಬುಲ್ಪುಲ ವಿಶೇಷವಾದ ಕೃಷ್ಣನ ಕತೆ ಅನ್ನೊಂದು ಅಂಡಲ ಐಟು ತುಳುನಾಡದ ಇಡೀ ಒಂಜಿ ಚಿತ್ರಣಲ ನಂಗೆ ತಿಕ್ಕೊಂಡು ತುಳುನಾಡು ವಾರೀತಿಡು ಬರ್ಸ ಬರ್ಕೊಂಡು ವಾರೀತಿಡು ಬೇತೆ ಬೇತೆ ರೀತಿಯ ಆಚಾರ ವಿಚಾರಗಳು ಮುಲ್ಪದ ನಲಿಕೆಲು ಮುಲ್ಪದ ಕೆಲವು ನಂಬುವೆಲು ದೈವಾರಾಧನೆ ಕೋಲ ತಂಬಿಲ ಆಟ ಒಂದು ಮಾತ ಹಾಸು ಹೊಕ್ಕಾದು ಈ ಕತೆ ಇಟ್ಟು ಬರ್ಕೊಂಡು ಇಡೀ ಬೀರದ ಬೊಲ್ಪುನು ಪನೋಡಂಡ ಒಂಜಾತು ಕೊರ್ತು ಬೋಡಾಪುಂಡ ಅಂಜಾದು ಇನಿ ಎಂಕ್ಲು ಒಂಜಿ 2-2.5 ಗಂಟೆ ಏತ ಆಪುಂಡ ಆತೇನು ಮಲ್ಪುವ ಪಂಡ ಬಾಲ ಲೀಲೆದ ಕಥೆನ ಮಾತ್ರ ದೆತ್ತೋನ್ವ ಕಂಸವದೇನು ಇನಿ ದಿತ್ತೊಂಡ್ರಿಗೆ ಆಪುಜಿ ನನ್ನ ತುಪ್ಪ ಇಂದು ಈ ಕೃಷ್ಣ ಲೀಲೆದ ಸಂಕಲ್ಪ ಇಂಚಾಂಡು ಪನ್ಪುಣೇನು ಪ್ರಾರಂಭಡು ಪನ್ಪೇರು ಪ್ರಾರಂಭಡುತ್ತಲೇ ಒಂಜಿ ಪಾಡ್ದನ ದಾಟಿದ ಅರು ಬರೆಯರು ದೇವ ವಿಘ್ನೇಶಗೆ ನಮಸ್ಕಾರ ಮಲ್ಪಣವು ಡೆನ ಅನ್ಕೊಂಡು ಒಂದು ಐದು ಬುಕ್ಕ ಪತ್ತವತಾರದ ವಾದಿರಾಜ ಸ್ವಾಮಿಲು ಪತ್ತವತಾರ ಕತೆ ಬರೀತೀರು ಪತ್ತವರದ ದಶಾವತಾರದ ಕತೆ ಒಂಜಿ ಪದ ಬರೀತಾರೆ ಅವೇ ನಮ್ಮ ಮೇರು 2 ಪ್ಯಾರಾಗ್ರಾಫ್ಡು ಇಡೀ ದಶಾವತಾರದ ಕಥೆಯನ್ನು ಪಂಡೇರು ನಿಲ್ತೆ ಈಗಲ ವಾಚನಕಾರರು ಪಂಡೇರು ನಾನು ಇನ್ನೇನು ಪಂಡದು ಈ ಪತ್ತಾವತಾರಡು ಬಹಳ ಮುಖ್ಯವಾಯಿನ ಒಂಜಿ ಪೂರ್ಣಾವತಾರದಿತ್ತಲ್ಲ ಅವು ಕೃಷ್ಣಾವತಾರ ನಾರಾಯಣ ದೇವರು ಸಂಕಲ್ಪ ಮಲ್ತದು ಭೂಮಿಗೆ ಬತ್ತಾರದಿತ್ತು ಒಂದು ಬತ್ತೇರು ಬಂದ್ಪಣ ಕಥೆ ನನಗೆ ಪುರಾಣೋಡು ತೆಕ್ಕೊಂಡು ಖ್ಯಾತಿದೇವಿನ ಒಂಜಿ ಶಾಪದ ಭೃಗು ಪತ್ನಿ ಆಯ್ನ ಖ್ಯಾತಿದೇವಿನ ಶಾಪನು ಅಂದು ಮಲ್ಪೊಂದು ಬತ್ತಿನೇ ಅದು ದುಂಬೆ ದೇವರ ಸಂಕಲ್ಪ ದುಂಬೆ ಮಲ್ದೇರು ಆರು 10 ಅವತಾರತ್ತು 180 ಅವತಾರದ ಸಂಕಲ್ಪ ಮಲ್ತಿನಾರು ಅಂಜಿನಲ್ಪ ಈ 10 ಅವತಾರ ಆ ಖ್ಯಾತಿನ ಒಂಜಿ ಶಾಪವು ಇನೆಯಾದ ಮಲ್ಪಕ ಪಂಡದು ಆರು ಕತ್ತದು ಬತ್ತಿನಾರು ಐಟ್ ಮೀನಾದು ಏಮೆದು ಪಂಜಿಯಾದು ನರಸಿಂಹದು ಅಂಚನೆ ಬೇತೆ ಬೇತೆ ಅವತಾರಗಳು ಪರಶುರಾಮೆ ಆದಲ ಬತ್ತೇದು ರಾಮ ಅವತಾರ ಮುಟ್ಲ ಅಂಡ ಭಗವಂತನ ಒಂಜಿ ಸಂಕಲ್ಪ ಇರ್ತದೆ ಭಗವಂತನೇ ಭೂಮಿಗೆ ಬರುಡು ಬೇತೆ ಪೂರ ಅಂಶಾವತಾರ ಅಂಶಾವತಾರ ಅವೇಶ ಅವತಾರ ಬೇತೆ ಬೇತೆ ಅವತಾರ ಆಡ ಪೂರ್ಣ ಭಗವಂತನೇ ಭೂಲೋಕಕ್ಕೆ ಬರ್ಪುನಂಚಿನ ಒಂಜಿ ಅವತಾರ ಆವಡು ಬರ್ಪುಣ ಜನಕುಲ್ನ ಒಂಜಿ ಆಸೆಲ ಇತ್ತು ಋಷಿ ಮುನೀಶಿಲ ಇನ್ನು ಕೇಳೊಂದಿತ್ತೇರು ಅಂಚಾದು ಐಕ ಸಂಕಲ್ಪ ಮಲ್ತು ಕೃಷ್ಣಾವತಾರ ಬತ್ತಂಡು ಆ ಸಂಕಲ್ಪ ಮಲ್ತಿನಂಚಿನ ಸಂದರ್ಭವಲ್ಲ ಈ ಕಾವ್ಯಡು ಸುರುವುಗು ಅರ್ಪಣ್ತೇರು ಏನು தெளிதரு என்ன மதிமாய ஈரதே பணுலையே தானே தரு தானே தரு தானே தெளிதரு என்ன மதிமாய ஈரந்தே பணுலையே தானே தரு தானே தரு ಮನಸುಡು ತಿನ್ನೆದೋ ಜನಣಿದರು ಈ ಮುಗುರು ತೆರಿದರು ಎಲ್ಲ ಮೇಯಿಸಿರಿ ಮೋಕೆ ಬಂಗಾರ ತಾನೆ
ಮದಿಮಾಯ ಈರಂತೆ ಪಡಲೆಗೆ ದಾರಿ ಬೇರಕಡಲದ ನಡುರುಪುರಂಜನ ವೈಕುಂಠ ಲೋಕ. ಆ ವೈಕುಂಠ ಲೋಕಡು ಶೇಷನ ಪಾಸಿಡು ಜೆತ್ತನಂಚಿನ ನಾಲ್ಕೈತ ನಾರಾಯಣ ದೇವರು. ಅಲ್ಲಿ ಇಂಚ ವೈಕುಂಠ ಲೋಕಡು ಉಲ್ಲಿರಿನ ಪಂಡ ಅನಂತ ಶಯನೆ ಅದು ಉಲ್ಲಿ ಅನಂತ ಪದ್ಮನಾಭ ಸ್ವಾಮಿನ ತೂತರ ನಿಕ್ಕಲು ಒಂಜಿ ಕೈ ತರೆಕು ಕೊರದು ಕೊಂಚ ಕೈ ನೀರ್ದು ಉದ್ದೋಗ ಜಪ್ಪಿನಿ ತಿರುವನಂತಪುರಟು ಆ ಒಂಜಿ ಮೂರ್ತಿ ತುಯರ ತಿಕ್ಕುಡು ಮೂಜಿ ಬಾಕಿಲುಂಡೈ ಅಂಚಿತ್ತಿನ ಶೇಷಶಾಯಿ ಆಯನಂಚಿನ ಪರಮಾತ್ಮೆ ಯಾಪಲಾರ್ನ ಕಾರ ಮುದೆಲಡು ಲಕ್ಷ್ಮೀದೇವಿ ಉಳ್ಳಾಳು ಕಾರು ಒತ್ತೊಂದು ಕಣ್ಣನ ಸೇವೆ ಒಂಜಿ ಬೊಕ್ಕ ಲಕ್ಷ್ಮೀನಾರಾಯಣರು ಪೂರ್ಣ ಸ್ವರೂಪಡಿತ್ರನೇ ಅಗಲ ಅನುಗ್ರಹ ಲೋಕೋಗುದು ಲೆಕ್ಕ ಕಣ್ಣನೆ ಬಿಡಿದ ನನಗ ಪೊಲ ಪಾತಿರೊಂದು 11 ಮಂದ ಉಪ್ಪೇರು ಇತೊರ್ತು ಸುಮಾರು 7 ಅವತಾರಗಳು ಆತಂಡು ಲಕ್ಷ್ಮೀದೇವೆಲ್ಲ ಒಟ್ಟಿಗೆ ಪೋಂದಿತ್ತರು ಈ ಪೊರ್ತುಗಾನಗ ವೈಕುಂಠ ಲೋಕಡು ಇಂಚನೇ ಕಣ್ಣನಿ ಬುಡಿದಿ ಉಪ್ಪುನಂಚಿನ ಸಂದರ್ಭಡು ನಾರಾಯಣ ದೇವರಿಗೆ ಮೊನ್ನೆಡು ತೆಲಿಕೆ ಬತ್ತನಿ ತೆಲಿಕೊಂದು ಉಪ್ಪುನಿ ಏಪಲ ಅಂಡ ಏಪಲ ಇಜ್ಜ ಅಂದ್ರೆ ಅಂಜಿನ ಒಂಜಿ ತೆಲಿಕೆ ಬತ್ತದು ಅವು ಮಲೆಗಾಚಿರಣ್ಣ ಲಕ್ಷ್ಮೀದೇವಿ ಅದಕ್ಕೇನು ಅಲ್ಲ ದಯ ತೆಲಿತಾರೆ ಎನ್ನ ಮದಿಮಾಯ ಏನು ಮಂದರದಾರ ಬರಿತೇವೆ ದಾದ ವಿಶೇಷ ಇನಿ ಇಂಚಿನ ಸಂಕಲ್ಪ ಮಲ್ದಾರ ಈರು ತೆಲಿಪೋಡನ ಸ್ವಲ್ಪ ಐತು ದಾದಣ್ಣ ಒಂಜಿ ಉಲಾಯಿಡು ದಾನಣ್ಣ ಒಂಜಿ ಗುಟ್ಟು ಉಪ್ಪೋಡು ಎರಡ ಮರ ಅಂದಿನ ಗುಟ್ಟು ಹೆಂಚಿನವು ಪನ್ಲೇನು ಅನ್ಪಡಿ ಅಪ್ಪಗ ನಾರಾಯಣ ದೇವರು ಅಂಚಿಂಚಿನ ಮತ್ತು ಸದ್ಯದಾಲ 10 ಮಾರ ಇದಿ ದನೊಂಜಿ ಆಲೋಚನೆ ಆಡು ಈತಿನೇಟ ಮಲ್ತಿ ಲೆಕ್ಕ ಆಗ್ತದೆ ದನೊಂಜಿ ಪೊಸತ್ತ ಆವಡತ್ತ ಎಂಚಿನ ಅಂದ ಆಲೋಚನೆ ಮಾಡ್ಕೊಂಡಾಗ ಒಂಜಿ ಅಕಲ್ಗೆ ಬರ್ತೀನಿ ಅಂಚಿ ನಾವು ಒಂದು ಪಂಡದು ದಾದ ಅದು ಬಂದ್ಪೇರು ತೂಯಿ ಮೋಕೆದ ಬಗೆ ಬಗೆ ತರೀತಿನ ದಿಂಜಯಾನ ತುಯ್ಯೆ ತೂಯಿ ಮೋಕೆದ ಬಗೆ ಬಗೆ ತರೀತಿನ ರಾಮಾವತಾರೋಡು ತೂವೋಡವೆನಿ ಲೋಕ ತಮಿಳು ನೆನು ತೂವೋಡವೆನಿ ಲೋಕ ತಮಿಳು ನೆನು என்மனபதாரைக்கு ஓடாது என்மனபதாரைக்கு ஓடாது தெதொனರೆ ತುಡಿ ಪುಂಡು ಎನ್ನ ಮೆಯ್ ಮನಸಿತ್ತೆ ಮರ್ಲಾದು என்மனபதாரைக்கு ஓடாது தெதொனರೆ ತುಡಿ ಪುಂಡು ಎನ್ನ ಮೆಯ್ ಮನಸಿತ್ತೆ ಮರ್ಲಾದು ತೂಯೆ ಮೋಗೆದ ಬಗೆ ಬಗೆ ತರೀತಿನ ರಾಮವತಾರುಡು ನಾರಾಯಣ ದೇವರು ಪನ್ಪೆರಿಗೆ ಲಕ್ಷ್ಮೀಡ ಬೇಟದಾಲತ್ ಗುಟ್ಟುಗಿನಡ ಪನಂದಂಚಿನ ಗುಟ್ಟುಲ ದಾಲತ್ ಈತೊರ್ತೊಂಜಿ 7 ಅವತಾರ ಏನಂದಿರ್ತೆ ಬೇತೆ ಬೇತೆ ರೂಪಡು ದುಷ್ಟೇರಿನ ಕೆಡಗಾದು ಶಿಷ್ಟೇರಿನ ಪರಿಪಾಲನೆ ಮಲ್ಪುಣ ಇಂಚಿನ ಪಂಡದು ಲೋಕಗು ಯಾನು ತೆರಿಪಾಯ ಅಡ ಎನ್ನ ಸಂಕಲ್ಪ ಆಡೆಗೆ ಉಂತುಜಿ 10 ಅವತಾರದ ಸಂಕಲ್ಪ ಅತ್ತ ಮುಂದೆ ದಾದೇನ ಕೊರಳಿ ಗುಂಬುಗು ಒಂದು ಆಲೋಚನೆ ಮಲ್ಪುಣಾಗ ಎಂಕು ತೋಜಿನಿ ದಾನ ಪಂಡ ಇಡೀ ಲೋಕನ ಆಳುನೆ ಹೋಗು ಪಂಡ ಪ್ರೀತಿ
ಅವು ನರಮಾನ್ಯ ಅವು ದೇವವರ್ಗ ಅವು ಭೂತವರ್ಗ ಅವು ರಕ್ಕಸವರ್ಗ ಅವು ಮಾತೆಲ್ಲ ನಡುಟು ಒಂಜಿ ಬಾಂಧವ್ಯನ ಗಟ್ಟಿ ಮಲ್ಪಡೆ ಹೋಗುದು ಪಂಡ ಪ್ರೀತಿ. ಆ ಪ್ರೀತಿಗೆ ಬಗೆ ಬಗೆತ ರೂಪ ಉಂಟು. ಭಕ್ತಿಲ ಒಂಜಿ ಪ್ರೀತಿ, ವಿರೋಧ ಭಕ್ತಿ ಅವಲ ಭಗವಂತನ ಪ್ರೀತಿ ಆಯ್ನಾದ ಬೇಗ ದೇವರೆಡು ಸೇರೋಣ ಪಂಡದ್ದು ಜಯ ವಿಜಯರು ಮೂಜಾವತಾರೊಡೆಗಳು ಬರ್ಪಾದು ಪಂಡಿನಿ. ಅಂಚಾದ ಭಕ್ತಿ, ಪ್ರೇಮ, ಪ್ರೀತಿ, ವಾತ್ಸಲ್ಯ ಒಂದು ಪೂರ ಒಂಜೇ ಜಾತಿದ. ಈ ತೊರ್ತ ಆಯ್ನಂಚಿನ ಈ ಅವತಾರೋಡು ಮಾತ ಅವೇನು ಬೇತೆ ಬೇತೆ ರೂಪೋಡು ಅನುಭವಿತೆಲ್ಲ ಲೋಕ ಹೋಗು ತೋಜಾಯಿಲ್ಲ. ಐಟ್ಲ ರಾಮಾಯಣಡು ಪ್ರೀತಿ ಪನ್ಪಡ ವಾವಾ ರೂಪೋಡು ಪ್ರಪಂಚವು ಆದರ್ಶಪ್ರಾಯವಾದ ಉಪ್ಪುಡು ಪನ್ಪಡ ತೋಜಾದೆ. ಒಂಜಿ ರಾಮನ ವ್ಯಕ್ತಿತ್ವದ ಒಟ್ಟುಗೂ ಅಪ್ಪೆಮ್ಮಡ ವಾರಿಸಿದ ಭಕ್ತಿ ಬೋಡು ಐನು ತೋಜಾದೆ. ಕಂಡನಿ ಬಿಡದಿಗೆ ವಾರಿಸಿದ ಮೋಕೆ ತೂಕೆ ಬೋಡು, ಮೆಗಿಪರಾಗಿ ವಾನಿದ ಅನ್ಯೋನ್ಯತೆ ಬೋಡು. ಒಂಜಿ ಶತ್ರು ಅಂಡಲ ಐ ಸೈತ್ಯ ಬಿಡದಕ್ಕ ಶತ್ರುತ್ವ ಇಜ್ಜಿ ರಾಮನಿಗೆ ರಾವಣನ ಕಿರ್ನೆಡ್ದ ಬುಕ್ಕ ಎದುರುಂತದ್ದು ವಿಭೀಷಣದ ಪೂರ ಉತ್ತರ ಕ್ರಿಯೆ ಮಲ್ಪದೇ ಅಭಿದರ್ದಿನಿ ರಾಮೆ ವಾಲಿಗಲ ಅಂಜನೆ ವಾಲಿನ ಕಿರ್ದಾಯ ನಡೆದಕ್ಕ ಆಗ ಅವಡಾಯಿನ ಸಂಸ್ಕಾರನ ಪೂರ ಸುಗ್ರೀವಡ ಮಲ್ಪಾದು ಆಗ ಮೋಕ್ಷ ಕೊರ್ನಾಯಿ ಅಂಚಾದು ಆದರ್ಶ ಶತ್ರು ಆದಲ, ಆದರ್ಶ ಮಿತ್ರೆ ಆದಲ, ಆದರ್ಶ ಮಗೆ ಆದಲ, ಕಣ್ಣನಿ ಆದಲ, ಪರೇ ಆತಲ. ಕಡೆಗೆ ಮಾತ ಲವಕುಶರಿಗೆ ಮಾತ ಪಟ್ಟ ಕಟ್ಟದ ಬುಕ್ಕ ಪರಂದಾಮ ಹೋయింది. ಆದರ್ಶ ಅಮ್ಮೆರ್ಲ ಅದು ಇಂಚ ಮೋಕ್ಷದ ಬೇತೆ ಬೇತೆ ರೂಪನು ರಾಮಾವತಾರುಡಿ ಅಂತ ತೋಜಾದೆ. ಅಂಡ ಈ ಮೋಕ್ಷ ಪರ್ಪಿರುವ ಎಲ್ಲ ಹೆಚ್ಚಿಗೆ ಉಂಡು. ಅವು ಇಡೀ ಒಂಜಿ ಸಮಾಜಡು ವಾರೀತಿಡು ಮಲ್ಲ ಶಕ್ತಿ ಆದ ಉಪ್ಪುಡು ಪರ್ಪಿಡ ತೋಜಾವನ ಒಂಜಿ ಪ್ರಯತ್ನ ಮಲ್ಪುಡು. ಅವು ಆಣು ಪೊಣ್ಣನ ಮೋಕೆ. ಆಣು ಪೊಣ್ಣನ ಮೋಕೆ ಪನ್ಪಿನೋ ಕೇವಲ ದೈಹಿಕವಾಯಿನ ಆಕರ್ಷಣೆ ಬರ್ಪಿನ ಹೊತ್ತು ಅವು ಒಂಜಿ ರೀತಿಯ ಆತ್ಯಂತಿಕವಾಯಿನಂಚಿನ ವಿಭೂತಿ ಬತ್ತಾಯಿನ ವಸ್ತು ಪನ್ಪಡ ಲೋಕವು ತೆರಿಪಾವಡು. ಅಂಚ ಅದು ಅಂಚಿತ್ತಿನ ಮೋಕೆದ ಒಂಜಿ ಮಲ್ಲ ತೂಕೇನು ಪ್ರಪಂಚವು ತೋಜಾವನಂಚಿನ ಒಂಜಿ ಪ್ರಯತ್ನ ಎಂಚ ಮಲ್ಪೆರ ಬಲ್ಯ ಅನ್ನೋ ಆಲೋಚನೆ ಮಲ್ಪಣಗ ಅಂದೈನೇ ಮಲ್ಪೋಡು ಪನ್ಪಡ ನಿರ್ಧಾರವಾಗಿ ನಾನು ಬೈದೆ. ಅಂಚ ಅದು ದುಮ್ಮುದ ಎನ್ನ ಅವತಾರ ಮಾತೆರ್ಲ ನಿರೀಕ್ಷೆ ಮಲ್ತೊಂದಿತ್ತ ಲೆಕ್ಕ ಸ್ವಯಂ ಭಗವಂತನೇ ಭೂಮಿಗೆ ಜತದ ಭೂಪಿನಿ ವ್ಯಾಸರ ಐಕ್ಯ ಬಣ್ಣಿ ಕೃಷ್ಣಸ್ತು ಭಗವಾನ್ ಸ್ವಯಂ ದಯಪಂಡ ಕೃಷ್ಣಾವತಾರ ಪಂಡ ಸ್ವಯಂ ಭಗವಂತನೇ ಬತ್ತೀನಿ ಅಂಚದು ಆ ಸಂಕಲ್ಪುಡಿಯ ನೀನಿ ಒಂಜಿ ಅವತಾರದ ಎತ್ತೊಂದುಲ್ಲೆ ಅಂಡ ನಿನ್ನನ್ನು ಬುಡುದು ಬೋಪಂದ ಎನ್ನಡ ಈಲ ಬರೋಡು ಮತ್ತೆ ತಡ ಅದು ಬಲ ಅದು ಪಂಡೇರಿಗೆ ಅಂಚಾದು ಕೃಷ್ಣ ಅವತಾರ ಇಂಚ ಅಲ್ಪ ಸಂಕಲ್ಪಗೂ ಬತ್ತನು ಪನ್ಪಿನೇನು ಮಂದಾರ ಕೇಶವ ಭಟ್ರು ಒಂಜಿ ಪೀಠಿಗೆದ ಒಂಜಿ ದೇವರ ಚಿತ್ತ ಪನ್ಪುನಂಚಿನ ಸುರೂತ ಒಂಜಿ ಅಧ್ಯಾಯಡು ಪಂದೆ ಐದು ಬುಕ್ಕ ಈ ಬೀರದ ಬಲ್ಪು ಶುರುವಾಪಿನಿ ಕೃಷ್ಣನ ಕತೆ ಅವೇನೇನಿ ಆ ಕಾವ್ಯನು ಓದಂದಿನಗಳಿಗೆ ಆತನ ಕಾವ್ಯದ ಬಗ್ಗೆ ಗೊತ್ತಿದ್ಯಾ ಅಂದ್ರೆ ಒಂಜಿ ಪೊಲಬು ಮಲ್ಪುನಂಚಿನ ಪ್ರಯತ್ನನು ತುಳುವ ಮಹಾಸಭೆ ಡಾಕ್ಟರ್ ರಾಜೇಶ್ ಕೃಷ್ಣ ಆಳ್ವೇರ್ನ ಒಂಜಿ ಮುತಾಲಿಕೆಡು ಮಲ್ತೊಂದುಂಡು. ತುಳುವ ಮಹಾಸಭೆ ತುಳುವೇಶ್ವರ ದೇವಸ್ಥಾನ ಉಂಡು. ಅವು ತುಳುವೇರ್ನ ವಾಂಡಲ ಐತ ಬಗ್ಗೆ ವಿಶೇಷವಾಯಿನಂಚಿನ ಪೊಲಬು ಜನಕುಲಿಗೆ ಬೈಜಿ ಐನು ದುಮ್ಮುದಿ ಹೊಂದಿದ್ದು ಒಂಜಿ ಪ್ರಾಚೀನವಾಯಿನ ತುಳುನಾಡನ್ನು ಕೂಡ ಇಂಚ ಕಟ್ಟುವಡಿ ಪರಪಡ ಪ್ರಯತ್ನ ತುಳುವ ಮಹಾಸಭೆ ಮಲ್ತೊಂದುಂಡು. ಅಂಚ ಅದು ಬೇತೆ ಬೇತೆ ಕಡೆಟ ಐತ ಯಗ್ಗಿಲ ಅವನುಂಡು ಬಜಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಮಾತ್ರ ಆತು ಇಡೀ ಕರ್ನಾಟಕಡು ತುಳುವ ಮಹಾಸಭೆದ ಒಂಜಿ ಯಜ್ಞ ಆಪಿಲಕ ಡಾಕ್ಟರ್ ರಾಜೇಶ್ ಆಳ್ವೇರು ಪ್ರಯತ್ನ ಮಲ್ತೊಂದುಲ್ಲೇರು ಐತ ಒಂಜಿ ಮರ್ಗಿಲಾದ ಈ ಕಾವ್ಯ ಪ್ರಚಾರ ತುಳು ಕಾವ್ಯಯಾನ ಮರಡಿ ಮಾನ್ಯರ್ಲ ಇಂಕ್ಲು ಮಂದಾರ ರಾಮಾಯಣದ ಒಂಜಿ ಪ್ರವಚನ ಮಲ್ದ ಆಟಿದ ಸಮಯಡು ಅಂಜನೆ ಬೇತೆ ಬೇತೆ ಕಡೆ ದಿಕ್ಕು ತುಂಬಲ ಈ ಕಾವ್ಯಯಾನ ತುಳು ವರ್ಲ್ಡ್ದ ಒಂಜಿ ನೀರೆಲ್ಲಿಡಾರು ಮಲ್ತೊಂದು ಬತ್ತೇರು. ಈತೆ ಮಂದಾರ ಪ್ರತಿಷ್ಠಾನ ಐತೊಟ್ಟಿಗೆ ಸೇರಿದಂಡು ಡಾಕ್ಟರ್ ರಾಜೇಶ್ ಭಟ್ರು ಅಂಜನೆ ಪ್ರಮೋದ್ ಸಪ್ರೆ ನಮ್ಮ ಮಂದಾರದಾರನ ಪುಳ್ಳಿ ಅಂಚನೆ ಮಂದಾರದಾರ ಮಗಲು ಶಾರದಾಮಣಿ ಅವ್ರ ಪ್ರತಿ ಎಂಗಲ್ನ
ಕಾವ್ಯವಾಚನಗಳು ಅರು ಒಟ್ಟಿಗೆ ಒಪ್ಪುವೇರು ಅಂಚಕಲ ಮಾತ ಸಹಕಾರ ಆಯ್ತು ಒಟ್ಟಿಗೂ ಒಂಜಿ ರೀತಿಯಲ್ಲಿ ಮಾಧ್ಯಮಗಳು ವಿಶೇಷವಾದ ತುಳುನಾಡು ವಾರ್ತೆ ಎಂಗಳ ಮುರಾಂದ ಕಾರ್ಯಕ್ರಮದ ಬಗ್ಗೆ ಎಡ್ಡೆ ಜನಕ್ಕೆ ತೆರಿಪಾದೇರು ಇನ್ನಿತ ವಿಚಾರೋಡ್ಲ ಒಂಜಿ ಇಡೀ ಪೇಜ್ ರಾಜೇಶ್ ಭಟ್ ಬರೀನೇನು ಇನಿ ಸ್ವಾಮಿನ ಬಿಡುಗಡೆ ಬಂದೇರು ಅಂಚ ಸಾಹಿತ್ಯಲ ಬರಡು ಆ ಮೂಲಕವಾದ ಮಂದಾರದಾರನ ಕೃತಿ ಐತೊಟ್ಟಿಗೂ ತುಳುತ್ತ ಒಂಜಿ ಮಲ್ಲಾದಿಗೆ ತುಳುವ ಮಹಾಸಭೆತ ಒಂಜಿ ಕೆಲಸಲು ಒಂದು ಲೋಕ ಗೊತ್ತಾ ಉಡುಪನ್ ಪುಣಂಜನ ಕಾರಣಕ್ಕೂ ಬಡದು ಇನ್ನೊಂದು ಅಭಿಯಾನದ ಲೆಕ್ಕ ಎಂಕಲ ಶುರು ಮಲ್ದ ಸ್ವಾಮಿಲಿತ್ತೇನೆ ಎಂಕ್ಲೆಗೆ ಅವರು ಯಾರು ಅರ್ಜಿ ಕೊಡ್ತೀನಿ ಅತ್ತು ಎಂಕ್ಲೆಗೆ ಒಂಜಿ ಅವಕಾಶ ಕೊಡ್ನಿ ಅಂಚ ಅದು ಜೈನ ಮಠ ಅವು ಮಾತಾರಿತ ಕಾರ್ಯಕಲಾಪಗಳಿಗೆ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳಿಗೆ ಒಂಜಿ ಮಲ್ಲ ಆಶಯ ಸ್ಥಾನ ರಾಜಾಶಯತಿಲೆಗ ದುಂಬು ಅಂಚ ಅದು ಇಂಚಿತ್ತಿನ ಜಾಗಿಲಿಡು ಅವಿನ ನಳಾತು ಪ್ರಚಾರ ಮಲ್ಪಕ ಯೋಚನೆ ಎಂಕಲ್ಲ ಅಂಚಾತ ಈಗ ಸುರುತ ಒಂಜಿ ಪದ್ಯ ಅದು ಇನಿ ಈ ಬೀರದ ಬಲ್ಪು ಮುಲ್ಪ ಮೂಡುದು ಬರೋದುಂಡು ನನ್ನ ಬೀರದ ಬಲ್ಪದ ಕಥೆಯನ್ನು ಶುರು ಮಾಡ್ತೀನಿ. ಮಧುರ ಕತೆ ಸುರುವಾಪಿನಿ ಮಧುರಾನಗರುಡು ಹುಟ್ಟಿದ್ದು ಮಧುರೆ ಬೆಳೆದದ್ದು ಗೋಕುಲ ಜಲಕ್ರೀಡೆಯಾಡಿದ್ದು ಯಮುನಾ ತೀರ ಅಂತ ಬಂದ್ಪೇರು ಅಂಚ ಅದು ಹುಟ್ಟಿನಂಜಿ ಊರುಡು ಬಳತಿನಂಜಿ ಕಡಿಟ್ಟು ಲೋಕ ವ್ಯವಹಾರ ಮಾಡ್ತೀನಿ ಬೇತೆ ಬೇತೆ ರೀತಿಯ ಮರಗಿಲ್ದು ಕೃಷ್ಣೆ ಅಂಚ ಅದು ಕೃಷ್ಣನ ಉದಿಪೂವಲ ಅಂಡು ಪಂಡ ಅವು ಮಧುರೇಡು ಆ ಮಧುರದ ಅರಸು ಉಗ್ರಸೇನ ಮಹಾರಾಜೆ ಅಯ್ಯ ಯದುವಂಶಗೂ ಸೇರ್ನಯೇ ಚಕ್ರವರ್ತಿ ಆದ ಮೇರೆ ಹೊಂದಿತ್ತೆ ಒಂಜಿ ಕಾಲೋಡು ಯಾದವೆರೆಗೂ ರಾಜ್ಯಾಧಿಕಾರನೇ ಇಜ್ಜಿ ಪಂಡದ ಯಯಾತಿ ಸಾಪ ಕೊರತೆಗೆ ಅಂಡಲ ಉಗ್ರಸೇವನ ಕಾಲೋಗಾನಾಗ ಒಂಜಿ ಸಾಮ್ರಾಜ್ಯದ ಸೃಷ್ಟಿ ಆಂಡು ಅರಸ್ವಾದ ಉಗ್ರಸೇನೆ ಇತ್ತಂದ್ರೆ ಅಲ್ಪ ನಡತೊಂದಿತ್ತಿನಿ ಪೂರ ಆಯನ ಮಗನ ಕಂಸರಾಯ್ ಆಯ ಪಂಡಿನ ಆಯ ದೀನ ಆಯ ದೆತ್ತಿನ ಅಂಚಾದ ಉದರ್ಗ ಮಾತ್ರ ಅರಸು ಉಗ್ರಸೇನೆ ರಾಷ್ಟ್ರಾಧ್ಯಕ್ಷರ ಪದವಿಯವು ಪ್ರಧಾನ ಜಗಡಂಬಿ ಅಂಡ ಅತಿರೇಕ ಮಲ್ತೊಂದಿತ್ತೆ ಕಂಸಿ ಕಡೆಗೆ ಆಯಾಗ ಬಜ್ಜಿ ಒಂಜಿ ಬೇಲೆ ಮಲ್ಪ್ಯರ ಮಾತ್ರ ಆ ಒಂಜಿ ಸಾಮರ್ಥ್ಯವನ್ನು ತೋಜ ಓಡುವಂಡ ಅರಸು ಪಟ್ಟುನೆ ಎಂಕ್ ಬತ್ತನ ದಾನೆ ದಾಯನ ಅರಸಾಯರ ಬಲ್ಲಿ ಅರಸ ಓಡಂಡ ಅಮ್ಮೇರು ಪಟ್ಟೊಡ್ದು ಜಪ್ಪೋಡು ಪರಬೆ ಪಟ್ಟೊಡು ಜಪ್ಪಿರ ತಯಾರಿದ್ದೀರು ಅಂಚಿನಲ್ಪ ಪಟ್ಟೊಡು ಜಪ್ಪುಡಾಂಡ ಇಂಚ ಆಡೆ ಮುಟ್ಟೆ ಎತ್ತಿ ಕಂಸೆ ಸಾಧನ ಮತ ಇಕ್ ಮಾತು ಮಾಲ್ತದು ಒಂಜಿನ ಅಮ್ಮೇರಿನ ಕರ್ಪಿಲ್ದ ಕೊನೆಡು ಬಾಡಿ ಅವರಿಗೆ ಸೆರೆಮನೆ ವಾಸ ಮಧುರಾ ನಗರಿದ ಮಧುರಾ ಮಹೀಂದ್ರೆ ಯಾನು ಪಂಡದು ಸ್ವಯಂ ಘೋಷಣೆ ಮಾಡ್ತದ್ದು ಅರಸು ಆಯಗೆ ಏರ್ಲಕ್ಕೆ ಏನು ಅಗಲಿದ್ದಿ ಮಾತೆಲ್ಲ ಪೋಡಿತೊಂದಿತ್ತಾರೆ ಅಂಚ ಆಯನ ರಾಜ್ಯಭಾರ ಆವೊಂದಿತ್ತು ಆಯನ ರಾಜ್ಯಭಾರಡು ಮಾತ ಪೆಟ್ರೋಲಡಾಯಿಲೇ ಜಾಸ್ತಿ ಬೊಕ್ಕ ಎಡ್ಡೆ ದಿನಗಳಿಗೆ ಅಲ್ಪ ಏಪಲ ಪುರಸ್ಕಾರ ಇಜ್ಜಿ ಅನ್ಯಾಯ ಯಾತ್ರೆ ಮಾಡಲು ಮಲ್ತೊಂದಿತ್ತೆ ಮನಿಪಂದೆ ಜನಕ್ಕುಲ ಇನ್ನು ಅನುಭವಿತೊಂದಿತ್ತೇರು ದಯಪಂಡ ಕಂಸೆ ಪಂಡಿ ಬೆಟ್ಟು ಕೊಂಚ ರೀತಿಯ ರಕ್ಕಸನ ಲೆಕ್ಕಾಯಿ ಕಂಸಾಸೂರ ಎಂದು ನೆನಪಣೆ ಅಂಚಿತ್ತಿನ ಕಂಸನ ಆಳ್ವಿಕೆ ನಡತೊಂದಿತ್ತು ಆಂಡ ಕೌಟುಂಬಿಕವಾದ ಒಂದು ಎಡ್ಡೆ ಇತ್ತೆ ಆಯಿ
ಆಗ ಉಪ್ಪ ಪುಟ್ನಕ್ಲು ಅತ್ತಂಡ ತನ್ನ ಬಿಡಿದ ಜೋಕುಲು ಅಕ್ಲ ಬಗೆಟ್ ದಾದನವಂತೆ ಪ್ರೀತಿ ವಿಶ್ವಾಸ ಅಂತ ಇತ್ತುಂಡು ಆನ ತಿದ್ಯಮ್ಮನ ಮಗಳು ತಿತ್ತಲಿಗೆ ದೇವಕಿನ ಅಲ್ಲ ಪುದರ್ ದೇವಕನ ಮಗಳು ಆಲೆಗೆ ಮದುವೆ ಮಲ್ತು ಕೊರ್ಪುಣಂಚಿನ ಒಂದು ಜವಾಬ್ದಾರಿಕೆ ಆಗಿತ್ತನು ಮಂಚ ಸುಮಾರು ಪೋದು ಮಾತನಾಡಿಯೇ ಒಲ್ಲ ಸರಿಕಟ್ಟ ಆಯ್ಜಿ ಕಡೆಗೆ ಒರ ನಂದ ರಾಯನ ಒಟ್ಟಿಗೂ ವಸುದೇವೇ ಪನ್ಪಿನಾಯೇ ಆಯೆ ಮಧುರೆಗೆ ಬರ್ಪೆಗೆ ಆ ವಸುದೇ ಆಯೆ ಒಂಜಿ ಅರಸು ಆಯಗೆ ಒಂಜಿ ನಲಾಯಿನ ಮದುವೆ ದುಂಬೆ ಆತನು ಅಂಚಿನಾಯೇ ಬತ್ತು ದಾನ ತೂನಾಗ ಎನ್ನ ಮಗಳಿಗೆ ಎನ್ನ ಮೆಗ್ದಿಗೆ ಇಂಬಿ ದಾನ ಯಾರ ಬಲ್ಲಿ ಅದು ತುಂಬ ಮದುವೆ ಆದ್ರೆ ಒಪ್ಪಡು ಮದುವೆ ಒಟ್ಟಿಗೆ ಹೊಣ್ಣ ಒಟ್ಟಿಗೆ ಹೊಣ್ಣು ಕುರ್ಪಣೆಂದಲ್ಲ ಅರಸುಲಿಗದಲ್ಲ ಕಮ್ಮಿ ಇದ್ದವು ಅಂಚಾದು ಪಾತ್ರೆ ಕತೆ ಆಂಡು ವಸುದೇವಾಗ ಮದುವೆ ಮಲ್ಪದು ಕುರ್ಪಣೆಂದು ಆಂಡು ಮದುವೆ ಮಲ್ತು ಕೊರ್ಪುಣೆಂದು ಅದು ಆಯ್ ಸಂಕಲ್ಪ ಮಲ್ತು ನಡೆದಕ್ಕ ಆಯ್ ಕಂಸಿ ದುಂಬು ಬಿರ ತುಯರಜ್ಜಿ ಆಯ್ಕೆ ವ್ಯವಸ್ಥೆಲಾಂಡು ದಿನೋಲ ದಿಯರು ಮದುಮೆಲಾಂಡು ಮದುಮೆ ಆದು ತನ್ನ ಮೆಗ್ದಿಲ ಭಾವನ್ಲ ದಿಬ್ಬ ಕೊಂಡು ಪೋನಾಗ ಆ ತೇರುಗು ಕಂಸೆನೇ ಸಾರಥಿಯಾಯಗೆ ಆ ತೇರನ್ನು ನೋತೊಂದು ಪೋಯ್ ಇಂಚಿನ ಸಂದರ್ಭ ಅಕ್ಕ ಸುಡ್ದು ವಾಣಿ ಆಂಡು ದಾದಂದು ಕಂಸ ಮೆಗ್ದಿ ಬಾವೇದ್ ಬಂದು ಬಾರಿ ಪ್ರೀತಿರು ಉಳ್ಳಯಿ ಅಂಡ ನಿನ್ನ ಮೆಗ್ದಿ ಪೆದ್ದು ನಂಚಿನ ಎನ್ಮನೆ ಬಾಲೆ ನಿಕ್ಕ ಮೃತ್ಯು ಸ್ವರೂಪ ಅದು ಬರ್ಕೊಂಡು ಜಾಗ್ರತೆ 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 ಅಂದು ಅಶರೀರ ವಾಣಿ ಆಡು ದೇವವಾಣಿ ಇದಕ್ಕೆ ಏನು ಬೆಟ್ಟಕ್ಕೆ ಬೇಗ ಬಾರಿ ಪಿಸಿರು ಬತ್ತಂಡು ಅಪ್ಪಂಕಂಡ ಅದು ದಾಲ ಜನ ಮೃತ್ಯುನು ಪೆದ್ದು ನಂಚಿನ ಮಗ ಮೆಗ್ದಿನ ಯಾನು ಎಂಚ ಪಿದಾಯಿ ಬಿಡ್ಪಿನಿ ಅಪ್ಪಂಕಂಡ ತೂಕ ಪಂಡದ ಆ ಪೊರ್ತುಡೆ ಹೊಸ ಮದಿಮಾಲೆ ಕರ್ಪಿಲ್ಲದ ಸಾದಿ ತೋಜಾಯಿ ಕೈ ಕಾಲಕ್ಕೆ ಸಂಕೊಲೆ ಪಾಡ್ದು ಕರ್ಪಿಲ್ಡು ಪಾಡಿಯಗೆ ಪಾಡ್ದು ಪಂಡೆ ವಸುದೇವೆ ಅಪ್ಪ ವಸುದೇವೆ ಪಂಡೆ ಕರ್ಪಿಲ್ಡು ಪಾಡ್ಲ ತೊಂದರೆಜ್ಜಿ ಅಂಡ ಕೈ ಕಾಲಕ್ಕೆ ಸಂಕೊಲೆ ಪಾಡ್ನ ಇಂಚ ಅದನ್ನು ಜೀವನ ಪೂರ್ತಿ ಅನುಭವಿಸನಿ ಕೊಂಚ ವೇಲೆ ಮಲ್ಪಗ ಆಲ್ನ ಬಂಜಿರಿ ಪುಟ್ಟು ನಂಚಿನ ಜೋಕುಲು ಎನ್ಮಣೆ ಒಂಜಿ ಗರ್ಭೋ ಬತ್ತಿನ ಅಂಚಿನ ಬಗ್ಗೆ ಕೆರ್ಪೇಂದತ್ತ ಬಿಡು ಆ ಎನ್ಮ ಜೋಕುಲಿನ ನಿಕ್ಕೆ ಏನು ಒಪ್ಪಿಸವೆ ಪೆದ್ದಿನ ಅಂಚಿನ ಜೋಕುಲಿನ ಬಡನ ನಿಕ್ಕೆ ಏನು ಕೊರ್ಪೆ ದಾನೆ ಬಡನಲ್ಲ ಈ ಮಲ್ಪುಳ ಅಂಡ ಈ ನಮ್ಮನೆ ಸ್ಥಿತಿ ಇಂಚ ಬಂಗ ಎಂಕ್ಲಿ ಕೊರ್ರವಲ್ಲಿ ಕಡೆಗೆ ಅನ್ನೊಂದು ತೋಜಿನ ಎನ್ಮ ಊಟ ದಯ ಮೇಕಲಿ ಇಂಚ ದೀವೋಡು ಸರಿ ಪಂಡದು ಸೆರೆಮನ ವಾಸುರಾಗಲಿ ದೀಯೆ ಆ ಕೈಕೋಲಲ್ಲಿ ಮತ್ತೆ ದೆತ್ತೆ ಇಂಚ ದಿನ ನಡತೊಂದಿತ್ತನು ಆತ ಹೊರತು ಬಲು ಬಂಜಿನಳಪ್ಪ 10 ತಿಂಗಳು 10 ನೆಕ್ ದುಂಬೆ ಸುರುವಾಂಡು ಬೇನೆಗೆ ಇರ್ಲು ನಡಿರಾ ಒಟ್ಟ ಪೆತ್ಯಾಡು ಇರ್ಲು ನಡಿರಾ ಒಟ್ಟ ಪೆತ್ಯಾಡು ಬಾಲಿನ ಮಗನೆ ಹೋಗಿ ನಿನ್ನ ಕೈಗೆ ಒಪ್ಪ್ಯಾದ ಬದದು ಬಾಲಿನ ಮಗನೆ ರೋಹಿಣಿನ ಕೈಗೆ ಒಪ್ಪ್ಯಾದ ಬದದು ಮೋನೆ ಪಾಡದಂದೆ ಮಾತೆರಡ 10 ತಿಂಗಳು 10 ನೆಕು ತುಂಬೆ ಸುರುವಾಂಡು ದೇವಕಿನ ಮದುವೆ ಅದು 10 ತಿಂಗಳು ಆ ಒಂದು ಬತ್ತಂಡು ದೇವಕಿ ಅದು ಬಂಜಿನಾಳಾಯಲು ಬಂಜಿಗೆ 10 ತಿಂಗಳು ದಿಂಜಿನಾಗ ಪೆದ್ದೊಡತ್ತ ಸುರುತ ಬಾಲಿನ ಪೆದ್ದಿಯಾಳಿಗೆ ಅದು ಬರ್ತಗೂ ಅಲ್ಪ ಕರ್ಪಿಲ್ಡ್ ಕಾಪಾಡುವ ಜನ ದೀದಿತ್ತೆ ಅದ್ರ ಪೋದು ಪಂಡೇರು ದೇವಕಿ ಪೆದ್ದಿಯಾಳಂದು ಕಂಸೆ ಬತ್ತೆ ತುಯ್ಯೆ ಬಾಲಿನ ತೂನಾಗ ಕೊಂಡಾಟ
ಸುರುತ ಬಾಲೆ ಹಣ್ಣು ಬಾಲೆ ಸುರುತ ಬಾಲೆ ಎತ್ತ ಈತೆಲ್ಲೇ ಬಾಲೆ ದಾದ ಅನ್ಕೊಂಡು ಉಪಾಡು ಎಲ್ಮನೆ ಬಾಲೆ ಎತ್ತ ಹಿಂಗೆ ಮೃತ್ಯು ಆದ ಬರ್ರೆ ದೀವನ್ಲೆ ಪಂಡದು ಬಿಡಿಯೇ போய் ಅಂಚನೆ ரெண்டாண்டு மூஞ்சாண்டு நாலாண்டு ஐநாண்டு ஐநாண்டு ವರ್ಷ ಪೇತಾಲೆಗೆ ಪೆದಿಯಾಲು ಪೆದಿಬೆಟ್ಟು ಸುದ್ದಿ ಹೋಗ್ಬಿಟ್ಟು ಬಾಯಿ ಬರ್ಪೆ ತೂಪೆ ಲೆಕ್ಕ ಮಲ್ಪೆ ಏತನೇ ಬಾಲೆ ಲೆಕ್ಕ ಮಲ್ಪೆ ಬೊಕ್ಕ ಅಂಚ ಆಜಿ ಬಾಲೆಲ್ಲ ಅಂಚನೆ ಬುಡಿಯೇ 7ನೇ ಬಾಲೆಗಾಲಾಗ 10 ತಿಂಗಳಿಗೆ ದುಂಬೆ ಬಲ್ಪೆದ್ವಾತು 10 ತಿಂಗಳು ಬಿಟ್ಟ ಲೆಕ್ಕ ಮಾಡ್ತಾ ಕಾತೊಂದು ಉಪ್ಪೆ 10 ತಿಂಗಳಿಗೆ ದುಂಬೆ ಎಂಬಲ್ ಪೆದುಪುನಂಚಿನ ಸೂಚನೆ ಬಂದಾಗ ವಸುದೇವೆ ಒಂಜಿ ಕೆನಿ ಮಲ್ಪೆ ಚೈರೆ ಮುಟ್ಲ ಸುದ್ದಿ ಕೊಂಡು ಆ ಲೆಕ್ಕ ದೀಪೆ ಅಣ್ಣ ಒಂಜಿ ಲೆಕ್ಕ ಇದ್ದಂತ ಲೆಕ್ಕನು ತಪ್ಪಂಡದಾನೆ ಅಪ್ಪಗಂಡ ಈ ಬಾಲೆನು ಆಯನ ಬುಡೆದಿ ನಂದ ಗೋಕುರುಡು ನನ್ನೊಡಿ ತುಳ್ಳಲ್ಲ ರೋಹಿಣಿ ಅಲ್ಲ ಪುದರ್ ಅಲ್ಲ ಮಟ್ಟೆಲ್ಲ ಕೊಂಡದು ಪಾಡುವೆ ಗರ್ಭ ಪೂರ್ಣದು ಸುದ್ದಿ ಮಾಡ್ಬೇಕ ಅದು ಬಂಡಿ ಕಣ್ಣಲ್ಲಿ ಬಿಡದಿ ಪಾತಿರದು ಸರಿ ಅಪ್ಪಗ ಒಂಜಲ್ಲ ಉರಿಯಾಡು ಮುಲಿತೆ ಈತನ ಟಂಬಿಯೋ ಈತ ಬಾಲೆಲ್ಲ ಬುಡ್ಡಿ ಅಂಡಲ್ಲ ದಾದ ಮಲ್ಪೆಂದು ಹೊನ್ಯರಾಗ ಅಪ್ಪಜಿ ಒನ್ನೆ ನಮ್ಮ ಪುದರ್ ಬನ್ನಿರ ಒಂಜಿ ಬಾಲೆ ಅಂಡಲ್ಲ ನಂಗೆ ಬೋಡತ್ತ ಅಂಚದು ರೋಹಿಣಿ ಸಾಂಕಾಡು ಪಂಡದು ನಂದ ಗೋಕುಲಗ ಇನ್ನು ಸಾಗಾಬೆ ವಸುದೇವನೇ ಕೊಂಡದಲ್ಪ ಬುಡುಪೆಗೆ ಐದು ಬುಕ್ಕ 10 ತಿಂಗಳಾನಾಗ ಗರ್ಭ ಬೋಂಡು ಸುದ್ದಿ ಆಂಡು ಅಂದ ನನ್ನ ಜಾಗ್ರತೆ ಬೋಡು 7 ಗರ್ಭ ಆಂಡತ್ತ ಎರ್ಮನೆ ಗರ್ಭ ಅಯ್ಯಪ್ಪ ಬರ್ಪುಂಡು ಐಕೆ ನನಲ ಕಾವೇರಿನಂತೆ ಗಟ್ಟಿ ಮಲ್ತಿ ಬಾರಿ ಬಂದೋಬಸ್ತಿತ್ತನಂಚಿನ ಸಂದರ್ಭ ಒಂಜಿ ದಿನ ಕಂಸನ ಆಸ್ಥಾನಕ್ಕೂ ನಾರದ ಮಹರ್ಷಿಗಳು ಬರ್ಪೇರು ನಾರದೇರು ದಾದಾಂಡಲ ಒಂಜಿ ಇದ್ದಂತೆ ಪೊಕ್ಕಡೆ ಬರ್ಪುಜರು ಬತ್ತನಂಚಿನ ನಾರದೇರನು ಬಾರಿ ಪೊರ್ಲುಡು ಎದ್ಕೊಂಡೆ ಅವರಿಗೆ ಉಪಚಾರ ಮಲ್ದೆ ಸ್ವಾಮಿ ಇಂಚ ಉಂಡೆ ನನ್ನ ಬಗ್ಗೆ ಲೋಕೊಡು ಕಂಸರ ಬಿಟ್ಟ ಬಾರಿ ಮಲ್ಲ ಸಂಗತಿ ನಿನ್ನ ಪುದರ್ ಮತ್ತೆ ಎಡ್ಡೆ ಊರು ಪುರ ಉಗಾರ್ತೆ ಉಣ್ಣು ನಿಕ್ಕು ಅಡ ಮಂಡೆ ವೆಚ್ಚದಾನೆ ನಿಕ್ಕು ಅಂದು ಕೇನುವೆ ಅಪ್ಪ ಫನ್ಪೆ ಇಂಚ ಒಂಜಿ ಸಂಗತಿ ಆತಂಡು ಎನ್ನ ಮೃತ್ಯು ಎನ್ನ ಮೆಗ್ದಿನ ಗರ್ಭುಡೆಯ ಬರ್ಪುಂಡು ಅಂಚಿನ ಪಾತೆರ ದೇವವಾಣಿ ಆತಂಡು ಐಕ್ ಬಡದು ಐತ ಬಗ್ಗೆ ಎಪ್ಪಲ ಹೆಂಗೆ ಯೋಚನೆ ಅಂದು ಐಕದಾನೆ ಮಲ್ದೈ ಅವು ಎನ್ಮಣ್ಣೆ ಗರ್ಭತ್ತ ಇಟ್ಟೆಲ್ಲ ಒಂಜಿ ಆಜಿ ಜೋಕುಲ ಆದ ಒಂಜಿ ಗರ್ಭ ಹೋತುಂಡು ನನದ ಮಾತ್ರ ಹಿಂಗೆ ಮೃತ್ಯು ಸ್ವರೂಪ ಬರ್ಪುಣ ಇನ್ನೊಂದು ಅನ್ಬಿಡಿಯರಿಜಿ ಅವೇನ ಹಾಕಿದ ಕೆರ್ಪಿನ್ನಿ ಮಂಚ ಕಾತೊಂದುಳ್ಳೆ ಅಂದು ಅಪ್ಪ ನಾರದೇರಿ ತಿಳಿತೆರಿಗೆ ಅದು ಪುಟ್ಟು ಸಾವುದ ಲೆಕ್ಕೋ ಏರ್ಲ ದೀರ್ನಾಗ್ಲಿಜ್ಜಿ ಕಂಸ ಏಪ ಪುಟ್ಟುಣೆ ಏಪ ಸೈಪುಣೆ ಪನ್ಪಿನವು ಅವು ವಿಧಿಲಿಕ್ಕಿದ ಬಿಡು ಈ ಬುಕ್ಕ ಈ ಲೆಕ್ಕಾಚಾರಲಜ್ಜನೆ ನಮ್ಮ ಲೋಕಡು ಮಲ್ಪುಡಂಜ ಲೆಕ್ಕಾಚಾರ ಬೇತೆ ಈ ಪುಟ್ಟು ಸಾವುದ ಲೆಕ್ಕಾಚಾರ ಬೇತೆ ಒಂಜಿ ಎನ್ಮಲಾವು ಎನ್ಮ ಒಂಜಿಲಾವು ಇತ್ತೆ ಒಂಜೆಡ್ದು ಎನ್ಮ ಮುಟ್ಟ ಲೆಕ್ಕೊಂದು ಮಲ್ತು ಈ ಬತ್ತಾಂಡ ಒಂಜಿ 2 3 ಎನ್ಮ ಮುಟ್ಟ ಬೋಂಡು ಎನ್ಮ ಹಿಡ್ದು ಇಂಚಿ ಲೆಕ್ಕ ಮಲ್ತಂಡ ಒಂಜಿನದವಲ ಎನ್ಮ ಯಾರ ಸಾಧ್ಯ ಇಜ್ಜ ಎದ್ದು ಜೋಕುಲಿಗೆ ಹಾಗೆ ಎನ್ಮ ಜೋಕುಲಿಗೆ ಪನ್ನಾಗ ಅಂಚಿರದ ಲೆಕ್ಕ ಮಲ್ಪೇರ ಇಂಚಿರದ ಲೆಕ್ಕ ಮಲ್ಪೇರ ಬೋಂಡು ಅಂಚಾದು ಈ ಲೆಕ್ಕದ ಬಗ್ಗೆ ಅಂತ ಜಾಗ್ರತೆ ಮಲ್ಪಡವು ಒಂಜಿನದವಲ ನಿಕ್ಕ ಮೃತ್ಯು ಸ್ವರೂಪ ಯಾರಾವು ಈ ಕಾತೊಂದು ಮುಡ ಎನ್ಮದೇವೆ ಆಪುಂಡು ದಳ ಇಜ್ಜಿ ಪಂಡದ ಆನ ತರೇನ ಹಾಲು ಮಲ್ದು ಬಿಡಿಯದು ಏಪ ತರೆ ಕೊಂಚ ಪೊರಿ ಪೊಗ್ಗಂಡ ನಾರದೇನ ಆ ಮೇಯ್ಕೆ ಕಡಬಿಡಿಯೇ ಈ ಮೇಯ್ಕೆ ಬತ್ತೆ ಬೇ ಕರ್ಪಿಲ್ ಹೊರವನೆ ಮಲ್ಲ ರಕ್ಕಸನ ಲೆಕ್ಕ ಬತ್ತೆ ಬಾತದು ಪೇಸರು ಒಲೆರು ಜೋಕುಲು ಸಾಲು ಉಂತಾಯಿ ಮೆಗ್ಲಾದ ತುಯಿಲೆ ಕೊನೆ ಒಂಜಂಜೆ ತೆತ್ತದು ಮಂಡೆ ಹಾಕದು ಮಂಡೆ ಸೀಟದು ಬಂಡು ಆಜಿ ಜೋಕುಲು ಕೆರ್ದು ಬಿಡಿಯಗೆ ಮೆಗ್ಲು ಅಪ್ಪೆಮ್ಮೆ ಬೊಬ್ಬೆ ಪಾಡ್ನವೇ ಬತ್ತಂಡು ನಾನಾ ಜಾಗ್ರತೆ ನನತ ಗರ್ಭ ಏಪ ಬಂಜಿ ಬೇನೆ ಮಲೆಗು ಬೇನೆ ಬರ್ಪುಂಡ ಪೆಗ್ಪುನ ಬೇನೆ ಬರ್ಪುಂಡ ತೆರಿಪೌಡು ಪಂಡೆ ಪೋಯಿ ಮೆಕ್ಕಲು ಈತ ಎದುರು ಬರ್ತಂದಿನ ಜೋಕುಲು ಆಜಿ ಜೋಕುಲಾಂಡ ಒಂಜಿ ಆಜಿ ವರ್ಷ ಪ್ರಾಯದ ಜೋಕುಲು
ಕಣ್ಣೆದುರಿತ ಜೋಕುಲು ಕಣ್ಣೆದುರಡೆ ಬೊಂಡು ಸೀಂಟದ ಪೋಯಿನ ಸೂತು ಮಿಗಲ್ನ ಆ ಒಂಜಿ ಇಂಚಾತನ ಪಂಡ ಅಡೆಗೆ ಅಸ್ಕಾದ ಪೋತೆರಕ್ಕು ಐತೆ ಪಿದಾಯಿ ಬೈಜೇರು ಅಂಚಿನ ಅಲ್ಪ ಬಾರಿ ಬೇಜಾರಡಿತ್ತೇರು ಅಂಡಲ ಎನ್ಮನೆ ಗರ್ಭ ಉಂತುಂಡು ದಿನ ಕರಿಂಡು ಪುರ್ತಿಂಗೊಳದ ಬಂಜನಾಲು ಆಯನಂಚಿನ ಸುದ್ದಿ ಕಂಸಗು ಕೇನುಡು ಬಾಲೆ ಪುಟ್ನಂಚಿನ ವರ್ತಮಾನಗಳ ಬತ್ತನಿಗೆ ಆ ಬಾಲೆ ಎಂಚೆತ್ತನು ಸುರುಳಿಗು ಜಲದ ಕೈಕಾರ ದಕ್ಕುನ ಪೊರ್ಲು ಸುರುಳಿಗು ಜಲದ ಕೈಕಾರ ದಕ್ಕುನ ಪೊರ್ಲು ತೆಲಿಗೆದ ಮೋಣೆದ ಕನೊಡು ಬತ್ತದ ಭೂಮಿ ದೇವಿ ತೋಡಿನ ಪುದಿಗಿದೋ ಪಂಡ ದೆಣ್ಯನ ಕನೊಡು ಬತ್ತದ ಭೂಮಿ ದೇವಿ ತೋಡಿನ ಪುದಿಗಿದೋ ಪಂಡ ದೆಣ್ಯನ ಸುರುಳಿಗು ಜಲದ ಕೈಕಾರದ ಪುನ ಪುರ್ಲು ತೆಲಿಗೆದ ಮೋಣೆದ ಅವು ಮರಿಯಾಲದ ಒಂದು ದಿನ ಅಷ್ಟಮಿದ ತಿಥಿ ನಡೀರ್ಲದ ಪುರ್ತು ಪುರ್ತಿಂಗೊಳದ ಬಂಜನಾಳಾಯನಂಚಿನ ದೇವಕಿ ದೇವಿ ಆನಿ ಪೆದುಪಾಲಂ ಮಧ್ಯರಾತ್ರಿದ ಪುರ್ತು ಕಾಪುನಾಗಲು ಪೂರ ನಿದ್ರೆಗೆ ಜಾರದೇರು ಲೋಕ ಪೂರ ಕತ್ತಲೆಡು ಮುರುಕದುಂಡು ಅಂಚಿನಲ್ಪ ಕರ್ಪೆಲ್ಲಡು ಒಂಜಿ ಬಾಲೆ ಪುಟ್ಟುಂಡು ಪುಟ್ಟಿನಂಚಿನ ಬಾಲೆ ಇಂಚಂದು ಕಂಡ ಭಾರಿ ಪೊರ್ಲ ಕಟ್ಟದ ಬಾಲೆ ಪುಟ್ಟನಗನೆ ಕುಜಲ್ ಮಾತ ಬಿರ್ಕಿಡಬಾರ್ದು ಬಾರಿ ಪೊರ್ಲ ಕಂಡು ತೋಜೊಂದಿತ್ತಂಡು ಕಪ್ಪು ಮೇಯ್ ಬಣ್ಣ ಇಂಜನ ತುನ ಕೊಂಡಾಟ ಅಂಡಿಗೆ ದೇವಕಿ ದೇವಿಗೆ ಈ ಬಾಲೆಲ ಬಹುಶಃ ಎಲೆ ಪುಣ್ಯಕಾಂಡ ಅನ್ನಗ ಅನ್ನೆ ಇಂದೇನು ಮುಗಿಪುವೆ ಈ ಬಾಲೆದ ಪುರ್ಲು ಪೊಲಿಗೇನು ಶಾಶ್ವತ ತುಯರ ಇಜ್ಜೆ ಮಾಡಿದ ಅಲ್ಲಿ ಬೇಜಾರು ಮಲ್ತಂಡಲ್ಲಿಗೆ ನಿನ್ನ ಈ ಬಾಲಿನ ಉರಿಪುನ ಇಂಚ ಅಂತ ಮಾಡಿದ ಆಲೋಚನೆ ಮಾಡಿದೆ ವಸುದೇವಿ ಆಯಾಗ ಪಕ್ಕ ಮನಸ್ಸಿಗೆ ಪೋಂಡಿಗೆ ದೇವೇರ್ನ ಒಂಜಿ ಅನುಗ್ರಹ ಇತ್ತಂಡ ದಾಯಿ ಬಾಲೆ ಒರಿಯರ ಬಲ್ಲಿ ಭಗವಂತ ಈಯೇ ಕಾಪಾಡು ಪಂಡದು ದೇವರನ್ನು ಸುಗಿತ್ತೆ ನಾರಾಯಣ ದೇವರನ್ನು ಸುಗಿತ್ತೆ ಇತ್ತಿತ್ತಿನ ಕೊನೆ ಕರ್ಪಿಲಿದ ಬಾಕಿಲಿದ ಎತ್ತಂಡಿಗೆ ಬರ್ಸ ಬರೋಂದುಂಡು ದಾದನ ಒಂಜಿ ಸಾದಿ ಭಗವಂತೆ ಮಲ್ತೆ ತುಕ ಈ ಬಾಲೆಲ್ಲ ನಂದಗೋಕುಲದು ಸಾಗಂಡ ಇಂಚ ಅಲ್ಪ ಯಶೋದೆ ನಂದೆ ಪಂಡ ಆಯನ ಇಷ್ಟೇ ಲೆಕ್ಕ ಆ ಯಶೋದೆಲ್ಲ ಬಂಜಿನಾಲ್ ಅಲ್ಪಲ ಅಲ್ಲಿ ಪೆರುತ್ತಲದೊಂದು ಸುದ್ದಿ ಬೈದನು ಅಂಚಿನಲ್ಪ ಆ ಬಾಲೆ ಸೈತನೆಲ್ಲ ಸುದ್ದಿ ಬೈದು ಅಪ್ಪಗಂಡ ಆ ಬಾಲೆ ಇಂಚು ಸಾಗದು ಈ ಬಾಲೆನ ಅಲ್ಪ ದಿಂಡ ಸೈತಿನ ಬಾಲೆ ಎಂಡಂಬಿ ಹಾಕಿದ ಕೇರಿನ ಮಲ್ಲೆ ಜತ್ತ ಅಂತ ಪಂಡದು ಯೋಚನೆ ಮಲ್ದೆಗೆ ಪಂಡ ಪೂರ್ವ ಮೂಲ ಶ್ರೀಕೃಷ್ಣ ಚರಿತ್ರೆ ಇಂಚ ಉಂಡ ಇನ್ನೊಂದೆ ಬದಲ್ತಿದ್ದೀರಿ ಮುಲ್ಪ ಅಂಚ ಅದೇನು ಸಾಗವನು ಇಂಚ ಪೂರ ಭಗವಂತಗ ಬಿಡುಪುನಿ ತುಂಬೊಂದು ಪೋಪೆ ಮಣದು ಕರ್ಪಿರಿದು ಬಿದೈ ಕಾರದೀಪೆಗೆ ಆ ಪುರ್ತುಡು ಇಂಚನೆ ನಡ್ಕೊಂಡು ಬಂದಾಗ ಎದುರುಡು ಸುದೆ ದಿಕ್ಕೊಂಡು ಸುದೆ ಕಡದದು ಬಾಲಿನ ಪತೊಂದು
ನಂದನಿಲ್ಲಡೆ ಪತ್ತೆ ವಸುದೇವಿ ಮೆಲ್ಲನೆ തുടര് ചാവടിടിച്ച് പൊൾപുണ്ടു ഉളായി തുടര് ചാവടിടിച്ച് പൊൾപുണ്ടു ഉളായി പാതിരുന്ന കുസു കുസു കേനുണ്ടു സുര കടത്തത് ബാലന് പതന്തു നന്ദനില്ലടെ പത്തെ വസുദേവി പനികടി ಅಂದಿಲಕ ದಿರಿಕೂಟ ಬರ್ಸ ಬರುന്നുಂಡು ಒಯ್ತ ಪರಿವೆಲ ಇಜ್ಜಂದೆ ವಸುದೇವಿ ಆ ಬಾಲೆನು ಒಂಜಿ ಕುರುವೇಡು ಬಾಡ್ದು ತುಂಬೊಂದೆ ಆಶ್ಚರ್ಯದಾನೆ ಬಂಡ ಬಾಲದ ಮೈಕ್ ನೀರು ಬುರುಜಿ ಮಿತ್ ಕೊಡೆತ ಲೆಕ್ಕ ಆದಿಶೇಷ ದೇವರನ್ನ ಮಂಡೆ ತೋಜೊಂದುಂಡು ಬೆಗೋಲ ತೋಜಿ ಮೆ ಸೀದಾ ನಡತೊಂದು ಪೋಪೆ ಕೊನ್ನಾಗ ಎದುರಿಡು ಯಮುನಾ ಸುದೆ ತಿಕ್ಕೊಂಡುಗೆ ಯಮುನಾ ಸುದೆ ಅವಳ ಮರಿಯಲದ ಪೊರ್ತು ದಿಂಜಿದು ಪರಿತೊಂದುಂಡು ಬೊಳ್ಳ ಏರುದುಂಡು ನಂದಗೋಕುಲೈನೆ ಆಯಿರೇಡು ಅಡೆಗೆ ಪೋಡಂಡ ಸುದೇನು ಕಡಪೋಡು ಇಂಚ ಅಂತ ಪಂಡದು ಮತ್ತೆ ಪೊರ್ತು ಆಲೋಚನೆ ಮಲ್ದೆ ಪೋಂಡ ಪೋಂಡು ಪಂಡು ಜತ್ತೆಗೆ ಸುದಕ್ಕೆ ತೆಪ್ಪಣ ದಾನಂಡು ಈ ಬಾಲ್ಯದ ಕಾರು ಯಮುನೆನ ನೀರಿಗೆ ತಾಗಂಡು ಯಮುನೆ ಪವಿತ್ರ ಆಯದು ದೇವರನ್ನ ಪಾದ ಸೋಂಕಾಂಡತ್ತ ಅಂದು ಪಂಡದು ಅಲ್ಲಿಗೆ ಭಾರಿ ಸಂತೋಷಾಂಡಿಗೆ ಸಾದಿ ಬಿಡಿಯೋದು ಆ ಸಾದಿಡೆ ಬಾಲ್ಯನ ಪತ್ತೊಂದು ದುಂಬು ಅಂಚಿಲ ನೀರು ಇಂಚಿಲ ನೀರು ನಡು ಸಾದಿ ಪೋದು ಪೋದು ಗೋಕುಲಕ್ಕೆ ಬತ್ತು ಎತ್ತು ನಂದ ಗೋಕುಲಕ್ಕೆ ಬತ್ತು ಎತ್ತುವೆ ಅಲ್ಪ ಮಾತ್ರ ಎತ್ತುದಿರು ಪೆದ್ಮೆ ದಿನ ಅದಿಟ್ಟು ಯಶೋದೆ ಜೈದಲು ಅಂಚೆ ಮಾಡುದು ಹಾಲು ಪೆದ್ದಿನಂಚಿನ ಬಾಲೆ ಅಪ್ಪಗನೆ ಸಹಿತ ಪೋತುಂಡು ಅಂಚತ್ತ ಬಾಲೆಯನ್ನು ಪಿದೈದಿತ್ತು ಮುಂದೆ ಸರಿಯಾಯಿನ ಸಮಯ ಎಂದು ಪಟ್ಟದು ಯಶೋದೆ ವಸುದೇವೆ ಮೂಲ ಕತೆ ಡಿಚ್ಚ ಉಂಡು ಬಂಡ ಭಾಗವತದ ಕತೆ ಇಟ್ಟು ಅಲ್ಪ ಅಲ್ಲ ಬೆದ್ದು ಪಲ ಆ ಬಾಲೆ ಪುಣ್ಣು ಬಾಲೆ ಜೂ ಉಪ್ಪುಂಡು ಬದಲ್ತದ ಕನಪ್ಪೆಂದು ಲೆಕ್ಕ ಮೂಲು ಅವು ಸಹಿತ ಲೆಕ್ಕ ಒಂಜಿ ಕಲ್ಪನೆ ಕೊಡ್ತೀರು ಆ ಬಾಲೆ ಸೈತನಲ್ಪ ಈ ಬಾಲೆನ ದಿಯೇ ಆ ಸೈತಿನ ಬಾಲೆಯನ್ನು ಮತ್ತೊಂದು ಬತ್ತಿ ಹಿಡಿದು ಕಾಕ್ಲ ತೂನಗ ಬಾಲೆಗೆ ಎಕ್ಕುಂಡು ದಾಂಡಿಗೆ ಬುಕ್ಕ ಇನ್ನು ತೂನಗ ಆಣು ಬಾಲೆ ಇನ್ನು ಸಾಂಖ್ಯರಿಂದ ಬುಕ್ಕ ಕತೆ ಬರ್ಬುಂಡು ನಂದ ಯಶೋದೆ ಸೈತನ ಬಾಲೆಳ ಜೀವಾಂಡು ಪಂಡದು ಈಡೆಗೆ ನಿನ್ನ ಪತ್ತೊಂದು ಬತ್ತದು ವರ್ತಮಾನ ಕಂಸ ಕಡಪುಡಿಯರು ಕಂಸೆ ಬತ್ತೆ ಪಿಸಿರಿಡು ಬತ್ತದ ಬಾಲೆಯನ್ನು ತೂನಗ ಮಂಡಲ್ಗೆ ದೇವಕ್ಕೆ ಅಣ್ಣ ಒಂದು ಪೊಣ್ಣು ಬಾಲೆ ಆನಿ ದೇವವಾಣಿ ಆದಿನಿ ಆನು ಬಾಲೆ ಎನ್ಮೇನೆ ಗರ್ಭಡು ಪುಟ್ಟಿನಾಯದಿ ನನ್ನ ಕೆರ್ಪೆಂದತ್ತ ಪುಟ್ಟಿನ ಹಾಲು ಕೆರ್ಪೆಂದಲ್ಲ ಪಂತಿಜಲತ್ತ ಒಂದು ಪೊಣ್ಣು ಬಾಲೆ ಒಂದು ನಿಕ್ಕದಲ್ಲ ಮಲ್ಪ ಅಂದ್ರಿ ಮನೆ ತಗೊಳ್ಳಿ ಪೊಣ್ಣ ಆಣ ಎನ್ನ ಮೃತ್ಯುನಿ ನನ್ನ ಕಣ್ಣೆದು ದಿಯರ ಬಿಡುವೆ ಪಾಂಡೆಗೆ ಕಾಡು ಪಾತದ ತೀರ್ಥೆಗೆ ತೀರ್ಥ ಬೆಟ್ಟಕ್ಕೆ ದಾನೆ ಅಂಡು ಧೋರಣೆ ಮೇಲೆ ಕೈದು ಉರುಮುದು ಕೊಂಡಿಗೆ ಬಾಲೆ ಪಿರಾಣ ಇಜ್ಜಂದಿನಂಚನ ಶ್ವಾಸೋಚ್ಛ್ವಾಸ ಇಜ್ಜಂದಿನಂಚಿನ ಬಾಲೆ ಉರುಮುದು ಮಿತು ಒಪ್ಪಿನ ಅಂಜನ ಹೋದು ಕೂಡ ಮಲ್ಲ ಇಡೀ ತರಕೂಜಲ ಮಂದ ಬಿರುಕದ ಬಾಡಿನ ಅಂಚನ ಅಂಚೆ ಮಲ್ಲ ರೂಪ ತೋಜಿನಿಗೆ ಮಾಯಾ ರೂಪ ತೋನಾಗ ಒಂಜಿ ದೇವಿ ಶಕ್ತಿ ಅವು ಮಾಯ ಎಂದು ಮನ್ಪೇರು ಕೃಷ್ಣ ಅವತಾರಗೂ ಪೂರಕವಾದ ಬತ್ತನಂಚಿನ ದೇವಿನ ಒಂಜಿ ಶಕ್ತಿ ಎಂದು ಅಲ್ಪ ಹೋದು ಆ ಒಂಜಿ ದೇವಿ ವಾಕಾಪುಂಡಿಗೆ ಕುಪ್ಸಾ ನಿನ್ನ ಪಾಪದ ಕೊಡಪಾರ ದಿಂಜಿಂಡು ನಿನ್ನ ಅವನತಿದ ಕಾಲದ ಎನ್ನಲ ಮೃತ್ಯುನು ತಪ್ಪ ಯಾರ ಏರಿಡಲ ಸಾಧ್ಯ ಐತಿ ಅವು ಬ್ರಹ್ಮೆ ಬರ ಏನಂಚಿನ ಅವು ಅಂಚಾದು ಪುಟ್ಟಿನಂಚಿನ ದಿಕ್ಕು
ಸಾವು ಅವು ನಿಘಂಟದವೇ. ಅಣ್ಣ ನಿನ್ನಂಚನಾಗಿ ಸಾಮಾನ್ಯವಾಯನ ಸಾವು ಬರೆಯಲ ಸಾಧ್ಯ ಇಜ್ಜಿ ಎಂಚಿಂಚಿನ ಅತ್ರಮಾಣ ಮಲ್ಲ ಮಲ್ದ ಇಂಚಿನ ಅನ್ಯಾಯನು ಲೋಕಗೂ ಮಲ್ದ ಋಷಿಮುನಿಗಳಿಗೆ ತೊಂದರೆ ಕೊರಿಯ ಲೋಕದ ಸಜ್ಜನರಿಗೆ ಅಪತ್ತು ಬರ್ಪಿಲಕ ಮಲ್ದ ಅಂಚಿನಾಯ ನಿಕ್ಕು ಬಾರ್ಕೊಡಿ ಖಂಡಿತ ಇಜ್ಜಿ ನೀನನ್ನು ಕಿರುಪುನಾಯೇ ತಪ್ಪದ ಆತಂಡು ನಂದಾಗೋಕರೋಡು ಬುಲೆ ಒಂದುಲೆ ಪಂಡದು ಮಾಯ ಅದು ಕೊಂಡು ಬ್ಯಾಗು ಇಡೀ ಬಿಂಗರಿ ಅದು ಕೊಂಡಿಗೆ ಛೇ ಈತ ಪ್ರಯತ್ನ ಮಾಡ್ತಿಲ್ಲ ಈ ಜತ್ತ ನಂದಗೋಕುಲು ಇಂಚ ಪೋಯಪ್ಪಾಯಿ ಅಪಗಡ ನನ್ನ ಮೂಲತ್ತು ದಾಲಾವಡು ಒಂಡೆ ನಾನು ಆ ಬಾಲೆನು ವೆಂಚಾಲ ಕಿರುಪವಡು ನಂದಗೋಕುರುಡು ಮೇನ ಅಧಿಕಾರ ನಡಪುಜಿ ಸ್ವಲ್ಪ ನಂದೇ ರಾಜಿ ದಾದಾಳ ಇಕ್ಕ ಮತ್ತೆ ಮಲ್ತದು ಆ ಬಾಲೆ ಇಜ್ಜಾನ ಲೆಕ್ಕ ಮಲ್ಪೋಡು ಇಂಚ ಅಂದ ಪಂಡದು ಆಲೋಚನೆ ಬಂತು ಇತ್ತೆಗೆ ನಂದಿ ಕಂಸೆ ಅಂಚಿನಲ್ಪ ಒಂಜಿ ದಿನ ಆಯಗೊಂಜಿ ಯೋಚನೆ ಬತ್ತಂಡು ತನ್ನ ಮೆಗದಿ ಕೂತಡಿನಲ್ಲಿ ತೆಗೆ ಮಧುರದ ಅರಸು ನಪ್ಪನಿ ಪಡೆವು ಪೂತನಿ பொருளோடு ஐந்தமல் தொனுவாள் பூதனி நெறிவொயிட்டு துத்தியாள் கரிப்பட்டு ராகிது பாடியாடு கரிப்பட்டு ராகிது பாடியாடு ஜரிசீரே ದತ್ತಾಳ ನರಿ ಒಯ್ದ ತುತ್ಯಾಳ ಜರಿಸೀರೆ ದತ್ತಾಳ ನರಿ ಒಯ್ದ ತುತ್ಯಾಳ ಕರಿಬಣ್ಣೆ ರಾಗಿನ ಪಾಡ್ಯಾಳ ಬತ್ತಲೆ ದತ್ತಾಳ ತರೆ ಪುರ್ಲ ಬಜ್ಜಾಳ ಬತ್ತಲೆ ದತ್ತಾಳ ತರೆ ಪುರ್ಲ ಬಜ್ಜಾಳ ಮಾಪುತ್ತದ ಉಚ್ಚಿನೆಯ್ಯಾಳು ಜಾಜಿ ಸುರುಳಿ ಅಬ್ಬೊಲಿಗೆ ಮಾಲೆ ಮುಡಿತಾಳು ಮಲ್ಲಿಗೆ ಜಲ್ಲಿ ಕೊಲ್ಪಾಯಳು ಜಾಜಿ ಸುರುಳಿಯ ಬೊಟ್ಟಿಗೆ ಮಾಲೆ ಮುಡಿತಾಳ ಮಲ್ಲಿಗೆ ಜಲ್ದಿ ಕೊಳ್ಪಾಯಾಳ ಮಧುರದ ಅರಸು ನಪ್ಪ
ಕಂಸನ ಪರಿವಾರಡು ಒತ್ತಿ ಪೊಣ್ಣು ಮಗಲಿತ್ತಲ್ಲಿಗೆ ಹಾಗೆ ಮೆಗ್ದಿನ ಲೆಕ್ಕ ಒಪ್ಪ ಪುಟ್ಟಿನ ಮೆಗ್ದಿ ಅತ್ತು ಅಯ್ಯ ಪಂಡಿ ಚಾಕರಿ ಪೂರ ಮಲ್ತೋದಿತ್ತು ನಾಲ್ ವೈಕ್ಲ ಅಲ್ಬೋಡು ಅಲ್ಲ ಪುದರ ಪೂತಾನಿ ಆಲೆತ್ತೆ ಈ ಸರ್ತಿ ಎನ್ನ ವಿರೋಧಿ ಆಯನಂಚಿನ ಆ ಬಾಲೆನು ಮುಗಿಪೋಡು ನಾಂಡ ಅಂಬಲೇ ಸರಿ ಪಂಡ ಇಲ್ಲೇ ಜೋಕಲ್ ನಾಡಿಗೆ ಪೊಂಜೋಕಲು ಪೊಂಡ ಒಂಜಿ ಬಾಲೆ ತುಯ್ಯರ ಬತ್ತೇರು ಪಂಡದು ಕೊರ್ಪೇರದ ಕೈಕ್ ಅಂಚಾದ ಲೆತ್ತೆಗೆ ತುಲಾ ಇತ್ತನೆ ಬೋಡಿ ಗೋಕುಲು ನಂದ ಗೋಕುಲುಗು ಪೋದು ದಾನ ಎಲ್ಲ ಮಲ್ತದ್ದು ಆಲೊಂಜಿ ವಿಷಕನ್ಯೆ ಅದು ಲೆಕ್ಕ ಪೂತನಿ ಆಲು ಮಿರಪೇರು ಕೋರಿ ಅಲ್ದ ಬಾಲೆ ಬದುಕುಜಿ ಅಂಚಿನ ಅಲ್ಪ ಅಲೆಗೆ ಒಂಜಿ ಆಜ್ಞೆ ಮಲ್ದೆ ಈ ಪೋದು ಎಂಚಾಲ ಮಲ್ತದ್ದು ಮಂಕ ಮಲ್ತದ್ದು ಆ ಬಾಲೆನ ಕೆರಿದು ಬರೋಡು ಮಿರೆ ಕೊರದು ಅಲೆಗೆ ಸಾವಿರ ಲೆಕ್ಕ ಮಲ್ಪೋಡು ಪಂಡದು ಆಜ್ಞೆ ಮಲ್ದೆ ಅಣ್ಣನ ಆಜ್ಞೆ ಐನು ಯಾನ ಮಲ್ಪು ಎಂದು ಪಂಡದು ಮೋಲು ಪಿದಾಡೆಲ್ಗೆ ಬಲ್ ತೂನಾಗ ಒಂಜಿ ರಕ್ಕಸಿ ಲೆಕ್ಕ ಉಳ್ಳಾರ ಕೊಕ್ಕರ ಕೂಲಿ ಒಟ್ಟು ಒಂಜಿ ಅಲ್ಲ ಒಡ್ಡಾರ ಒಡ್ಡಾರ ತೂನಾಗನೇ ಸೂರ್ಪನಗಿನ ತೂಲೆ ಕಾಪುಂಡು ಅಂಚಿತ್ತನಲ್ಲ ಆ ರೂಪಡೆ ಪೋಂಡ ವಾಜೋಕುಲ್ಲ ಕೈ ತಡೆಗೆ ಬರೆಯ ಮಾತ್ರ ಊರುಡು ತಿರುಗಿ ಎಲ್ಲ ಬುಡ ಇರಲ್ಲ ಐಕೆ ಬಡದು ಒಂಜಿ ಪೊರ್ಲು ಪೊಣ್ಣನ ರೂಪನು ಧಾರಣೆ ಮಾಡ್ತಾರೆ ಕಾಮರೂಪಿ ಅಲ್ಲ ಅಂಚ ಅದು ಒಂಜಿ ಜವನ್ನಿನ ಒಂಜಿ ರೂಪನು ಮಲ್ತೊಂದು ಪಂಡ ಆ ಸಿದ್ಧಿ ಅಕ್ಕಲಿಗೆ ಇತ್ತುಂಡು ಪೊರ್ಲ ಕಂಟ ಒಂಜಿ ಪೊಣ್ಣಾಯಲು ಬಾರಿ ಐತ ಸಿಂಗಾರಾಯಲು ಎಡ್ಡೆ ಪೂದ ಮಾಲೆಲು ಮಾತ ಪಾಡೊಂಡಲು ಅಂಚನೆ ಎಡ್ಡೆ ಜರಿ ಸೀರೆ ತುತ್ತೊಂಡಲು ಬಾರಿ ವೈಯಾರುಡು ನಂದ ಗೋಕುಲದಂಚಿ ಪೋಯಲ್ಗೆ ಪೋದು ಓಲೋಲು ಜೋಕುಲು ಸಾದಿ ಬರಿಡು ಗೊಬ್ಬೊಂದುಳ್ಳೇರು ಅಕ್ಕಲಾಡೆ ಹೋದು ಅಕ್ಕಡ ಬಾರಿ ಪ್ರೀತಿಡು ಪಾತೆರೆರ ಶುರು ಮಲ್ತಲ್ಲಿಗೆ ನಲಿತೋದು ಕಲ ಕಲ ತಿಳಿತೊಂದು ಸೇಲೆಡು ನಲಿತೊಂದು ಕಲ ಕಲ ತಿಳಿತೊಂದು ಸೇಲೆಡು ನಡಕೆ ಮತದಾನದ ನಡೆದಾಳು ನಡಕೆ ಮತದಾನದ ನಡೆದಾಳು ಇಲ್ಲಿಲ್ಲ ಗೋಪಾಳ ಅಮ್ಮ ಅಜ್ಞಾನ ಪಡ ಇಲ್ಲಿಲ್ಲ ಗೋಪಾಳ ಅಮ್ಮ ಅಜ್ಞಾನ ಪಡ ಪೊರ್ಲು ಕೊಚ್ಚಾಲೆ ಬಲೆ ಪಾಡ ನಲದು ಕಲ ಕಲ ತಲಿ ತೊಂದು ಸೇರಡ ನಡಕೆ ಮತ್ತಾನದ ನಡೆದಾಳ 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 ರಾಜಬೀದಿಲು ಒಂಜಿ ಪೊಣ್ಣು ಮಗಲು ನಡ್ತು ಒಂಚ ಪೋನಾಗ ಅಲ್ಪ ಮುಲ್ಪ ಮಾತ ಕೆಕ್ಲುದ್ದ ಮಲ್ತು ತೀಯರ ಸುರು ಮಲ್ದೇರು ದೇರಪ್ಪ ಒಂಜಿ ಜವಂದಿ ಬರೋನುಳ್ಳಲು ಪಂಡದು ಮಲೊಂಜಿ ಬಾರಿ ಪರಿಚಯ ಇತ್ತ ಲೆಕ್ಕ ಮಾತ ಅಕ್ರಡ ಮಂತ ಪಾತೆರೊಂದು ಪತ್ತೊಂದು ಇಲ್ಲಿಲ್ಲು ಮಂತ ಪೋದು ಇಂಚ ಉಳ್ಳಾರೊಂದು ಸುಖ ಕಷ್ಟ ವಿಚಾರಣೆ ಮಲ್ತೊಂದು ಬಾರಿ ಒಂಜಿ ವಯ್ಯಾರುಡು ನಡ್ದೋ ಒಂದು ಪೋಪಾಲಿಗೆ ಓಲೋಲು ಜೋಕುಲು ಮಾತ ಉಳ್ಳೇರ ಅಕ್ರಡ ಕೊಂಡಾಡ್ರು ಮಾತ ಪಾತೆರೊಂದು ಇತ್ತಾಳು ಅಂಜನೆ ಅವರ ಕೈಕ್ ಮಂತಾಗ್ಲೇನು ಪತ್ತದು ಮಂತ ಪೂಜೆ ಒಂದು ಮಂತ ಇತ್ತಲ್ಲಿಗೆ ಎಂಜನೆ ಒಂಜಿ ಕಟ್ಟಿಟ್ಟು ದಿಂಜ ಜೋಕುಲು ಮಂತ ಇತ್ತೇರಿಗೆ ಅಕ್ರಡ ಬಾರಿ ಕೊಂಡಾಡೋಡು ಪಾತೇರಿಗೆ ಎಂಚ ನಿದ್ದೆ ಬಪುಜಾ ನಿದ್ರೆ ಬರ್ಪೂಜ ಮೊಮ್ಮ ತಿಂಪಾರ ದೇವರೇ ಜೋಕಲ್ಲ ಭಾಷೆಡು ಪಾತಿರುವ ನಿದ್ದೆ ಬಪುಜಾ ಮೊಮ್ಮ ತಿಂಪಾರ ದೇವರೇ பெப்பிகு போய் வளர்ந்தாள் பெப்பிகு போய் வளர்ந்தாள் கொங்க பத்தண்ட பெட்டு கொக்கனாய்
ಗೊಂಗ ಬತ್ತಂಡ ಪೆಟ್ಟು ಕೊಕ್ಕನ ಎಂಕೊಂಜಿ ಉಮ್ಮ ಕೊಲ್ಲೆಂದು ಗೊಬ್ಬಾಯಳು ಮಿತ್ರಪಾಯಳು ஏதாளு தட்டியாளு ரெண்டு கை கட்ட மதந்தாளு காரு நீடுது குள்து பாலு நட்டபதுந்து காரு நீடு பாலு நட்டபதுந்து திகಲೆದ ಕುಂಟು ನೊಂದಾಯಳು ನಿದ್ದೆ ಪೂಜ ಮಮ್ಮ ತಿಂಪಾರ ದೇವರೇ பெப்பைக்கு போய் பலந்தாடு பெப்பைக்கு போய் பலந்தாடு பாலே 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 நித்தே பப்பூஜ ಇಲ್ಲಿಲ್ಲ ಪೋಪಾಲು ಅಲ್ಪ ಅಪ್ಪೆಲ್ಲಡ ಮಾದ ಫಾತೆರ್ವಾಳು ಜೋಕ್ಲೆ ಮಾಡಂತ ತುಂಡ ಭಾರಿ ಜೋಕರಡ ಪ್ರೀತಿ ತಿಲಕ ಪನ್ಪಾಲಿಗೆ ಭಾರಿ ಪೊರ್ಲ ಕಂಡಿಡು ಮಂದರದಾರು ಬರಿತೇರು ನಮ್ಮ ಜೋಕರಡ ಪೋತು ಇಂಚ ಪಾತೇರುವ ಜೋಕಲ ಬಗ್ಗೆ ಇಂಚ ವಿಚಾರ ಮಲ್ಪೋಂಡದು ಕಂಕಣೆ ಬೂರುಂಡ ಪರಪುಂಡ ಪಾತೆರ ಬರ್ಪುಂಡ ಏತು ತಿಂಗೋಲಾಂಡು ಬೊಕ್ಕ ಬಾಲ್ಯದ ಕೈತ್ತಾಡಿಗೆ ಹೋದು ಯಾನು ತಟ್ಟುವೆ ಅರಡೆ ಅರಡೆ ಗುಲ್ಪೊಡ್ಚಿ ಪನ್ಪಾಲಿಗೆ ಬೊಕ್ಕ ಜೋಕಲ್ನ ಭಾಷೆನೇ ಬಾತಿರುವರು ನಿದ್ದೆ ಬಪ್ಪುಂಡ ನಿದ್ದೆ ಬಪ್ಪುಜಾ ಮೊಮ್ಮ ತಿಪ್ಪಾರ ದೇವರೇ ಪೇರು ಬರ್ಪಾರ ಗೊಂಗ ಬತ್ತೆಡ ಪೆಟ್ಟುಕೊಕ್ಕನ ಗೊಂಗ ಬಂಡ ರಕಸಿ ಯಾರನ್ನ ಬತ್ತನ ಪೆಟ್ಟುಕೊರ್ಕನ ಪೆಟ್ಟುಕೊರ್ಪಲೆಕ್ಕ ತೋಜಾವನಿ ಏನ್ ಕೊಂಚ ಉಮ್ಮ ಕೊಲ್ಲಿ ಕೊಂಚ ಮುತ್ತ ಕೊರ್ಲಿ ಎಂದು ಜೋಕರನ್ನ ಬಾರ್ತೀವಿ ಇಂಚ ಜೋಕರನ್ನ ಗೊಬ್ಬ ಇರಲಾಲೆ ಗೊತ್ತುಂಡು ಇಲ್ಲದಲ್ಲಿ ಭಾರಿ ಖುಷಿ ಯಾರೋ ಹೊರ್ತಿ ಬರ್ತದೆ ಈತು ಬೊರ್ಲುಡು ಜೋಕ್ಲೇನು ಮಂತ ಮಂಗಟ ಪಾಲತ್ತ ಜೋಕ್ಲು ಕಟಕಟ ಅಂತ ತಿಳಿಪುವ ಭಾರಿ ಖುಷಿ ಅವನಿಗೆ ಇಂಚ ಜನಕುಲ ಮರಳು ಕಟ್ಟ ಒಂದು ಇಲ್ಲ ಮಂತ ಹೋದು ಮಾತೆರೆಗಳ ಮೊಲ್ ಬತ್ತದ ಅಡ್ಡಿ ಇಜ್ಜಿ ದೂರ ಹೋಪಲ ಕೈ ಇಜ್ಜಿ ಮಲ್ಪಿನಂಚಿನ ಒಂಜಿ ಸ್ಥಿತಿ ಬತ್ತಂಡು ಅಂಚ ಹೋಯಿನ ಅಲ್ಲ ದಾನೆ ಮಲ್ಪಲು ಜೋಕುಲು ಕೈಕ ತೆತ್ತುನೊಳಗೆ ಬೊಕ್ಕ ಐತ ಕಾರು ಬಂದ ಒಂದು ತರೆಕಾರು ಪೂಜೆ ಒಂದು ಮೆಲ್ಲ ಮಟ್ಟೆಲ್ಗೆ ಪಾಡ್ದು ಜನಂಗೆ ತಪ್ಪಾದು ಒಂದು ಪೇರು ಅಲ್ಪ ಅವಳಿಗೆ ಆ ಪೇರಿಂಚಿನ ನಂಜಿದ ಪೇರು ನಂಜಿದ ಪೇರು ಜುಂಬಾದ ಅನಾಗ ಬಾಲೆ ಅಡಿ ಮುಟ್ಟ ಉಸರುಪ್ಪುಂಡು ಕೈಕಾರು ಪಂದಾಂದ ಲೆಕ್ಕ ಉಪ್ಪುಂಡು ಆಡಿಗೆ ಮೆಲ್ಲ ಜಾರಾದು ಜಪ್ಪಾದು ಬಾಲೆಗೆ ನಿದ್ರೆ ಬತ್ತುಂಡು ಐತೆ ನೀರು ಉಪದ್ರ ಮಲ್ಪಡೆ ಬೇಕಾದ ಹಾಕೊಂಡು ಬಂಡದು ಬಿಡ್ದು ಒಪ್ಪದು ಒಪ್ಪಿ ನಿಜ ನಾವು ಕೊಟ್ಟಾಗಿ ಕಟ್ಟದ ಗೊತ್ತಾಪಣೆ ಬಲು ಪೋಯಿ ಹಿಡಿದು ಬುಕ್ಕನೆ ಇಂಚ ಕೆಲವು ಇಲ್ಲಡೆಗೆ ಮಾತ ಪೋದು ಮಲ್ತಲಿಗೆ ಅಂಚನೆ ಪೋದು ಬೆತೆ ಬೇತೆ ಇಲ್ಲಡೆಗೆ ಪೋದು ಬೆತೆ ಬೇತೆ ಜೋಕ್ಲೇನು ಪೇರು ಪರ್ಪಾದು ಅಕ್ಲೇನು ಜಪ್ಪುಡಾದು ಇಂಚನೆ ಪನ್ನಗ ಕೈತಲು ಅರಸು ನಂದನ ಇಲ್ಲು ತಿಕ್ಕೊಂಡು ಆ ಇಲ್ಲಿಗೆ ಬೊಗ್ಗುವರು ಪೋದು ಬಾಲಿನ ಪತ್ತೊಂದು ಜಗಲಿಗ ಬತಾಳ ಪಕ್ಕಯ ಸೋದೆ ಲಕ್ಕದ ಪೋದು ಬಾಲಿನ ಪತ್ತೊಂದು ಜಗಲಿಗ ಬತಾಳ ಬುಲಿ ಪುಂಡು ಬಾಲೆ ಅಂಜನೆ ಉಂಡು ಬೇಲೆ ಬುಲಿ ಪುಂಡು ಬಾಲೆ ಅಂಜನೆ ಉಂಡು ಬೇಲೆ
ಮಂದರಾಯನ ಇಲ್ಲ ಬಾಕಿಲಿಗೆ ಬರ್ತದು ಲೆಪ್ಪಲ್ಗೆ ಏರಿಲ್ಲಲು ಅವಾಗ ಯಶೋದಮ್ಮ ಬಾಕಿಲಿಗೆ ಬರ್ತದು ಓ ಏರು ಯಾನು ಬಾಲೆ ಒಂಜಿ ಉಂಡಿಗೆತ್ತ ಮುಲ್ಪ ಈಗ ಮುರಾಣಿ ಪೆದ್ದಿನ ಅವರ ತೂಕು ಬೋಯಿ ಇಂದು ಬರ್ತೀನಿ ಬಂಡಲ್ಗೆ ಬಾಲೆ ಅಂತೂ ಯಾರ ಬರ್ಪಿನ ಉಂಡತ್ತ ಬಲ ಉಳ್ಳಾಯಿಲೆತ್ತಲು ಬಲೆ ಕುಲ್ಲೆ ಬೇಪಲ ಉಪದ್ರ ಲೂಟಿ ಬೇಲೆ ಒಂಜಿಲ್ಲ ಮಲ್ಪೇರ ಬುಡ್ಪುಜೆ ಎಲ್ಲಿಯ ಪೂರ್ವ ಬಾಲೆ ಮಲ್ತ ಇತ್ತರಂಗಳ ಅವಸ್ಥೆ ಒಂದು ಇಂಕ ಬೇತೆ ಜನಕ್ಕುಳ್ಳ ಇಜ್ಜೇರು ಮುಲ್ಪ ಬೇಲೆಗೆ ಅದು ಬಂಡಲ್ಗೆ ಅಂದಕ್ಕೆ ಹಠ ಮಲ್ಪೇನಾ ಮತ್ತೆ ಬೀರ ಉಂಡವದ್ದು ಬಾಲೆಗೆ ತುಕ ತುಕ ಕೈ ಕೂರ್ಲೆಗೆ ಇರ್ಬಳೆ ಈರ್ನ ಬೇಲೆ ಮಲ್ಪಲೆ ಎಂತ ಪಟ್ಟದು ಬಾರಿ ಗೊತ್ತಿದ್ದಕ್ಕ ಪಾತೆಯವರು ಮಲ್ಲೆಗಳ ಅಲ್ಲ ಪಾತೆರ ಕೇಂದ್ರದ ಅಲ್ಲ ನಡಕೆ ಮಾತ ತೂದು ಮಲ್ಲೆಗಳ ಖುಷಿ ಅಂಡಿಗೆ ಅಂಚ ಬಾಲೆನ ಅಲ್ಲ ಕೈಟು ಕೊರಿಯಲು ಯಶೋದೆ ಉಳೈಪೋಯಲು ಅದನಗ போயலு பாலனு குர்தாடு பூதனி பாலத மோனனு தூயடு ಬಾಲದ ಮೋನೆನು ತುಪ್ಪಲು తెలికి మించిండు కెప్పుడు గురి మూడును ఇల్లు దేవెరె పొల్లు నల్లాడు బాలె మోనెను తూయడు పూతని తూయడు ಬಾಲೆನವೆಲ್ಲ ತಟ್ಟಿಯಲ್ಗೆ ಕುದರಿಂಚಮ್ಮ ಬಾಲೆನ ಕೇಂಡಲು ಕಿಷ್ಣೆ ಎಂದು ಪಂಡಲು ಅಪ್ಪೆ ಅಂಚ ಪಂಡದಲ್ಲ ಕೈಟು ಕೊರ್ದು ಪೋತಲು ಆ ಬಾಲೆನು ತರ್ಕಣನೆ ಬಾರಿ ದುನ್ನೋ ತೋಜಿನಿಗೆ ಅಲ್ಲಿಗೆ ಅಂಡಲಮೆಲ್ಲ ಜಕ್ಕೆಲ್ದು ಕುಲ್ಲ ಒಂದು ಮಾನಾಯರ ಸುರು ಮಲ್ದಲು ಬಾಲ್ಯದ ಬಾಸೆಟೆ ಪಾತಿರೊಂದುಳ್ಳದು ಕಿಟ್ನಾ ಕಿಟ್ನಾ ಬಂಡದು ಕುಲೆ ಓ ಗಿಡ್ನ ಪುಲಿ ಗಿಡ್ನ ಪೆಪ್ಪಿ ಪಪ್ಪನ ಕಂಡೋ ಓ ಗಿಡ್ನ ಪುಲಿ ಗಿಡ್ನ ಪೆಪ್ಪಿ ಪಪ್ಪನ ಕಂಡೋ ಗಿಡ್ನ ಗಿಡ್ನ ಪೊಲ್ಲಂಗಿ ಬಾಡುವುದು ದಯೆ ಪೊಲ್ಲು ಬಚ್ಚೊಂದು ಕೋಯಿಂದ ಮೆಲ್ಲ ತಟ್ಟೋಂಡಾಡು ಓ ಕಿಟ್ನ ಪುಲಿ ಕಿಟ್ನ ಪಪ್ಪನ ಕಂಡೋ ಕಿಟ್ನ ಬಾಲ್ಯನ ಕೈಗೆ ತೆತ್ತೊಂದು ಬಾಲ್ಯದ ಬಾಸೆಟೆ ಪಾತೆರೋಳಿಗೆ ಪೂತಾನಿ ಬಾರಿ ಮಾಂಕಟೆಡು ಬಾರಿ ವಯ್ಯಾರುಡು ಓ ಕಿಟ್ನ ಪುಲಿ ಕಿಟ್ನ ಪೆಪ್ಪಿ ಪಪ್ಪನ ಕಂಡು ಬಾಲ್ಯನಂಜಿ ಕೊಂಗಿ ಕಟ್ಟವಣಿ ಪುಲಿ ಕಿಟ್ನ ಪೆಪ್ಪಿ ಬರ್ಪನ ಪೇರು ಬರ್ಪನ ಕಂಡು ಪೆಪ್ಪೆಗೆ ಪೋಯಾ ಮದ್ಮೆಗೆ ಪೋಯಾ ಪೆಪ್ಪೆ ಮದ್ಮೆಗೆ ಪೋಯಾ ನಮ್ಮ ಮದ್ಮೆಗೆ ಪೋಯಾ ಎಂಚ ಪೋಯಿ ಮದ್ಮೆಗೆ ಪೊಲ್ಲಂಗಿ ಪಾಡೊಂದು ತಯ ಪೊಲ್ಲು ಬಚ್ಚೊಂದು
ಪೊರ್ಲುದ ಅಂಗಿ ಪಾಡೊಂದು ತರೆ ಬಾಚೊಂದು ಪೋಯಾ ಪಂಡದು ಮೆಲ್ಲ ತಟ್ಟೊಂಡು ಅಲ್ಲಿಗೆ ಬಾಲೇನು ಆಡಿಗೆ ತಟ್ಟೊಂದು ಮೆಲ್ಲ ತೆರಂಗನ ಪೊದ್ದಿ ಅಲ್ಲಿಗೆ ಉದುದು பெத்திது பத்யாளு ராகே சாராயண இந்தது மொம்ம செப்புந்தாடு கிருஷ்ணா பொத்திது பத்யாடு ராகி ஜாராயணு இந்தது மொம்ம ஜெப்புந்தாடு பாலದ ಬಾಯಿಗೆ ಮಿರೆದಿದು ಬುಡಿಯಾಳು ಬಾಲದ ಬಾಯಿಗೆ ಮಿರೆದಿದು ಬುಡಿಯಾಳು ಬಾಲೆದುನೆ ಕಣ್ಣು ಕೂರ್ಯಾಳು ಬಾಲೆ ಜುಂಬುನೆ ಕಣ್ಣು ಕೂರ್ಯಾಳು பொதிது பத்யாடு பூதனி ಲೆಕ್ಕ ತುಂಬು 10 ಜೋಕಲ್ಲಿ ನಿಂಚಾರ ಚೆಪ್ಪುಡ ಆತನ ಅಲೆಗ್ ಇದೊಂದು 51 ಜನ ಬಾಲೆ ಮೆಲ್ಲ ತಟೊಂದು ಆಡಿಗೆ ಸೆರಂಗು ಪೊದ್ಯಾಲ್ಗೆ ಪೊದ್ಯಾದ ಮೆಲ್ಲ ಮಿಲೆ ಪೇರು ಕೊರಿಯರ ಶುರು ಮಲ್ದಲ್ಲಿಗೆ ಬಾಲೆ ಜುಂಬೇರ ಶುರು ಮಲ್ತಂಡು ಬಾಲೆ ಜುಮ್ಮೊಂದಿತ್ತಿಲ್ಲ ಕೊನೆ ಅಲೆಗೆ ಆಡಿಗೆ ಕಣ್ಣು ಕೂರುಂಡಿಗೆ ಆಡಿಗೆ ಅಲ್ಲ ಜತ್ತಲ್ಲಿಗೆ ಬಾಲೆ ಬುಡುಪೂಜಿ ಬುಕ್ಕಲ ಬಾಲೆ ಪೇರು ಪರೊಂದೇ ಇತ್ತಂಡಿಗೆ ಮಲ್ಲಿಗೆ ದಾದನ ಒಂಜಿನ ಮನಾಂಡು ಕಡೆಗೆ ಜತ್ತನಾಲ ಪುಡಿಯರ ಶುರು ಮಾಡ್ತಲ್ಲಿಗೆ ಬಾಲೆ ದನಲ ಬುಡಿಜಿ ಬಾಲೆ ಪೇರು ಇತ್ತೊಂದೇ ಉಂಡು ಮಲ್ಲಿಗೆ ಜೀವ ಸಂಕಟ ಶುರುವಾಂಡು ಜತ್ತೊಂದು ಪೊರಲಂದು ತಿಗಲೆದ ಮಿತ್ತಡು ಚುಂಬುಂಡ ಬಗ ಬಗ ತುಚುಂದು ಹಾಯ್ ಅಲ ತುಚುನಿ ತುಕಲಕ ಪುಡುವರ ಅಲ ತುಚುನಿ ತುಕಲಕ ಬುಡು ಬುಡುವರ పేరు కొరొందుళ్ళాలు బాలే అగ్గినేని బుడిపూజి తుచ్చొందుండు బలే బేనాపుడు ఇప్పుడు పురెళ్ళేలగే పురెడల్ల బాలే బుడిపిల్ల బాల గట్టి అల్లెను పతొందుండు ಒರಬುಡು ಮಗದು ಅಂಡ ಕೇನುಜಿ ಎಂಗ ಬೇನಾಪುಜ ದಯಗಿಂಚ ಮರ್ಕೊಂಡ ಹೊಂಡದ ಹೊಂಡಲ್ಲ ಬಾಲೆ ಕೇಣ್ಣೆಜ್ಜಿ ಅವು ಅಲ್ಲಿ ಗಾಟಿ ಪತೊಂದು ಮೀರೇನು ನಿಮ್ಮಂದೇ ಉಪ್ಪುಡಿಗೆ ಪೇರು ನನ್ನಲ್ಲ ಏತುಂಡು ಪೇರು ಓದು ಕೆರೆಗೆ ನೆತ್ತೇರಲ್ಲ ಉಯ್ಪೇರ ಶುರು ಮಾಡ್ತಂಡಿಗೆ ಬಲೆಗೆ ಮರಕ ಸಂಕಟಾಡು ನಾನ ಬದುಕುಜಿನ ಅನ್ಪಣಂಚಿನ ಸ್ಥಿತಿ ಆಂಡು ಕಡೆಗೆ ದಾನೆ ಅಂಡು ಪಂಡ ಬಾಲೆ ಒಂಜಿ ಮೃತ್ಯು ಸ್ವರೂಪ ಆದ ಅಲ್ಲ ಜೀವನೇ ಜುಮ್ಮುದ ಲೆಕ್ಕ ಆಡಿಗೆ ಮಲಂಕನೆ ಮಗರಿಯಲ್ಲಿಗೆ ಪೂತನಿ ಯಶೋದೆ ಬತ್ತದ ತೂಪಲ ಅವಸ್ಥೆ ಇಂಜಿನ ನೆತ್ತೆರದ ಓಕುಲಿ ಕೃಷ್ಣೆ ಕಿಲ ಕಿಲ ಮಾಡಿದ್ದು ತಿಳಿತೊಂದುಲ್ಲೆ ಪೂರದ ಜನಕರು ಪೂರ ಸೇರಿಯನಿಗೆ ಮತ ಗೊತ್ತಾಂಡು ಇದು ಹೊರತು ಅಲ್ಪ ಅಲ್ಪ ಮಾತ ಜೋಕುಲು ಮಾತ ಸಹಿತ್ರ ಮಾತ ಸುದ್ದಿ ಬರೋದುಂಡು ಮಾತೆಲ್ಲ ತರೆ ತರೆ ಹಾಕೊಂಡು ಬರೋದು ಪುಣಗ ಪರಿಸ್ಥಿತಿ ಇಂಚ ಮಲ್ತಿನಾಲ ಮಲತೂನಾಗ ಒಂದು ಮಲ್ಲ ರಕ್ಕಸಿ ಬಂದಾಗ ಬಾರಿ ಪೊರ್ಲುದ ಪೊಣ್ಣ ಅನ್ನಳೆ ಕಾಲ ತೋಜೊಂದಿತ್ತಲು ಆಡ ಇತ್ತೆ ಅಲ್ಲ ನಿಜ ಸ್ವರೂಪ ತೋಜಿಂಡು ಮಲ್ಲ ರಕ್ಕಸಿ ಅಲ್ಪ ಚಾವಡಿಡು ಬುರ್ದಲು ಜನಕುಲಿಗೆ ಆಚಿರುಳಾಂಡಿಗೆ ಒಂತೆ ಕುಶಿಲಾಂಡಿಗೆ ಪೋಯಲತ್ತಾನು ಮೊದಲೈದಿನ ಮೂರುಗು ಸುಖಾಡಿತಿ
ಹೊಸ ಬೇರೆ ರಾಂಡಲ ಪತ್ತುಂಡ ಬಾಲೆನೆ ಕೊರಡೆ ಹೊಸ ಬೇರೆ ಏರಾಂಡಲ ಪತ್ತುಂಡ ಬಾಲೆನೆ ಕೊರಡೆ ಜನಮಾತ போயிரு ಊರುಗು ಸುಖಾಣಿತೆ ಮೊದಲು ಸೈತರಂಜನ ಸುದ್ದಿ ಊರು ಪೂರ ಗೊತ್ತಾಂಡು ಜನಕುಲು ಮಂತ ಸೇರಿಯರು ಕೂಡ ಮಂತ ಪಂಡರಿಗೆ ತುಲೆ ಏತೆ ಎಡ್ಡೆ ದಿನಗಳ ಅವಡು ಹೊಸಬ್ಬೆರೆ ಏರಾಣ್ಣ ಬತ್ತಂಡ ಆತ ಸುಲಭಡು ಬಾಲಿನಕ್ಕಲ ಕೈಕು ಕೊರಡೆ ಬಾರಿ ತೊಂದರೆ ಉಂಟು ಐಟು ಕೆಲವು ಜೋಕುಲು ಸೈತೇ ಪೋಯತ್ತ ಬಹುಶಃ ಸಿಂಗಿದ ಪೇರು ಕೊಲಿರನೇ ಬಲ ಬತ್ತಿನಾಲು ಊರುಗು ಸುಖ ನಿಂಜಿನ ಒಂಜಿ ಪೋಂಡತ್ತ ಮೃತ್ಯೊಂದು ಪಂಡದು ಜನಕುಲು ಕೊರಿಯರ್ದೂರಿ ಪನಿಯರ ಸುರುಮಲ್ದೇರಿಗೆ ಕೃಷ್ಣನ ಮೆಲ್ಲ ಅಲ್ಲ ಮೇಯ್ದು ದೆತ್ತದು ಯಶೋಧನ ಕೈಟು ಕೊರಿಯರಿಗೆ ಬಾಲ್ಯಗಿಂಚಿನ ಒಂಜಿ ಗಂಡಾಂತರ ಬತ್ತಿನ ಪೋಂಡತ್ತ ಪಂಡದು ಒಂಜಿ ಪೋಯಿ ಜೂವ ಬತ್ತಿಲೆ ಕಾಂಡ ಯಶೋಧೆಗ್ ನಂದಗ್ ದನೆ ಮಲ್ತಿರಕಲು ದೈವದೇ ಕೈ ಮುಗಿಗೆ ನಂದ ಯಶೋದಮ್ಮ ಕರಗೆ ಮಂತ ಪರಕೆ ಬಂಡರಿಗೆ ಈಡುಗಟ್ಟದ ದಿಯರು ಆ ಬತ್ತನ ಒಂಜಿ ಮಲ್ಲ ಗಂಡಾಂತರ ಪೋಂಡತ್ತ ಅಂದು ಬಂಡದು ಬಾಲೆಗೆ ನಾನು ದಾಲ ಆರ ಬಲ್ಲಿಯಪ್ಪ ಅಲ್ಲ ಪೇರು ಬರದು ನಾನು ಎಲ್ಲೆ ದಾನಿಗೆ ದಾನೆಲ್ಲ ಅತ್ತಗೈತಿ ಆರ ಬಲ್ಲಿ ಬಂಡದು ಚಿನ್ನದ ಮಾತ್ರೇನು ಮಿರೆ ಪೇರಿಡು ತರೆತದು ಕೊರಿಯರಿಗೆ ಅವು ಜೋಕಲೆ ಕೊರ್ಪಂಜಿನ ಮರ್ದು ಅಂಚ ಕೊರ್ನ ಬೇತೆ ವಾಮರ್ದಲ್ಲ ಬುಡ್ಚಿ ಇಂಚ ಮಲ್ತದು ಆ ಬಾಲೆನ ಬಂಗಾರದ ತೊಟ್ಟಿಲ್ ಪಾಡ್ದು ತೂಂಕೇರಿಗೆ ಜೋ ಜೋ ಪಂಡೇರಿಗೆ ಅಂಚ ಬಾರಿ ಕೊಂಡಾಡೋಡು ಕೃಷ್ಣನ ಸಾಂಕೋನಿತ್ತೀರು ಇಂಚ ಉಪ್ಪನಾಗ ಆ ಬಾಲ್ಯದ ಲೂಟಿ ಇಂಚ ಎತ್ತಂಡಿಗೆ ಪನ್ಪಿನ ಬುಕ್ಕದ ಅಧ್ಯಾಯ ಬಂತು ನಂದಗೋ ಕುಲೊಡಿತಿ ಜೋಗುಳು ಎಲೆ ಮಲ್ಲೆಂದು ದಿನ ಕೂಡೊಂದು ಗೊಬ್ಬೊಂದು ಪುವೆರು ನಲಿತೊಂದು ತೆಲಿತೊಂದು പകലിടൊനസുക് ഇർല് ജെപ്പെരകില്ലടുപ്പുവിര് പുല്യാനകനെ ഈദിത സാൽമരത്ത നിരിലുടുപ്പുവിര് ലെത്ത് ലെത്ത് തപ്പെല്ലു ബൊടിപോതു അടരു പത്തൊಂದು മെല്ലനെ പത്തിരണ്ടത് ಮಿರೆ ಪೇರು ಮಲ್ಪನಂಚಿನ ಜೋಕುಲು ಒಂದಂತೆ ಮಲ್ಲೆ ಆದ ಒಣಸು ಮಲ್ಪನಂಚಿನ ಸ್ಥಿತಿಗೆ ಬತ್ತೇರು ಒನಸು ಬಿಡುದು ಬುಕ್ಕ ಅವು ನಂದ ಗೋಕುಲತ್ತ ಅಲ್ಪ ಪೂರ ಗೋಪಾಲಕೆರೆ ಉಳ್ಳಾಯಿನಿ ಇಲ್ಲಿಲ್ಲಿ ಪೇರ್ದ ಕುದುಪೇತನು ಬೆಂಜಾನದ ಕರಮಂತ ಅಕ್ಕಡ್ದಿತ್ತೇರು ಅವಕ್ಕೆ ಮಾತ ಕೈ ಮಾಡ್ದಲ್ಲ ತಿನಿಯರ ಶುರು ಮಲ್ದ ಇಂಚ ಒಂಜಾತು ಲೂಟಿ ಶುರುವಾಣಿಗೆ ಜೋಕುಲ್ನ ಕೃಷ್ಣೆಲ್ಲ ಬಲರಾಮೆಲ್ಲ ಒಟ್ಟಿಗೆ ಬಲತೀರು ರೋಹಿಣಿನ ಮಗೆಲ್ಲ ಈ ದೇವಕಿನ ಯಶೋಧೆನ ಮಗೆಲ್ಲ ಅಕ್ಕಲಿ ಅಪರ ಉಂಜೆ ಅಣ್ಣೆ ಮೆಗ್ಗೆ ಐತ ಒಟ್ಟಿಗೂ ಸಮಾನ ವಯಸ್ಸದ ಬೇತೆ ಬೇತೆ ಜೋಕುಲು ಮಾತ ಸೇರಿದು ಇಡೀ ನಂದ ಗೋಕುಲಡು ಈ ಜೋಕುಲ್ನ ಲೂಟಿ ಶುರುವಾಂಡು ಇಲ್ಲಿಲ್ಲಿ ಪೊಗ್ಗಿಯರು ಗೋಪಿಕಾ ಸ್ತ್ರೀಯರು ಮಾತ ಓಲೋಲು ಇವನು ಮಾತ ದೀತೇರ ಅವಿನ ಮಾತ ದೆತ್ತದು ಅಕ್ಕಲಿ ಇಜ್ಜಾಂದಿಪ್ಪನಾಗ ಒಂತೆ ಹಾಳು ಮಲ್ಪಣೆಲ್ಲ ಬೊಕ್ಕ ತಿನ್ಪಣೆಲ್ಲ ಪರ್ಪಣೆಲ್ಲ ಇಂಚನೆ ಜೋಕುಲು ಜೋಕುಲಾಟಿಗೆಡು ಗೊಬ್ಬೊಂದಿತ್ತರಿಗೆ ಅಕಲ ಲೂಟಿ ಊರಿಡಿ ಪರಡು ನಿತ್ತನು ಪೆದ್ದ ಬೆಲೆ
ಈ ಒಂಜಿ ಬಾಗೋಡು ಒಂದು ಆಜಿನೆ ಯಗ್ಗೆ ಬೀರದ ಬೊಲ್ಪು ಕಾವ್ಯದ ಎಲ್ಲಿಯ ಬಾಲ್ಯದ ಮಲ್ಲವೇಲೆ ಅಂತ ಮಾಡಿದ್ದು ಕುದುರೆ ಕೊರ್ತಿದ್ದು ಮುಂದಾರ್ದಾರು ಮುಲ್ಪ ಎಲ್ಲಿಯ ಜೋಕುಲು ಆ ಕಾಲಡು ವಾವ ನಮ್ಮನೆದ ಗೊಬ್ಬುಲಿನ ಮಾತ ಗೊಬ್ಬೋದಿಟ್ಟೇರು ಹಳ್ಳಿದ ಕೆಲವು ಗೊಬ್ಬುಲ್ನ ವಿಚಾರಗಳು ನೆಟ್ಟು ಬರ್ಕೊಂಡು ಪೆತ್ತ ಪೀಲಿ ಗೊಬ್ಬಿಯರಿಗೆ ಕೈ ಪತ್ತದ ಪಳ್ಳಿ ಪತ್ಯರ ಕಟ್ಟಿಯರಿಗೆ ಕೋಟೆನ ಕಟ್ಟಿಯರಿಗೆ ಒತ್ತೆ ಕಾಡಲು ಆಗಿಯರಿಗೆ ಅಂಚನೆ ಬಟ್ಟಲು ಜಾಗಟ್ಟೆ ಮಲತದ ಬುಟ್ಟಿಯರಿಗೆ ಆಟ ನಲಿತಿಯರಿಗೆ ಹೊಟ್ಟೆ ಬಾಜನನು ಕಣತದ ಮದ್ದೊಲಿ ಚೆಂಡೆ ಮಲ್ತಿಯರಿಗೆ ಸೇಡಿ ಕೇಂಕಣ್ಣದ ಕಲ್ಲು ಕರಿ ಪೂಜೊಂದು ಐನು ಕಟ್ಟಿಯರಿಗೆ ಬೇರೆ ಬೇರೆ ಏಸೋನು ಮಲ್ತಿಯರಿಗೆ ಇಂಚ ಜೋಕುಲು ಒಂಜಾತ್ ಆ ಹಳ್ಳಿದ ಗುಬ್ಬುಲಿನ ಮಾತ ತುಯಿನೇನು ಅಕಲಕಲು ಇಂಚ ಗುಬ್ಬುಲಿ ಪನ್ಪಣೇನು ಮಾತ ಮಲ್ತದ ತೋಜ ಒಂದು ಇತ್ತೇರು ಐದು ಒಟ್ಟಿಗೂ ಅಕಲಕಲು ಇಲ್ಲದ ಉಲ ಇಲ್ಲ ಈ ಕಣ್ಣು ಕಟ್ಟು ಬೇಲೆ ಕೆಲವು ಗೊಬ್ಬು ಮಲ್ತೊಂದಿಟ್ಟರಿಗೆ ಕಣ್ಣು ಕಟ್ಟದು ನಾಡುವೆರೆ ಕೋಲಾಟ ಗೊಬ್ಬುವೆರೆ ದೂರಡು ಕೋಲಾಟ ಗೊಬ್ಬುವೆರೆ ದೂರಡು ತಿನ್ನದ ಗಂಗುವೆರೆ ಟೊಂಕ ಪಾಡುವೆರೆ ಕೋಲಿ ಗೊಬ್ಬುವೆರೆ ತಿನ್ನದ ಗಂಗುವೆರೆ ಟೊಂಕ ಪಾಡುವೆರೆ ಕೋಲಿ ಗೊಬ್ಬುವೆರೆ ಅಗುಲು ಒಲಿ ಮಾಡಿದ ಹುಚ್ಚುಲೆನೆ ತರ ತರ ಮಲ್ದು ಗೊಬ್ಬುವೆರೆ ಓಟಿಗೆ ಒಲಿ ಸುತ್ತುದು ಗುಡ್ಡೆಡು ಓದ್ಯ ಉರಿಯುವೆರೆ ಕಣ್ಣು ಕಟ್ಟದು ನಾಡುವೆರೆ ಕೋಲಾಟ ಗೊಬ್ಬುವೆರೆ ಗೊಬ್ಬುವೆರೆ ಕಣ್ಣಿಗೆ ಕುಂಟು ಕಟ್ಟದು ಒಲಿ ಬುಡುಪಿನಿ ಬೊಕ್ಕದ ಒಂದು ದೆಂಗುಣಿ ಆಗ್ಲೇ ನಾಡುನಿ ಕಣ್ಣು ಕಟ್ಟದ ಗೊಬ್ಬು ಕೋಲಾಟ ಗುಬ್ಬಿಯವರಿಗೆ ದೂರಗೂ ದಿನ್ನದಕ್ಕೂ ನಂಚಿನ ಗೊಬ್ಬುಲು ಮಲ್ತೊಂತರಿಗೆ ಟೊಂಕ ಪಾಡುವರಿಗೆ ಗೋಲಿ ಗೊಬ್ಬುವರಿಗೆ ಬೊಕ್ಕ ಒಳ್ಳಿ ಮಡಿತದ ಐತ ಉಚ್ಚುಲನ್ನು ಮಲ್ಪೊಂಚಿನ ಕೆಲವು ಇಕ್ಮತ್ತಲು ಬೊಕ್ಕ ಒಲಿತ ಗಿರಿಗಿಟಿ ಮಲ್ಪಿನಿ ಗಿಳಿ ಕೊಡಿ ಅವೇನು ಅಂಚ ಆನ ಮನೆದ ಗೊಬ್ಬುಲು ಇಂಚ ಬೀದಿ ಬೀದಿಡು ಗೋಕುಲದ ಬೀದಿ ಬೀದಿಡು ಜೋಕುಲಾಟಿಗೆದ ಗೊಬ್ಬುಲು ನಡ್ತೊಂದಿತ್ತು ಒಂಜಾತು ಜೋಕುಲು ಪೂರ ಒಟ್ಟಿಗೆ ಸೇರಿದಾನಾಗ ಅಕಲ್ನ ಆ ಗೊಬ್ಬುಲು ತುಯರ್ಲೊಂಜೆ ಎಡ್ಡೆನೆ ಜನ ಇಲ್ಲಳಿತ್ತನ ಜನ ಪ್ರಾಯದಾಗಲೇ ಮಾತ್ರ ಜೋಕುಲಿನ ಗೊಬ್ಬುದುನಾಗ ಅಕಲ್ನ ಪ್ರಾಯನೇ ಮರಪುಡು ಜೋಕುಲಿನ ಒಟ್ಟಿಗೆ ಜೋಕುಲಾದ ಗೊಬ್ಬುನ ಹಾಕಲು ಒಳ್ಳೇದು ಈ ನಮ್ಮನೆದ ಗೊಬ್ಬುಲು ಮಾತ್ರ ಅವನು ಪುನಗ ಹೊರ ಇಂಚನೆ ಸಾದಿ ಬರಿಡು ಗೊಬ್ಬೊಂದು ಪುನಗ ಒಂಜಿ ಮಲ್ಲ ರೂಮು ಗಾಳಿ ಬತ್ತನಿಗೆ ಗಾಳಿ ಬೀಜನಿಗೆ ಗಾಳಿ ಬೀಜದೋಡ ರುಮು ರುಮು ಮಾರಿ ಜೋರ ಬೀದಿದ ಧೂಳು ರಾವಣೋಡ ಒಟ್ಟುದು ಮೂರ ತಿಂಗಾದು ಅಂಜಿಲು ಮೇಲಿನ ಮುಂದಾದ ಬೆಚ್ಚೊಂದು ಬೀಲೊಂದು ಮುತ್ತ ಮಳುತ್ತದ ಪಾದ ಅಟ್ಟಾದಿಟ್ಟಿ ಅರೆದುದು ಬಾಲಿ ಮಳ್ಳ ರೌಸುರೊಂಜಿ ಗಾಳಿ ಬೀಜನಿಗೆ ರುಮು ರುಮು ಗಾಳಿ ಈ ಗಾಳಿದ ಪೆಟ್ಟನ್ನು ಸಹಿಸೋನೇ ಏರಿಲ್ಲ ಸಾಧ್ಯ ಆಯ್ಜಿಗೆ ಪೆತ್ತ ಕಂಜಿನ ಮೇಯೊ ಒಂದಿತ್ತು ಅಲ್ಪ ಪೂರ ಬೀಲದಿರ್ತು ಪಾರಿಯರ ಸುರು ಮಲ್ದಾಗೆ ಇಲ್ಲದ ಕುಬಾಲದ ಕೆಲವು ಮೂಲಿಕಲು ಮಾತ್ರ ರಟ್ಟದ ಕೊಂಡಿಗೆ ಅಂಚನೆ ಮಲಮಲ್ಲ ತಾರದ ಕುಬೆಲೆ ಪೊಳಿತು ಊರಿಯರ ಸುರುವಾಂಡಿಗೆ ಈ ನಮೂನೆದ ಗಾಳಿದ ಒಂಜಿ ಅವಾಂತರ ತುಣ್ಣಾಗ ಜನಗಳಿಗೆ ಬಾರಿ ಬೆಕ್ಕ ಸಾದುಕೊಂಡು ಒಲ್ತುರ್ದು ಬರ್ತದಪ್ಪ ಇಂಚಿನ ಗಾಳಿ ಇದು ಗಾಳಿ ಬೇಕದಾಲತ್ತು ಇಂದು ಕಂಸೆ ಕಡಪುಂಡಂಚಿನ ಒಂಜಿ ರಕ್ಕಸಿ ವತಾಸುರಿಂದ ಆಯನ ಪುದರು ಐ ಗಾಳಿದ ರೂಪೋಡು ಬತ್ತದು ಈ ರೀತಿಯ ಒಂಜಿ ಅಪಾಯವನ್ನು ಅಲ್ಪ ಮಲ್ತೊಂದಿತ್ತೆಗೆ ಹತ್ರ ಬಾಡ ಮಲ್ತು ಆಯನ ಉದ್ದೇಶ ಎಂಚಿನ ಬಂಡ ಓಲು ಕೃಷ್ಣ ಉಳ್ಳಿ ಅಡಿಗೆ ಪೊಪ್ಪಿನಿ ಅಂಚ ಗಾಳಿ ರುಮು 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 ಕಟ್ಟೊಂದು ಬೀಜೊಂದು ಈ ಜೋಕುಲು ಗೊಬ್ಬು ನಾಡಿಗೆ ಬತ್ತದು ಕೃಷ್ಣನ ಸುತ್ತ ತಿರುಗಿಯರ ಶುರುವಾಟಿಗೆ ಬತ್ತದ ಸುಳಿಗಾಳಿ ಕಿಟ್ಟನ ಸುತ್ತ ತಿರುಗಿದ ತಿರುಗುನ ಸುತ್ತು ಎಲ್ಲ ಒಂದು ಕಿಟ್ಟನ
பத்துது தெத்துண்டு மித்து கோணித கருண்டு ಗಾಳಿದ ರೂಪು ಮಾಜಿಟ್ಟು ನಾಲಿನಿ ಒಂದು ಪದ್ಧತಿನ ರಕ್ಕಸನ ಬೈರೂಪು ತೋಚಿಟ್ಟು ಪದದ ಸುಳಿಗಾಳಿ ಆ ಸುಳಿಗಾಲಿ ಬತ್ತದ ಕೃಷ್ಣನ ಸುತ್ತ ತಿರುಗದ ಆಯನ ಮಿತ್ತುಕೊಂಡು ತಗೊಂಡಿಗೆ ಗಾಳಿದ ಆ ನೆಕ್ಕು ತಿಕ್ಕರಂಜನ ಕೃಷ್ಣನ ಮಿತ್ತು ರಾಪಾಂಡಿಗೆ ರಾಪಾದು ಅಲ್ಪ ಒಂಜಿ ರಕ್ಕಸನ ರೂಪ ತೋಜನಿಗೆ ಆ ರಕ್ಕಸೆ ಕೃಷ್ಣನ ಪತೊಂದು ಪಾರಿಯರ ತುಯ್ಯೆ ಅಂಡ ಕೃಷ್ಣೆ ಬುಡ್ಜೆ ಅಲ್ಪ ಅಗಲೆ ಉಡ್ಡ ಪತ್ತಾಂಡು ಕೃಷ್ಣೆ ಆಯನ ಹಾಕದು ತೀರ್ಥಪಾಡಿನಾಗ ಈ ಬಾಕಿದ ಗೊಲ್ಲ ಜೋಕುಲು ಅಂತ ಅಡಿಗೆ ಬತ್ತದು ಆ ರಕ್ಕಸನ್ನು ತೂದು ಅಲ್ಪ ಗುಂಡು ಕಲ್ಲನ್ನು ಪೂರ ಆಯನ ಮಿತ್ತು ತರಕ್ಕೆ ಬಿಟ್ಟು ಮಾಡಿದು ಕಲ್ಲು ದಾಕದು ಒಟ್ಟು ಮಲ್ತದು ಪ್ರಾಣ ಬಿಡ್ಬೇಕ ಮಲ್ತೇರಿ ಅಲ್ಪ ಕೃಷ್ಣ ಉರಿ ಆಯನ ಕೆರಿಯನ್ನುಂಡು ಮುಲ್ಪ ಮಾತಾ ಜೋಕುಲ್ಲ ಸೇರ್ದು ಆಯನ ಮಿತ್ತು ಗೋರ್ದು ಆಯನ ಮಿತ್ತು ಕಲ್ಲು ಮಾತ ತೀರ್ಥ ಪಾಡ್ದು ಆಯನ ಕೊಟ್ಟೆ ಕಟ್ಟಾಯಿರ ಮುಡಿಯೋದು ಅಂಚ ವಾತಾಸುರೆ ಸೈತನ ಅಡೆಗು ಪೂತಾನಿ ಪಾಯಲು ವಾತಾಸುರೆ ಪೋಯೆ ಮುಲ್ಪ ಕಂಸಾಗ ಮಂಡೆ ಬೆಚ್ಚ ಸುರುವಾಂಡು ಬೇತ ನಮ್ಮನಿಡು ಗಾಡಿದ ರೂಪದ ರಕ್ಕಸನ ಕಡಪುಡಿಯೇ ಅಂಚನೆ ಕೊಕ್ಕರದ ರೂಪದ ರಕ್ಕಸನ ಕಡಪುಡಿಯೇ ಇಂಚ ಬೇತೆ ರಕ್ಕಸೆರೆನು ವಾವ ರೂಪಡು ಕಡಪುಂಡ್ಲ ಅಲ್ಪ ಕೃಷ್ಣನ ದಾಲ ಮಲ್ಪೆರ ಐಜಿ ಆಡ ಕೃಷ್ಣೆ ನಂದ ಗೋಕುರುಡು ಬಾರಿ ಪೊರ್ಲ ಕಂಡಿಡು ಬುಲೆ ಹೊಂದಿತ್ತೆ ಮಾತ್ರ ಜೋಕ್ಲಾಟಿಗೆದ ಮಾತ ಸ್ವರೂಪನ್ಲ ತೋಜದ ಅಪ್ಪೆಮ್ಮಗ ಭಾರಿ ಸಂತೋಷನು ಕೊರೊಂದಿತ್ತೆಗೆ ಇಂಚಿತ್ತಿನ ಒಂಜಿ ಪೊರ್ತುಡು ಮೂಲು ಯಶೋದೆ ಆ ತನ್ನ ಬಾಲೆನು ಜಕ್ಕೆಲ್ದು ಕುಲ್ಲ ಒಂದು ಮಾನವ ಒಂದು ಪುನಗ ಒಂಜಿ ಆಚಿರ ನಡಪುಡು ದಾದು ಬಾಯಿ ಬಹುದು ದುಪ್ಪುಡಿಡಿದಿನ ದಿಂಚುಲೆ ಕಲ್ಲೆ ಏ ಪಲ ಬಾಯಿ ನೆಂಚಿನ ತೂಕ ಬಾಯಂಗಾಲ ತೂಕ ಬಾಯಂಗಾಲ ಓ ಬಾಲೆ ಬಾಯಂಗಾಲ ಯಶೋದೆ ಆ ಬಾಲ್ಯನ ಏಪಲ ಬಾಯಿ ತೂಪಿನಿ ದಾದಾನ್ಲ ಬಾಯಿಗೆ ಹೊಡೊಂದು ಉಪ್ಪಿನಿಗೆ ಕೃಷ್ಣೆ ಬಾಯಿ ಬಂದ ಒಂದೇ ಉಪ್ಪಿನಿ ದಾದ ಪ್ರಜಿನ್ ಪಡು ಜೋಕುಲು ಮಂತ ತಿಕ್ಕರಿನ ಮಂತ ಬಾಯಿಗೆ ಹೊಡನ ಒಂಜಿ ಅಭ್ಯಾಸ ಆಪದ ಉಪ್ಪಿನತ್ತ ಕೆಲವು ಬೊಡ್ಚಂದನೊಳ ಮಂತ ಬಾಯಿಗೆ ಸೇರುಂಡು ಅಂಚಿನ ಅಲ್ಪ ಮಲೆಗೆ ಒಂಜಿ ಇತ್ತಿತ ಸಂಶಯ ಬತ್ತನಿಗೆ ದಾದನ ನಿಂಗುದು ಪಡು ಬಾಲ್ಯ ಅಂದ್ರೆ ಬಾಯಿ ದೇಪಲ ಅದು ಮಂಡಿ ಕೃಷ್ಣೆ ಬಾಯಿ ದೆತ್ತಿನ ಪುರ್ತುಡು ಆ ಯಶೋದೆ ದಾದ ತೂಪಲು ಬಾಯಿ ಬಂದೊಂದು ಬಾಯಿ ಬಂದೊಂದು ಪುನಃ பகரு பிசிறுடு கைட்டு பத்துது யசோதி கேளாளு பகரு பிசிறுடு கைட்டு பத்துது யசோதே கேளாளு மெல்லனே முகுரு தெலிகெடு கிட்னே பாயங்காய்னே தூயಳು ಯಶೋದೆ ತೂಪಲು दादा इस्माया दादा इस्माया निल्निला कुल्लंदी नंगादी बायिल
ಬೆದೆ ಬೆಪ್ಪಿದ ಪೋಯಳು ನಂದನಿ ಜಮಾಂದಿ ಆನಂದನ ಯಜಮಾಂದಿ ಪೋಯಳ ಬಾಯಿದುಲಯಿದ ನಿರೆಲು ಕತ್ತಲೆ ಪಿದಯಿ ಪರತುಂಡು ಒಳ್ಳುಳು ಮಾಯೆ ಮಲ್ತಿದು ತೋಜು ಲೋಕದ ಸುತ್ತ ಕವಿದುಂಡು ಲೋಕದೊಟ್ಟು ಕತ್ತಲೆಗ್ ಕರ ಕರದ್ ಮಾಜದೋ ಲೋಕದೊಟ್ಟು ಕತ್ತಲೆಗ್ ಕರ ಕರದ್ ಮಾಜದೋ ಗೋಪಿನ ಗೋಕುಲೋನುಲ ದಾದ ಇಸ್ಮಯ ದಾದ ಇಸ್ಮಯ ದಾದ ಇಸ್ಮಯ ಯಶೋದಿ ದಾದ ಇಸ್ಮಯ ಅದು ಪೋಂಡು ಬಾಯಂಗಾಲ ಅಂದ್ ಪಂಡಿನ ಮಾತ್ರ ಯಶೋದೆ ಕೃಷ್ಣೆ ಅಪ್ಪಗನೆ ಬಾಯಂಗ ಅದು ಉಂಟದೆ ಒಂಜಿ ನೆಲ್ಲಿದ ಕಾಯಿಲ ಉಂತ್ಯರ ಜಾಗ ಇದ್ಯಾಂದನಾಥ ಮಲ್ಲ ಬಾಯಿ ಕೃಷ್ಣನ ಎಲ್ಲಿ ಬಾಲ್ಯದ ಬಾಯಿ ಅತ್ತ ಒಂಜಿ ನೆಲ್ಲಿಕಾಯಿಲ ಸರಿ ಆಯ್ತು ಉಂತಂದು ಅಂಚಿತ್ತಿನ ಆ ಬಾಯಿಡು ಆ ಯಶೋದೆ ತೂಯಿನಂಚಿನ ಎಂಚಿನ ಬಾಯಿದುಲೈದ ಕತ್ತಲೆ ಪೂರ ಪಿದೈ ಉಲೈ ಪೂರ ಬುಲ್ಪಾತನು ಯಶೋದೆ ಕತ್ತಲೆಡುಲ್ಲಲು ಆ ಬುಲ್ಪುಡು ಮೂಜಿ ಲೋಕನೇ ತೋಜೊಂದುಂಡಿಗೆ ಲೋಕಾಂತರುಳೇ ತೋಜೊಂದುಂಡು ಐತ ಎಡಿಟ್ ಗೋಕುಲ ಕರವೋ ಒಂದು ಪೋಂದುಂಡು ಒಂದು ದಾದ ಇಸ್ಮಯ ಅಂದ್ ಪಂಡದು ಅಲೆಗ ಐಜಿ ಒಂಜಿ ರೀತಿದ ಮಂಕ್ ಮರ್ಲಡೆ ಅಲ್ಲ ಭಯಂಗಾದ ತೂಪಿಲ ಕಾಂಡು ಅಲ್ಲ ಕಣ್ಣೆದು ಇಂಜಿನ ಮಾತ ತೋಜನದುಲೆ ಕಡಲು ಕಡಲ ಸುದೇ ಕೆದು ಮದಕ ತೋಡೊಗೆಲೆನ ತೂಯನ ಗೋಪುರ ಗುಡಿ ಗರೊಡಿ ಭೂತಾಲ್ಯ ದೇವಾಲ್ಯೊಲೆನ ತೂಯಳು ಬೈಲ್ ಮಜಲ್ ಮುಗೇರ ಬೊಟ್ಟುನೋ ಬೈಲ ಮಜಲ್ ಮುಗೇರ ಬೊಟ್ಟುನೋ ಬಾಣ ಬೊಟ್ಟುಲಿನು ಬಿದ್ದಿಲು ಕೈಲು ಒಡಿಬುನ ತಾನೆ ಬಾರೆನು ಕೈಲು ಒಡಿಬುನ ತಾರೆ ಬಾರೆನು ತೂಯಲು ಪಕ್ಕಿ ಮುರ್ಗೊನು ಕಾಡು ಗುಡ್ಡೆನ ಪಡ್ಪು ಪಲ್ಮೆಲೆನ ಪಕ್ಕಿ ಮುರ್ಗೊನು ಕಾಡು ಗುಡ್ಡೆನ ಪಡ್ಪು ಪಲ್ಕೆಲೆನ ಉಜ್ಜಲೆ ನಕ್ಕಸುನು ದಾರಾಯಿ ಸೂರ್ಯನ ಚಂದ್ರ ಮೆಂಚಿಲೆನ ತೂಯನ ತೇರು ಬಲಿ ಕೊಡಿ ನಾಗಮಂಡಲ ತಂಬಿಲಾರಾಟ ತೇರು ಬಲಿ ಕೊಡಿ ನಾಗಮಂಡಲ ತಂಬಿಲಾರಾಟ ಅರ್ಸಯ ಮಾರಿ ಪೂಜೆ ನಡೋರಿ ಕಂಬುಲ ಆಟ ಜೋಡಾಟನು
ಗೋಂದೋಲು ಅಭಿಷೇಕಾಲಡೆದ ಸಿರಿ ಚಂಡ ಬಂಡಿನು ಗರುಡಿದಾಯನು ಬೊಂಬೆ ದಾಟುನು ತೂಟೆದಾರುನು ಕಲ್ಲು ಬೊಂಬೆಲೆನು ಮಾನದ ಕಂಬೊಲೆನು ಗುಮ್ಮಟೆದ ಕೊಬ್ಬುನು ಕೆಂಡ ಸೇವೆಲೆನು ತೂಯಳು ಯಸೋದೆ ತೂಯಳು ವಿದ್ಯಪ್ಪೆಗೆ ತನ್ನ ಬಾಯಿಡು ಮೂಜಿಲೋಕನು ತೋಜಾಯಿನ ಕೃಷ್ಣನ ಆ ಒಂಜಿ ಬಾಲ ಲೀಲೆನು ಬರೀ ಪೊರ್ಲ ಕಂಟಡು ತುಳುನಾಡದ ಮಾತೆಲ್ಲ ದಿಂಜಾದು ಪೊರ್ಲು ಮಲ್ತೆ ಕೊಡ್ತೇರು ಮಂದಾರ ಕೇಶವ ಬಿಟ್ರು ಕವಿನ ಆ ಒಂದು ಚಿತ್ರಣ ಬಾರಿ ಪೊರ್ಲುಂಡು ಒಂಜಿ ರೀತಿಯಲ್ಲಿ ವಿಶ್ವರೂಪ ದರ್ಶನನು ಭಗವಂತೆ ಯಶೋದೆಗೆ ತೋಜಾಯಿನಂಚಿನ ಸನ್ನಿವೇಶವು ಅಲ್ಪ 7 ಕಡಲು 14 ಲೋಕ ಆ ಲೋಕಲೋಕಾಂತರುಡುಪುರಂಜಿನ ಮಾತಾಜುವಾದಿಲು ಕಡಲು ಗಟ್ಟ ಸುದೆ ಒಂದು ಪೂರ ತೋಜುಂಡುಗೆ ಆ ಒಂಜಿ ಬಾಯಿಡು ಭಗವಂತನ ಬಾಯಿಡು ಬ್ರಹ್ಮಾಂಡೋದರ ಭರಿತೆ ಎಂದು ನಾರಾಯಣ ದೇವರನ್ನು ಪಂಪಿನಮ್ಮ ಅಂಚಿನ ಬ್ರಹ್ಮಾಂಡೋದರ ಆಯನಂಚಿನ ಕೃಷ್ಣೆ ಇನಿ ಅಪ್ಪೆಗೈನ ತೋಜಾಯಿನ ಪಂಡ ಆ ಭಗವತ್ ಶಕ್ತಿ ಅಪ್ಪೆಗೆ ದರ್ಶನ ಆವಡು ಪನ್ಪಂಚಿನ ದೃಷ್ಟಿಡವು ಮಲ್ತಿನಂಚಿನವು ಅವೇನೇ ಒಂಜಿ ಆಧಾರವಾದದ್ದು ಇದು ತುಳುನಾಡಿದ ಇಂಚಿನ ಮಾತ ಉಂಡು ಅವೇನು ಮಾತ ಕೃಷ್ಣನ ಬಾಯಿಡು ತೋಜಾದೇರು ಮಂದಾರ ಕೇಶವ ಭಟ್ರು ಅಲ್ಪ ಗರಡಿಲುಂಡು ದೇವಲಿಲುಂಡು ಮಾಡೋಲುಂಡು ಭೂತಾಲಯಲುಂಡು ನಾಗದರ್ಶನ ಉಂಡು ಕೋಲ ಉಂಡು ತಂಬಿಲ ಉಂಡು ಮಾತ ಮುರ್ಗ ಪಕ್ಕಿಲುಂಡು ಎರುಬಸವೆ ಉಂಡು ಇಂಚಿತ್ತಿನ ಮಾತ ನಮ್ಮ ತುಳುನಾಡು ತೋಜುಂಡ ಅಲ್ಲಿ ಕಡಲು ಸುಳ್ಳಿ ಕಡಲು ಪಚ್ಚೆ ಪಾಮಾಜಿ ಕಡಲು ಇಂಚಿತ್ತಿನ 7 ಕಡಲು ತುಳುತ ಕಡಲು ನಂಗೆ ಬಲೀಂದ್ರನ ಕತೆ ಬರ್ಬಿಡು ಆ ತ್ರಿವಿಕ್ರಮ ಮೂರ್ತಿ ಆನಾಗ ಬಲಿ ಅಂದರೆ ಇಂಜಿನಿನ ಮಾತ ತುಯ್ಯಂದು ಅಂಗಾರದಾಡಿಟ್ಟು ಆಜಿಲೋಕ ಮುಂಗಾರದಾಡಿಟ್ಟು 7 ಲೋಕ ಮಾತ ತುಯ್ಯಂದು ಅಂಚನೆ ಅವು ಪೂರ ಕೃಷ್ಣನ ಬಾಯಿಡು ಯಶೋದೆ ತುಯ್ಯಲು ಪನ್ಪನಂಚಿನ ಒಂಜಿ ಕಾವ್ಯ ಶಕ್ತಿನ ಮುಲ್ಪ ಬಾರಿ ಪೊರ್ಲು ಕೊರಿಗೇಡು ಮಲ್ದೇರು ಒಂದು ಅಪ್ಪೆಗೆ ಕೃಷ್ಣೆ ವಿಶ್ವರೂಪ ದರ್ಶನ ಮಲ್ತಿನಂಚಿನ ಒಂಜಿ ಬಾಲಲೀಲೆ ಐಡ್ದು ಬೊಕ್ಕ ನಡಪು ಇಂಜಿನೇನು ಪನ್ಪಿನೇನು ದುಂಬುದ ಬಾಗುಡು ತೂಕ போதுதிங்குது மெல்ல பல்லு தப்பாது வாழை கஞ்சிலே புடுவீர் கஞ்சிட்டு இறைஜில்லி பத்துது பெத்தொன்னு பக்க பொரிது ಇರಚಿಲ್ಲಿ ಪತದ ಬೆತ್ತೋನು ಪಕ್ಕ ಪೊರಿದು ಜತೆ ಕೂಡ್ದು ಬೇರೆ ಪರಿಯರ ಪಂಜರ ಹೋದು ತೆಗೆದು ಮೆಲ್ಲ ಬಲ್ಲ ಪಾದ ಬಾಲೆ ಕಚ್ಚಿಲೇನೆ ಕೂಡುವೆರೆ ಜೋಕ್ಲೆನ ಲೂಟಿ ಇಡೀ ಗೋಕುಲಡು ಪ್ರಚಾರಕ್ಕೆ ಬತ್ತಂಡು ದಾದೆಲ್ಲ ಇಲ್ಲದ ಇದು ಬಾರ ಬಲ್ಲಿ ಅಂಚಿನ ಒಂಜಿ ಸ್ಥಿತಿ
ಇಲ್ಲದ ಗೋಪಿಗೆ ಮಾತ ಬೇಲೆಗೆ ಪೋನಾಗ ಈ ಜೋಕುಲು ಪೂರ ಇಲ್ಲಿಗೆ ಪೊಗ್ವಿನಿ ಕೃಷ್ಣನೇ ಮಾತೆರೆಗಳ ಒಂಜಿ ಮುಖಂಡೆ ಒರಿ ಅನವಿತ್ತು ಒರಿ ಉಂತುನಿ ಮಾತೆರ್ನ ಒಂಜಿ 4-5 ಜನ ಉಂತದಾಯ್ತು ಮಿತ್ತು ನಮ್ಮತ್ತೆ ಮೊಸರು ಕುಡಿಕೆ ಮಾಡ್ಕೊತ ಆ ರೀತಿ ಉರಿಯನ ಪೊಗ್ಗೆಂಡು ಉರಿ ಉಂತದು ಆ ಬಲತ್ತ ಮಿತ್ತದ ಇಟ್ಟಿನಂಚಿನ ಬೆಂಜನನ ಅತ್ತಂಡ ಪೇರ ಒಂದಿನ ಮಾತ ದೆತ್ತದು ಐನು ತಿನ್ಪಿನಿ ತಿನ್ಪಿನಲ್ಲಿ ಹೆಚ್ಚಿಗೆ ಹಾಳು ಮಾಡ್ಪಿನಿ ಇಂಚಿನ ಲೂಟಿ ಜಾಸ್ತಿ ಅಂಡಿಗೆ ಒಯ್ವೆಲ್ಲ ದೆತ್ತದಿಯರ ಸಾಧ್ಯ ಅಜ್ಜಿ ಈ ಲೂಟಿನ ಸಹಿಸ ಅಂದೆ ಊರದ ಮಾತ ಗೋಪಿಕಾ ಸ್ತ್ರೀಯರು ಒಟ್ಟಿಗೆ ಆಯ್ರು ಅಗಲ ಜೀವನ ಐಟೇ ಬೋಡ್ದುಲೆ ಅಗಲು ಕಂಜಿ ಕೈ ಕಾಂಜಿ ಸಾಂಕದು ಈ ಒಂಜಿ ಪೇರ ತಂಡ ಬೆಂಜನನು ಅತನ ನೆಯ್ಯಿನ ಮಾತ ಮಧುರೆ ಕೊಂಡೊಂದು ಮಾರುದು ಕಾಸು ಮಲ್ತೊಂದಿತ್ತೇರು ಅಗಲ ದಿನ ಇಟ್ಟು ಬೋದಿತ್ತು ಅಂಚಿನಲ್ಪ ದೆತ್ತದಿಟ್ಟು ನಾವು ಮೂಲ ಇಜ್ಜಿಂದ ನನಗ ಜೋಕುಲು ಪೂರ ಇನ್ನು ಹಾಳು ಮಲ್ಪೇರು ನನಗ ಕೃಷ್ಣನಾನ ಮಲ್ಪೆ ಪೂರ ಆಯ್ತು ತಿನ್ಪಿನಿ ಮುಖದ ಎದುರಿತ್ತು ನಗಲು ನಮ್ಮ ಮನೆಗೆ ಬಿಜ್ಜಿನಿ ಅಗಲಿ ಅಲ್ಲಿ ಸಿಕ್ಕೇರಿಜ್ಜಿ ಮೋನ್ ಹಿಡಿದು ತಿಂತೀನಿ ಹಾಕಲಂದು ಬತ್ತ ನಗಲು ಹಾಕೊಂಡು ಹಾಕಲಿಕ್ಕೆ ಇಂಚ ಬಲರಾಮೆಲ್ಲ ಸುಮಾರು ಸರ್ತಿ ಪೆಟ್ಟು ತಿಂದನೆ ಉಂಟು ಇಂದಿನ ಮಾತ ಸೈಶ್ಯರ ಸೀರಂದೆ ಮಾತೆಲ್ಲ ಬತ್ತದು ಗೋಪಿಗೆ ಸ್ತ್ರೀಯರು ಯಶೋದಮ್ಮಡ ದೂರುಗೊರಿಯರಿಗೆ ನಿನ್ನ ಜೋಕುಲ್ನ ಅಬತಾರೋಡು ಎಂಕ್ಲೆಗೆ ದಾಲ ಸೈಶ್ಯರ ಸಾಧ್ಯ ಇಜ್ಜಿ ಇಲ್ಲಿ ಪೊಗ್ಗುದು ದಾನೇ ಮತ ಮಲ್ತೊಂದುಲ್ಲೇರು ಈ ದಾನೆಲ್ಲ ನೆಕ್ ಮಲ್ತಿಜಾರಂಡ ಎಂಕ್ಲೆ ಊರು ಬಿಡುದು ಪೋಡು ಆಪುಡು ಮನ್ಪಣಂಜನ ಒಂಜಿ ಆಗಲೇ ಮಾತ ಒಂಜಿ ಫಿರ್ಯಾದಿ ಬತ್ತನು ಇಂದೇನು ಕೇಳಿದಾನಾಗ ಮಲಗಿ ಪಿಸಿರು ಬತ್ತನಿಗೆ ಅಪ್ಪಗ ನನ್ನ ನೆಕ್ ಸರಿ ಆಯ್ನ ಸಾದಿ ಮಲ್ಪೋಡು ಪಡೆದು ಯಶೋದೆ ಪನ್ಪಲ್ ಮಲ್ಲಗುಲೆ ಮೋಗೆ ಕೊಂಡಾಟ ಯಜಾಡು ತೋಗುಲೆನ ನೂಟಿ ಉಗ್ರಾಡಿದು ಗುಣೇಡು ಮೊಗುಳೆ ನೆಂಜನೆ ಸಡಿಲು ಬುಡಿಯ ರಾವಂದು ನನ ಒಯ್ದು ಬಂದು ಗಿಡ ಮಾಲ ಒರಿಯಂದು ಮಾಲ ಒರಿಯಂದು ಬತ್ತನಾಗಲೇ ಬಂದು ಧೈರ್ಯ ಮಾಡಲಿ ಯಶೋದೆ ಈತನೆಟ ಐನ ಮನ್ನಿಪುಳ್ಳೆ ನಿಕ್ಲು ನನದಲ್ಲ ಅಂಚ ಆವೊಂದು ಲೆಕ್ಕ ಯಾನು ತೂಪೆ ನನಗಲಿನ ಗಟ್ಟಿ ಪತ್ವೇನು ಅಂಚ ಅದು ಪೋಲೆ ಬಂಡದು ಅಗ್ಲಿನ ಸಮಾಧಾನ ಮಾಡ್ತದ್ದು ಆ ಪುಂಜೊಳಗಿನ ಮಂತ ಕಡಪುಡಿಯರಿಗೆ ಕಡಪುಡ್ದು ನಾನಾ ಮೇಕ್ಲೆಣ್ಣು ಇಂಚನೆ ಬುಡ್ಡಿಯರ ಸಾಧ್ಯಜಿ ಸಲಿಗೆ ಕೊರನು ಹೆಚ್ಚಿಗೆ ಆಂಡು ಕೊಂಡಾಡ ಜಾಸ್ತಿ ಆಡು ಈ ಜೋಕಲೆಗೆ ಅಂಚಾದು ಈ ಜೋಕಲ ಹದ್ದು ಬಸ್ತ್ರ ದಿಯೋಡು ಊರದಾಗಲ ಪನ್ಯನ ಸುರುಮಲ್ದಿರತ್ತ ಅಂಚಾದು ಪಾತೊಂದು ಪೋದು ದರ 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 ಹೋಯ್ತೊಂದು ಪೋಯಲಿಗೆ ಬಿಸಿರುಳೊಯ್ತೊಂದು ಬತ್ತಳು ತರ ತರಾಂತ ಮಗನ ಜಿಡ್ಡೆಗೆ ಕಟ್ಟದು ಮೂಳು ಉಳ್ಳುಂದು ಏ ತೊಂದಿ ಬೊಡಿ ಪಾವ ತುಕ ತೂಪೆಯಾನು ಏ ತೊಂದಿ ಬೊಡಿ ಪಾವ ತುಕ ತೂಪೆಯಾನು ಏ ತುತ್ತು ತೋಜಲ ನಿನ್ನರ ಪುಲಿನ ಬಿಸಿರುಡು ಒಯ್ತೊಂದು ಬತ್ತಳು ತರ ತರಾಂದು ಕೃಷ್ಣನ ಊರದಾಗಲ ದೂರ ದೂರ ಜನನು ಕೇಳಿದಾನಾಗ ಮಲಿಗೆ ತಡೆಯಿಜಿ ಬಿಸಿರು ಬತ್ತಂದು ಬಾಲ್ಯದ ಮನೆ ತೂನ ಕೊಂಡಾಟ ಬಿಡು ಅಂಚೆ ಬಡ್ದು ಊರದಾಗಲು ಮನ್ಪತ್ತಕೊಳ್ವ್ಯಾರ ಪಂಡಲ್ಗೆ ಪಿಸಿರಿಡು ನೌಂಡು ತೂಚೊಂದು ಅಲ್ಲಿ ಬಾಲ್ಯನು ದರ ದರ ಹೋಯ್ತೊಂದು ಬತ್ತಲಿಗೆ ಕೃಷ್ಣೆ ಯಾನ್ ದಾಲ ಮಲ್ತು ಜಮ್ಮ ಪಂಡೊಂದುಲ್ಲೆ ನೀಕು ಮಲ್ಪೆ ತೂಕ ಪಂಡದು ಒಂಜಿ ಮಲ್ಲ ಒಂಜಿ ಕಲ್ಲುಗು ఆయన ಕಟ್ಟಬಾಡಿ ಅಲ್ಲಿಗೆ ಸೊಂಟಕ್ಕೆ ಬಲ್ಬಾರ್ದು ಬೋಡೆ ಪೋಪ ತೂಕದ್ದು ಪಂಡದು ಅಲ್ಲ ಬೇಲೆಗೆ ಪೋಯದು ಮಲ್ಲ ಒಂದು ಜಿಡ್ಡೆಗೆ ಕಟ್ಟಬಾರ್ದಲ್ಲ ಕೃಷ್ಣೆ ಆ ಜಿಡ್ಡೆನು ಒಯ್ಪ್ಯಾರವಂತ ತುಯ್ಯೆ ಅವು ಪಂದೂಜಿ ಅದು ಬರ್ತಗಾನ ಎದುರಿಡೊಂಜಿ 2 ಜನ ಉಂತುಂಡೇನು ತುಯ್ಯಗೆ ಕೃಷ್ಣನ ಕತೆ ಇಟ್ಟು ಅವು 2 ತಾರೆದ ಮರ ಅದು ಮನ್ಪೇರು ಯಮಳಾರ್ಜುನರು ಆ ತಾರೆದ ರೂಪ ಹೊಡಿತೇರು ಶಾಪಗ್ರಸ್ತೇರಾದು ಕುಬೇರನ ಜೋಕುಲು ಒಂದು ತುಳುನಾಡದ ಒಂಜಿ ಸೈಲಿಡಾರು ಬರೆನಾಗ ಅಂಚಿನ ಕಲ್ಪನೆ ಅಂತ ಬೊಡ್ಚಿ ಪಡೆದು ಒಂಜಿ 2 ಜವನೆರು ಉಂತುದೇರು ಅಗಲ ಜೋಕುಲಾಟಿಗೆ ಅದಾಗಲು ಅಗಲು ಮೇಲಿಪ್ಪುಣೆಗೆ ಬಲ ಬಲ ಅಂದು ಮೇ ಓಡಿ ಬರ್ಪೀನಿ ಬೇನೇನು ಜಿಡ್ಡೆಗೆ ಮಲೆ ಮೇನ ಕಟ್ಟದಲ್ಲ ಅಪ್ಪೆ ಅಂಚೆ ಪಂಡದಾಗ ಲೆತ್ತಿ ಬೆಟ್ಟಿಗೆ ಬೇಗ ಮೆಲ್ಲ ಪೋಡುದು ಮನಸ್ಸು ಅಂಚೆ ಒಯ್ತೊಂದು ಒಂದು ದುಮ್ಮು ಬನಗ ಮೆಲ್ಲ ಪಿರವಡೆ ಬರಿಯರು ಶುರು ಮಾಡಿಗೆ ಜಿಡ್ಡೆ
ಅಂಚ ಬತ್ತನ ಅನಗ ಅಲ್ಪ ಅಗಲು ಒಟ್ಟಿಗೆ ಆದ ಅಗಲು ಗೊಬ್ಬೊಂದು ಉಪ್ಪನೇನು ತುಯ್ಯಗೆ ಮಲ ಪಾರ್ವತ್ತಲ್ಲ ಯಶೋದೆ ಪಾರ್ವಣ್ಣಗ ಅಕಲು ಬಲಿತೇರು ಆ ಮರ ಬೂರುಣ್ಣದು ಲೆಕ್ಕ ಅಪ್ಪಗಣ ಇಂಚ ಮಲ್ತದಲ್ಲ ಮ್ಯಾನ ಉಲಾಯಿ ಪಾಡ್ರ ಕಾಪು ಜತ್ತ ಅಪ್ಪಗ ನಾನು ದಾದ ಮಲ್ಪುಣು ಒಣಸು ಮಲ್ಪಡಾಗ ಪಾತೇರೋಡರಿಗೆ ನಂದೆಲ್ಲ ಯಶೋದೆಲ್ಲ ಇಂಚಿನ ಮಲ್ಪಿನಿ ಈ ಜೋಕುಲಿನ ಅಲೂಟಿರ್ದ ಅದು ಊರುಡು ಪೂರ ದುರ್ಜನ ಕೇನಿಯರ ಅಂಡತ್ತ ಅಂದು ಅಪ್ಪಂಡ ನಂದೆ ಪಂಡೆಗೆ ಅಪ್ಪನ ಬೆಲೆ ಮಲ್ಪಗ ನಮ್ಮ ಈ ಊರು ಬುಡುಕ ನಂದ ಗೋಕುರುಡು ಈತ ನಡೆ ಇತ್ತತ್ತ ಮಲ್ಲೆಜ್ಜಿ ನಮ್ಮ ನನೊಂಜಿ ಊರು ಉಂಡತ್ತ ಬೃಂದಾವನ ಆಡಿಗೆ ಪೋಯಿ ಒಂದೇ ಸಮಯ ಅಲ್ಪ ಉಪ್ಪುಗ ಅಪ್ಪಗ ಮುಲ್ಪದ ಜನಕುಲೆಗಳ ಈ ಜೋಕುಲ್ನ ಉಪದ್ರ ಒಂತೆ ಸಹಿಸಲು ಸಾಧ್ಯ ಆಪುಂಡು ಉಪದ್ರ ಇಜ್ಜಾಂದೆ ಆಪುಂಡತ್ತ ನಮ್ಮಡ್ದು ಅದು ಊರಿಗೂ ತೊಂದರೆ ಯಾರ ಬಲ್ಲಿ ಅತ್ತ ಅಂತ ಪಂಡದು ಊರು ಬುಡಿಯರಾಗಲಿ ಎರಡು ಜೋಕುಳೆಲ್ಲ ತಂದು ನಂದೆಲ್ಲ ಯಶೋದೆಲ್ಲ ವೃಂದಾವನಗೂ ಬತ್ತೆರಿಗೆ ವೃಂದಾವನಗಾಯಿ ಬತ್ತಿ ಬೆಟ್ಟಗೆ ಅಲ್ಪ ಇತರ ಜನಕುಲೆ ಭಾರಿ ಸಂತೋಷ ಅಂಡು ಅಕಲು ಅಲ್ಪ ಬುಲೆ ಮಲ್ತೊಂದಿತ್ತೇರು ಜೀವನ ಹರಿತೊಂದಿಲ್ಲ ನಾಡು ಅಕ್ಲೆ ಗೊಂಜಿ ಗುರಿಕಾರೆ ಎಂದು ಎರಲೆಜ್ಜಾಂಡು ನಂದಣ್ಣೆ ಬತ್ತೆತ್ತ ನಂದಣ್ಣೆ ಇಕ್ಕಲ ಗುರಿಕಾರೆ ಪಂಡದು ಅಗ್ಲಿ ಭಾರಿ ಸಂತೋಷ ಅಂಡಿಗೆ ಮಾತೆಲ್ಲ ಬತ್ತದು ಅಕ್ಲೇನ ಇಲ್ಲು ಅಲ್ಲಿ ಕೇರು ಮಂದ ಮಲ್ತದು ಅಕ್ಲಿ ಬೋಡಿತನ ಮಾತ ಕಾಣಿಕೆನ ಮಾತ ಕೊರದು ಭಾರಿ ಸಂತೋಷ ಹೊಡಿತೀರಿಗೆ ಇಂಚ ಉಪ್ಪನಾಗ ಒಂಜಿ ದಿನ ಬೃಂದಾವನೊಟ್ಟು ನಂದಣ್ಣ ಸಂಸಾರ ಪೊರ್ನುಡು ದಿನೋಡು ದಿನ ಬೆಳಗೊಂದು ಬತ್ತಂಡು ಕೃಷ್ಣ ಬಲರಾಮರ ಗುಣವಂತರಾದ ಬೆಳಗೊಂದು ಬತ್ತಿರು ಗುಣವಂತರಾದ ಬೆಳಗೊಂದು ಬತ್ತಿರು ಬೃಂದಾವನೊಟ್ಟಿಂಚ ನಂದಣ್ಣ ನಂದರಾಯನ ಸಂಸಾರ ಬಾರಿ ಪೊರ್ಲಿ ನಡೆದೊಂದಿತ್ತೇರು ಊರ್ದ ಜನಮಾನಿ ಪೂರ ಬತ್ತಲಕ್ಲಿಗೆ ಬೋಡಿತನಂಚಿನ ಸೇವೆ ಚಾಕರಿ ಬಂದ ಮಲ್ತೊಂದಿತ್ತೇರು ಈ ಜೋಕಲೆ ತೂಣಗ ಊರ್ದಾಗಲೇ ಭಾರಿ ಸಂತೋಷ ಕೃಷ್ಣ ಬಲರಾಮನ ಇಂಚೆ ಎತ್ತಿರ ಬಂಡ ಒಪ್ಪ ಹುಟ್ಟಿನಾಗಲಿಗೆ ಅಕ್ಕಲ್ಲ ಒಪ್ಪ ಹುಟ್ಟಿನಾಗ ಲೆಕ್ಕ ಗುರುಕುಲಿಗೆ ಗುರುವಾದು ಜೋಕಲಿಗೆ ಜೋಕಲಾದು ಮಲ್ಲಕ್ಕಲಿಗೆ ಭಾರಿ ಪ್ರಾಮಾಣಿಕವಾದ ನಡಪುನಂಚಿನ ಒಂಜಿ ಮಂದೆಲಾದು ಇಂಚ ಮಾತೆರೆಗಳ ಮೋಕೆ ಹುಟ್ಟುನಲ್ಲಿ ಕೊಡು ಆ ಜೋಕುಲ ಜೀವನ ಹೊಂದಿತ್ತು ನಂದೆಲ್ಲ ಅಕಲ್ಲ ಮಾತ್ರ ಸುಖ ಕಷ್ಟ ವಿಚಾರ ಮಂತೊಂದಿತ್ತೆ ಇಂಚಿ ತಿಪ್ಪನಪ್ಪ ಊರ್ದಾಗ್ಲು ಮಾತ್ರ ಅಕ್ಲಿಗೆ ಭಾರಿ ಪೊರ್ಲುದ ಒಂಜಿ ಪ್ರೀತಿ ವಿಶ್ವಾಸಡು ನಡಪ ಹೊಂದಿತ್ತೇರಿಗೆ ಅಂಡ ಆ ವರ್ಷದ ಆನೆ ಅಂಡ್ ಪಂಡ ಈತನೇಟ ಇಜ್ಜಾಂದಿನಂಚಿನ ಬಂಗ ಆ ಊರಿಗೆ ಬೈದಿಂಡು ಕಾರಣದಾದ ಪಂಡ ಬರ್ಸ ಬರೋಡಾಯನಾಗ ಬರ್ಸ ಬತ್ತಿಚ್ಚಿ ನಂದನ್ನ ಗುರಿಕಾರೆ ನಾಡೆ ಪೋದು ಊರ್ದಾಗಲು ಮಾತ ಬತ್ತು ಬಂಡೇರು ಗುರಿಕಾರೆ ಊರುಗೆ ಮಲ್ಲ ಗಂಡಾಂತ್ರ ಬತ್ತುಂ ತುಂಡು ಊರಿಡಿಯ ಬಾಡುಂಡು ಬಾನೊಗು ತೂಂಡ ರಾವಿನ ಮುಗಾಲ ಪೊಟ್ಟ ತಂದೆ ಪನಿಲ ಕುಡ್ಪುಜಿ ನಮ್ಮ ಊರ್ದ ಮಿತ್ತೀತ್ ಪಗೆ ಮುಗಲುಗಲದಾಯಿಗ್ ನಂದನ ಗುರಿಕಾರ ನಡೆಬೋದು ಪೋದು ಭಾರಿ ಬೆಂಗಡು ಬೇಸರುಡು ಮಾತ ಪಂಡಿರಿಗೆ ನಿರ್ನಾರುಡು ಪೋಯಿನಂಚಿನ ಬರ್ಸ ಬೇಸ ಮುಗಿನ್ಲ ಬತೀಜಿ ಅಂಚಾದು ಕುಂಜಿ ಪನಿಲ ಬೂರ ಅಂದೆ ಪೂರ ನುಂಗುದು ಪೋತುಂಡು ಕಂಡ ಪೂರ ಅವು ಬೂರ್ ದಾಲಜ್ಜಿ ಅಲ್ಪ ಹೂವೇ ಬಿದೆ ಮಲ್ಪನಂಚಿನ ಸ್ಥಿತಿ ಇಡಿಜಿ ಪರಿಯರ್ಲ ನೀರಿಜ್ಜಿ ಅಂತನ ಸ್ಥಿತಿ ಆತುಂಡು ಕಂಜಿ ಕೈ ಕಾಂಜರಿಗೆಲ್ಲ ನೀರಿಜ್ಜೆ ಪಕ್ಕಿ ಪರಣಿಲ್ ಮಾತ
ಸೈತೊಂದುಲ್ಲ ಇಂಚಿತ್ತಿನ ಈ ಊರುಡ ಇಂಚ ದಿನದೆಪ್ಪುನೆ ನನ್ನ ಗುರುಕಾರರಾಯ ಪಂಡದು ಮಾತೆಲ್ಲ ಚೌದಿಯೋಡು ಪಾತೆರಿಯರಿಗೆ ಕಡೆಗೆ ಈಚಂಡೆ ಪಡರು ಒಂಜಿ ಹಿರಿಯರಿತ್ತೇರು ಆರು ಪನ್ಪೇರಿಗೆ ನಂದ ರಾಜಾಡ ಒಂದು ದಾದನ ದೈವದ ಉಪದ್ರ ಅದು ಪೋಡು ನಂಗೆ ಹಳ್ಳಿಗಡೆ ಮಾತ್ರ ಪನ್ಪಾತ ದನಣ್ಣ ಇಂಚ ಬರಗಾಲ ಬತ್ತಂಡ ದನಣ್ಣ ಹೆಚ್ಚು ಕಡಿಮೆ ಆಯ್ಪೆಟ್ಟಿಗೆ ಓ ಒಂದು ನಮ್ಮ ಊರದ ದೈವಗೂ ದಾದನ ಕೋಪ ಆತಂಡು ಐಗೆ ಶಾಂತಿ ಮಾಲ್ಪಡುದು ಅಂಚ ಅಕ್ಕಲ ಒಂಜಿ ದೈವ ಎತ್ತಂಡು ಮೂಡೂರ ಮುಗಲಾಯ ಎಂದು ಮೂಡೂರ ಮೊಗಲಾಯ ದೈವಗೂ ವರ್ಷೋಲ ಎಂಕುಲ ನೇಮ ಮಾತ ಕೊರೊಂದಿತ್ತ ಅಗೇಲು ಮಾತ ಪಾಡೊಂದಿತ್ತ ಈ ಸರ್ತಿ ಪಾಡ ಬುಳೆ ಭಾಗ್ಯ ನಿಜ ಮಲ್ಪಡಿದಾದ ಬಹುಶಃ ಆ ದೈವ ನಮ್ಮಡ ಮುನಿದು ಪೋಡು ದೈವ ಮುನಿ ನಡೆದಾರ ಈ ಸ್ಥಿತಿದ ಒಂಜಿ ಕ್ಷಾಮ ಬತ್ತಂಡು ಬರ್ಸ ಇಜ್ಜ ಅಂದ್ರೆ ಒಂಜಿ ಸ್ಥಿತಿ ನಂಗೆ ಕಾತಂಡು ಅಂಚ ಅದು ಬರ್ಸ ಬರೋದಿತ್ತಂಡ ಬೇಸಿಗೆ ಕರೆಯಲ್ಲ ನಲ್ಲ ಬರ್ಸ ಬತ್ತಜಿ ಒಂಜಿ ಪತ್ತನಾಜಗಳನ್ನ ಒಂಜಿ 10 ಬನಿ ಬೂರು ಹೊಡುದುಂಡು ಅವಲ ಆತಜಿಂದ ಬಂದಾಗ ಅಪಘಾತ ಬರ್ಸ ಬರ್ಪುಜಿ ನಮ್ಮ ಕ್ಷಾಮೊಡೆ ಸೈಯೋಡಾಪಣಂಜನ ಒಂಜಿ ಸ್ಥಿತಿ ಇದ್ದುಂಡು ಐಕ್ ಬಡದು ಆಗ ಸಂತೋಷ ಆಪಲೇಕ ಸಲ್ಮಂತ ಆಪಲೇಕ ಆ ಮೂಡೂರ ಮೊಗಲಾಯಾಗ ಒಂಜಿ ಅಗೇಲು ಕೊರಡು ನಮ್ಮ ಮಾತೆಲ್ಲ ಸೇರು ನಿಗಲೆಡ್ದು ಆಪಣೆ ಮಾತ ಪತ್ತೊಂದು ಬತ್ತದು ಮಲ್ತರ ಎಡ್ಡೆ ಐಕ್ ಒಯ್ಕಲ ಗುರ್ಕಾರ ಒಂಜಿ ಪಾತೆರ ಬನೋಡು ಒಂದು ಈ ಚಣ್ಣೆರ ಬಂಡೇರಿಗೆ ಅಂದ ಈ ವಿರುದ್ಧ ಸಂಗತಿ ಮತ್ತೆ ಹೆಂಗೆ ಗೊತ್ತಿಜ್ಜಿ ಅಂಚಿದ ದೈವಗೂ ಒಂಜಿ ಸಲ್ಮಂತ ಓಡ್ದಿತ್ತಂದ ಮಲ್ಪುಡೇನು ಮಲ್ಪೊಡತ್ತ ಬಂಗೋಡಲ್ಲ ಅಕ್ಕಲ ಕಡೆದ ಆಪನ ಅದು ವ್ಯವಸ್ಥೆ ಮಲ್ಪುಳೆ ಮಲ್ಪುಗ ಅಂತ ಪಂಡದು ಅಯ್ಯೇ ಆವುಂದು ಬಂಡೆ ಪಣ್ಣಡೆಗೆ ಮಾತೆಲ್ಲ ಈ ಅಗೇಲು ಅಟ್ಟಣೆ ಮಲ್ದೇರಿಗೆ ಎಂಚ ಗೊಂಡ ತಾರಾಯಿ ಇಲ್ಲ ಮುಡನೆ ಮಾತೆಲ್ಲ ಕಣದ ದಿಗೆರು ವಂತಿಗೆ ವರಾಡನ ನಂದ ಗೊತ್ಯಾದ ಊತಿರು ಹೂ ತೊಲಸಿ ಪಿಂಗಾರೊಲೆನ ಪಾಕದ ಕುಳುಕಣತೆರು ಮೂಡೆ ಗುಂಡ ಕೊಟ್ಟಿಗೆ ದೋಸೆ ರೊಟ್ಟಿ ನೀರ್ತೆಲ್ಲಾವು ಪುಂಡಿ ಸೇಮಾಯ್ದಡ್ಡೆ ಪಾಯಸ ಗಿಂದಾಳ್ ದಡ್ಯ ಬೇರು ಬೆಂಜನ ಬೊಳ್ಳೆಯಿ ಬೊಂಡ ತಾರಾಯಿ ಇಲ್ಲು ಬುಡವೆ ಮಾತೆಲ್ಲ ಕಣದ ದಿಯರು ಮೊಗಲಾಯ ದೈವದ ಸಾನದಲ್ಪ ಮಾತ ಬತ್ತು ಸೇರಿದೇರು ಮಾತೆಲ್ಲ ಪ್ರತಿಯೊಂದು ಇಲ್ಲ ಹಿಡಿದ್ರು ಆ ಹಿಡಿದು ಆಪನೆ ಪೂರ 11 ಬೈದೇರು ಬೊಂಡ ತಾರಾಯಿ ಪರ್ಣದ ಕೈಲು ಬೊಕ ಇಂಜಿಂಚಿನ ಅಟಿಲು ಬಂದ ಮಲ್ಪೆರ ಸಾಧ್ಯ ಉಂಡು ಪೂರ ಮಂದರದಾರು ತುಳುನಾಡುದ ತಿಂಡಿ ದಿನಸದಿನ ಪೂರ ಮೂಲ ಪಂತೇರು ಈ ತಂಬಿಲಗು ಬೋಡಿತ್ತಿನಂಚಿನ ಮಾತ ದ್ರವ್ಯಲೆಲ್ಲ ಜನಕ್ಕಲು ಅಕ್ಲಕ್ಕಲ ಇಲ್ಲದ ಕಳೆದು ಬತ್ತೇರು ಎಣ್ಣೆ ಬೊಕ್ಕ ಅಡ್ಡಿಯಲು ಬೇತೆ ಬೇತೆ ನಮೂನೆದ ಅಡ್ಡಿಯಲು ಪಾಯಸ ಬಜಿಲು ಒಂದು ಪೂರ ಕಣದು ಬೈದೇರು ಮಾತೆಲ್ಲ ರಾಶಿ ರಾಶಿ ಪಾಡ್ದೇರಿಗೆ ನನದಾನೆ ತಂಬಿಲ ನಡಪುಡು ಅಗಿಲ ಬಲ ಸೇರುಂಡು ಗುರ್ಕಾರ ದುಮ್ಮುಂತೋಡು ಮೊಂಡಸ್ ಮಾತ ಕಟ್ಟದು ಬೈದೇರು ದೂರದ ಊರದ ಕಾರಣವೇರು ಮಾತ ಮಂಡೋಲಿಗಾರರು ಬೇತೆ ಬೇತೆ ಒಳ್ಳೆಯಿರುತ್ತೆ ಈ ಯಾದವೇರು ಬೇತೆ ಬೇತೆ ವರ್ಗ ಉಂಡು ವೃಷ್ಣಿಗಳು ಭೋಜಿಯರು ಅಂದಕ್ಕೆ ರಿಂಚ ಆ ಒಂಜೊಂಜಿ ಮರು ಕುಂಡುಗಳ ಒರಿಯರಿ ಗುರ್ಕಾರ ಒಳ್ಳೆಯರು ತಂಡೆಗಳ ಅಗಲ ಮಾತ ಎದುರು ಅಂತದ್ದು ಎಂಚ ನನ್ನ ಮಲ್ಪಡೆತ್ತ ಮಾಡಿದು ಪ್ರಾರ್ಥನೆ ಮಲ್ಪೇರ ತಯಾರಾತಿರಿಗೆ ಆತ ಬರ್ತುಗು ನಮ್ಮ ಕೀಟಣ್ಣೆ ಬರ್ಪೇರ ಅಪಗಡಿಗೆ ಕೃಷ್ಣ ಬತ್ತದು ಕೇಂಡೆ ಹಿರಿಯಗಡಕ್ಕೇನುವೆ ಹಿರಿಯರಡ ಕಾಲ ತೆರಿಯಂದಿನಾಯನ ಲೆಕ್ಕ ಅಭಿಷೇಕದಾಯಂದು
ಅಕುಳೈಕ್ ಎಲ್ಲಿಯ ಕುರ್ಕಾಲೆಗಿ ಸಂಗತಿ ಪೊಸತಂದು ಪರ್ಸಗಿದ್ಯಂತೆ ನೀರಿಡು ನಮ ಊರು ಕೆಡಗಿನತೆ ಎಲ್ಲಿಯ ಕುರ್ಕಾಲೆ ಎಲ್ಲಿಯ ಕುರ್ಕಾಲೆ ಕೃಷ್ಣೆ ಅಡಿಗೆ ಬಂದು ದಾಲ ತೆರಿಯಾನಿಲಕ ಅವೆಂಗಡ ಕೇನ್ವೆ ಒಂದು ದಾದ ಮುಲ್ಪ ಮಂದ ಇಂಚ ಮಂದ ರಾಶಿ ಮಂದ ಪಾಡ್ದಾರ ಇಂಜನ ನಡ ತೋಂದುಂಡು ಮುಲ್ಪ ಅಂದು ಅಪ್ಪಗ ಹಿರಿಯವೇರಿ ಪಂಪೆಗೆ ಇಲ್ಲೇ ಗುರ್ಕಾರ್ರೆ ಮುಲ್ಪ ದೈವದ ಕಾರ್ಯ ಅವೊಂದುಂಡು ದಾದ ಮಲ್ಪಳೆ ಪನ್ಲೆ ನಮ್ಮ ಊರಿಗೆ ಬತ್ತಿನಂಚಿನ ಮಲ್ಲ ಒಂಜಿ ಪೀಡೆ ಒಂಜಿ ರೋಗದೇ ಪನೊಳ್ಳಿ ಅವು ನಿವಾರಣೆ ಆವಡಂಡ ಆ ಮುಗಿಲ ದೈವಗು ಆಗ ಸಲ್ಮಂತ ಆವಡನ ತಮ್ಮಿಲೋಗು ಮಂತ ಅಟ್ಟನೆ ಮಂದೊಂದುಲ್ಲ ಅಂಚ ಪೂರ ಆಗ ಅರ್ಪಣೆ ಅಂದ ಇನ್ನು ಮಾತ್ರ ಹಾಲು ಮಾರ್ಪಣೆ ಅಂತ ನಿಕ್ಕಲು ದೈವಗು ಕೂರುದು ದಾದಾನೆಲ್ಲ ಪುರುಸಾರ್ಥ ಉಂಡದ ದಿನ ಎರಲ್ಲ ತಿನಿಯರು ಉಂಡ ಐನು ಮಾತ ತಮ್ಮಿಲೋ ಸಾರಿಗೆಯಿಂದ ಪಂಡು ನಿಂಗಳು ಅಂಚ ಮಲ್ತಾರಡ ಇಲ್ಲಲು ನಿಂಗಳು ನನ್ನ ಬರೆಯಲು ಅಂಚಿನ ಸ್ಥಿತಿ ಅತ್ತ ಅಂತ ಏರೇ ದಾದ ಗೊತ್ತುಂಟು ಒಂಜಿ ವೇಳೆ ದೈವಮಿನಿ ಮುನಿಂಡ ಊರುಗೂರೇ ನಾಶಾದ ಪೋವು ಐಕ ಪಡಾದು ನಿಂಗಳ ಮಾತ ಸೇರಿದು ಒಂದೇನು ಮಲ್ಪುವೆ ಅಂದು ಮಲ್ಪು ಅಂದು ಪಂಡೇರಿಗೆ ಅವಾಗ ಕೃಷ್ಣಗದು ಮನಸ್ಸಿಗೆ ಸಮಾಧಾನ ಇಜ್ಜಿ ದೈವ ದೇವರು ಬಂಡ ಎಂಚಿನ ನಿಗಲು ದಾಲ ಒಂಜಿ ಮೂಢನಂಬಿಕೆ ಒಂದು ಇಂಚಿತ್ತಿನ ನಂಬಿಕೆಡು ಬರ್ಸ ಬರ್ಪುಂಡು ಪಂತ್ಪಾರ ನಿಗಲು ಒಂಜಿ 4 ದಿನ ಹೆಚ್ಚು ಕಮ್ಮಿ ಆವಪ್ಪ ಮಾತಾ ಒರ್ಸೋಲ ನಂಗೆ ಅವೇ ಸಮಯಕ್ಕೆ ಬರ್ಸ ಬರ್ಪುಂಡು ದಾಲ ಇಜ್ಜಿ ಬೇಸತನ ಕಾರ್ತೆಲೆಲ್ಲ ಅಂಜಿ ಕಾರ್ತೆಲೆ ಒಟ್ಟು ಅವು ಬರ್ಸದ ಒಂಜಿ ತಿಂಗೊಲೆ ಅಂಚಾದ ಕಾರ್ತೆಲ್ ಕಾಣಲ ಎಡ್ಡೆ ಬರ್ಸ ಬರುವಂತ ಕಾಪುಲೆ ನಿಕ್ಕಲು ಇನ್ನು ದಾಯಿ ಮಲ್ಪಡು ಪನ್ನಗ ಆಕಲು ಮಾತ ಹಠಗಟ್ಟಿಯರಿಗೆ ಹಿರಿಯ ಆಕಲು ಬತ್ತ ನಿಖಲೆ ಜೋಕ್ಲೆ ಮದಾಲ ಗೊತ್ತಿಜ್ಜಿ ಮನೆ ಪದಗುಳ್ಳೆ ಆಡ ಕೃಷ್ಣೆ ಹಠ ಬಿಡುಜೆ ಪಾತಿರ್ವೆ ಇದ್ದಲ ಕೃಷ್ಣ ತಲೆ ತಂದು ಇದ್ದಲ ಕೃಷ್ಣ ತಲೆ ತಂದು ಆದುಪ್ಪು ಅಜ್ಜೇರೆ ಅತ್ತು ಎನ್ನ ಚರ್ಚನೆ ಇಜ್ಜಿ ಅದು ಎನ್ನ ಚರ್ಚನೆ ಇಜ್ಜಿ ಅಜ್ಜೇರೆ ಇದ್ದದ ಸಾರ ಬೊಂಡು ಬಾರಿ ಪಿರಯದತ್ತೆ ಪಣಿ ಪತ್ತು ಪನಿ ಪತ್ತುಂಡಯ ಔದಾದ ಪೆರಜನ ಪಲ್ಲೆ ಅವುದಾದ ಪೆರೆಜನ ಪಲ್ಲೆ ತಾಯೆ ಅವು ಸಾರ ಬುಂಡದ ನೀರ ಐಡೆಜ್ಜ ಆ ಪೂಜೆ ಅಜ್ಜರೆ ಇದ್ದಲ ಕೃಷ್ಣ ತಲೆ ತೋದು ಆದುಪ್ಪು ಅಜ್ಜರೆ ಅಜ್ಜರೆ ತಮ್ಮಿಲ ಕರಿಪೊಡು ಅಗಿಲು ಬಲ ಸೊಡು ಇಂಜಮಾ ಅಂತ ಹಿರಿಯಾಕಲು ಪನ್ನಾಗ ಕೃಷ್ಣೆ ಪನ್ಪೆಗೆ ಅಜ್ಜರೇ ಇದು ಪನ್ ಪಾತ್ರ ಸತ್ಯ ಅತ್ತೊಂದು ಯಾನ ಪನ್ಪೂಜಿ ದೈವದೇವರಿಗೆ ಸಲ್ಮಂತಾವುಡು ನಂಗೆ ಬುಳ್ಳೆ ಸಲೆ ಬರುಡು ಬರ್ಸ ಬರುಡು ಅಂತ ಸರಿ ಆಡ ಇತ್ತನೇ ಬರೋಡು ಅರ್ಗಂಟೆ ಮಾಡ್ತಾನೆ ಆಪುಂಡ ದಾದನ ಒಂಜಿ ಕಾಲಂ ಪಾಟದ ದೋಸೋಡು ಒಂತೆ ದುಂಬುಪೀರ ಆವು ಇತ ನಿಕ್ಕು ದಾದನ ಮಲ್ದಾರು ಒಂಜಿ 10 ಪನಿ ಬರ್ಸ ಬೂರ್ನು ಫನ್ಕ ಐಟು ಪ್ರಯೋಜನ ಉಂಡ 10 ಪನಿ ಬರ್ಸ ಬೂರಿದು ಕೂಡ ನುಂಗೇರ ಶುರುವಾಂಡ ಕೂಡ ಬೆಂಕಿ ಶುರುವಾಂಡ ದಾದ ಅವಸ್ಥೆ ಈತ ಮಲ್ತದ ನಿಕ್ಕು ಪ್ರಯೋಜನ ಉಂಡ ಅಂಚದು ಒಂತೆ ಆಲೋಚನೆ ಮಲ್ಪುಳಿ
ಪಂಡದು ಕೂಡ ಮಂಡೇರಿ ಈ ಬಾಲ ಇಂಚಿನ ಪಾತೇರುಂಡು ಪಂಡದು ಮಾತೇರ್ಲ ಒಂಜಿ ಗರು ಹೊಡೆದು ಎರಸು ಮಲ್ದೇರು ನಾನ ಇಂಚನೆ ಕುಲ್ಲುಂಡ ಆಪುಜಿ ಕೃಷ್ಣೆ ಬಂಡೆ ತೂಲೆ ಮೂಜೂರ ಮುಗಲಾಯ ಆವಡು ನನೊಂಜಿ ದೈವ ಆವಡು ಅವು ನಮ್ಮ ನಂಬಿಕೆ ಅಂಡ ಐಟ್ ದಾಲ ಸುಖ ಆಯಿನವು ಅತ್ತಂಡ ಬುಲೆ ಭಾಗ್ಯ ಬತ್ತಿನ ಒಂದಿಗೆ ದಾಲ ಉಂಡ ಗೊತ್ತುಂಡ ಮತ್ತೆಲ್ಲ ತರಕಂದ ಬಡಿಯರು ಅಂಜನದಲ್ಲ ಆಯಿನ ಮೈ ಮೇದಲ್ಲ ಐತೆ ಗೊತ್ತಾತಜಿ ಅಪಗಂಡ ಉಂದು ಆಯನ ಕೊಪ್ಪಡೆ ಇಂಚ ಆತನ ಇಂಚ ಮನ್ಪಾರ ನಿಕ್ಳು ತುಲೆ ಹೂ ಅವಳು ತೋಜುನತ್ತ ಮಲ್ಲಗುಡ್ಡೆ பத்து மந்திர காடு முடாயி மீட்டு ஆதிண்டும் குட்டேர தரகித்தேனே ஆதிண்டும் குட்டேர தரகித்தேனே ಎತ್ತರಡು ತೋಜುನತ್ತೆ ಅವು 10 ಮಂದೆದ ಕಾಡು ಪಂಡ ನಂಕ ಮಾತೆರೆಗಲ ಇನಿ ಒನಸು ತಿನಸು ಕೊರ್ಪುನಂಚಿನ ಕಾಡು ಬಂಡವು ನಮ್ಮ ಒನಸು ತಿನಸು ದಾದ ಬಂಡ ನಮ್ಮ ಕೈ ಕಂಜಲೆಗೆ ಸರಿಯಾದ ಮೇವು ತಿಕ್ಕಂಡ ಅವು ಪೇರು ಕೊರ್ಪುಂಡು ಅಯ್ಯದ್ದು ಬೇತೆ ಬೇತೆ ರೀತಿದ ಸೊತ್ತುಲೆ ನಮ್ಮ ಮಲ್ತದು ಮಾರುವ ಅಂಚಾದ ನಮ್ಮ ಜೀವನ ಕರಿಪುಂಡು ಅಂಚಾದ ನಂಕು ದೇವೇರವು ಆ ಮೂಡಾಯ್ದ ಆ ಮಲ್ಲ ಗುಡ್ಡೆ ಗೋಮಂತಕ ಪರ್ವತ ಅಂದ್ರೆ ಈಗ ಬುಧರು ಆ ಮೂಡಾಯ್ದ ಗುಡ್ಡೆಗೆ ಪೊಂಡ ಕೊರ್ಲೆ ಬೋಡಿತ ಇನ್ನೇನು ಪೊಂಡ ಕೊರದು ಅಲ್ಪ ಮಾಡ್ಲಿ ಹೌದಲ್ಲ ಗುಡ್ಡೆ ತಿನ್ಪುಜಿ ಅಂಚಾದ ಈ ಮೂಢನಂಬಿಕೆ ನಿಕ್ಲಿಗೆ ಬೊಡ್ಚಿ ಪೂಜೆ ಮಲ್ಪಡು ಅಲ್ಪ ಪೂಜೆ ಮಲ್ಪಲೆ ಆ ಗುಡ್ಡೆ ಒಂಜಿ ಇತ್ತು ನಡೆದವರ ಇನಿ ನಮ್ಮ ಜೀವನ ಕರಿತೊಂದುಲ್ಲ ಅಲ್ಪ ದನಲ ಮಲ್ಲ ಕ್ಷಾಮದಲ ಬೈಜಿ ಅಲ್ಪ ಪಂತಿಲ ತಿಕ್ಕೊಂಡು ಕಂಜಿ ಕೈ ಕಂಜಿ ಬೋಡಿನ ಮೇವುಲ ಮಾತ ಉಂಡು ಅಂಚಾದ ಮಾತ ಆಡೆಗೆ ಹೋದು ಅಲ್ಪ ಪಾತೆರ್ಗ ಬಂಡೇರು ದಾದ ತೂಪಾರು ತನ್ನ ಒಟ್ಟಿಗೆ ಇತ್ತನಂಗಲ ಗೋಪಾಲಕ ಯುವಕರು ಅಂತ ಪೂರ ಪದೋದು ಬೋಲೆ ಆಡಿಗೆ ಈ ಹಿರಿಯಾಕಲು ಮಾತ ತುಯಿ ತಿಳ್ಕೊಂಡೆ ಅಲ್ಪ ರಾಶಿ ಪಾಟ್ನೇನು ಪೂರ ಜೋಕುಲು ಒರಿಯರಿ ತಲೆಟ್ಟು ತುಂಬಂದು ಕೊಂಡೇರಿಗೆ ಮಿತ್ತು ಗುಡ್ಡೆದ ಕೊಡಿಕೊಂಡೇರು ಬೊಂಡ ತಾರಾಯಿ ಪರಂದತ ಕೈಲು ಪೇರ್ದ ಕುದುಪೇಲು ಒಂದಿನ ಪೂರ ಮತ್ತೊಂದು ಜೋಕುಲು ಪದೇರು ಜೋಕುಲು ಉರುಮುದು ಪೋನಾಗ ಮೆಕ್ಕಲೆ ದಾಲ ಮಲ್ಪೇರಾಜಿ ಮೆಕ್ಕಲು ತೂದೆ ಬಾಕಿ ಅಂಚ ಹೋದಾನಾಗ ಮೆಗ್ಲು ಅಂತ ಪೀಸಿರಿಟ್ಟು ಮೆಗ್ಲ ಬತ್ತೇರಿ ಬೇರೆ ಹೊಡೆದು ಹಿರಿಯಾಕಲು ಜೋಕ್ಲೆಡ ಜೋಕ್ಲಿಗೆ ಹಾಕು ಅನುಮಾಡಿ ಮಟ್ಟ ಮೆಗ್ಲಿಗೆ ಗರ್ವ ಬೈದು ಒರಿಲ ಮನಿಪೂಜೇರು ಅಪ್ಪಗ ಆಡೆಗೆ ಬತ್ತಿನ ಹಿಡಿದು ಬುಕ್ಕ ಅವೇನು ಮಾತ ಆ ಗುಡ್ಡೆದ ಕೂಡಿತು ದೀದು ಕೃಷ್ಣೆ ಕೈ ಮುಗಿದು ಹಿರಿಯಾಕಲೆಡ ಪನ್ಪೆಗೆ ಕೃಷ್ಣನೇ ಹಿರಿಯರಗ ಕೈ ಮುಗಿದ ಮಾತನಾಡ ಮನದ ಕೇಳುಡು ಯಾರ ಪಂಪಿನ ನಂಗ ತೋಜುನ ಲೋಕೋಡರು ಮೇಲ ಜೋದು ತಮೆಲೋ ದುಗಿ ತುಂಡಲ ಕೈಗ ತಿಕ್ಕಂದೆ ಕೈಗ ಕಂದೆ ಕಂಡಗವು ಕಂದೆ ಸತ್ವದುಂಡು
ಮಿತ್ತು ಆಯ್ನ ಹಿಡಿದು ಬೊಕ್ಕ ಹಿರಿಯಾಕ್ಲೇನ ಉದ್ದೇಶ ಕೃಷ್ಣೆ ಕೈ ಮುಗಿದು ಪನ್ಪೆ ಹಿರಿಯಾಕ್ಲ ಪೂರ ನನ್ನ ಮನ್ನಿಪೋಡು ಯಾನಂತ ಮಲ್ತರ ಹೆಚ್ಚಿಗೆ ನಿಕ್ಲಿಗೆ ತೋಜಿದುಪ್ಪು ಅಂಡ ಒಂತೆ ಆಲೋಚನೆ ಮಲ್ಪಳೆ ನಿಕ್ಲು ಪೂರ ತೆರಿದಿನಕ್ಲು ಎಂಕ್ಲೆ ಮಲ್ಲ ಬುದ್ಧಿ ನಿಕ್ಲು ಪನೋಡ ನಿಕ್ಲೆ ಇಂಚ ಮಲ್ತಾರಡ ಓ ಒಂಜಿ ಭೂತ ಐತ ಕಾರ್ಯ ಕೂಡ ಇಂಚ ಮಾತ ಆತನ ದಾಯ ಪನ್ಪಾರು ದೇವೇರು ಪಂಡ ಏರು ದೈವಡ್ಲ ಮಿತ್ತದ ಒಂಜಿ ಶಕ್ತಿ ಆ ದೇವೇರು ಬೇತೆ ಓಲ್ಲಜ್ಜರು ಕಣ್ಣಿಗೆ ತೋಜಿದೇರು ಆ ಜಂದಿನ ಮಾಜಂದಿನ ನುಂಗಂದಿನ ಒಂದು ಶಕ್ತಿ ಇತ್ತಂಡ ಐಕೆ ದೇವೇರು ಎಂದು ಪಂಡದ ಪುದರು ವಾ ಎಡ್ಡೆ ಬೇಲೆ ಮಲ್ಪುವ ನಮ್ಮ ಕೆಲಸ ಕಾರ್ಯಗಳು ನಮ್ಮ ದೇವೇರನ್ನು ತುಯ್ಯರಾಪುಂಡು ದೇವೇರು ಓಲೋ ಗುಡ್ಡದ ಪದವದ ಮಿತ್ತು ಉಪ್ಪುಜೇರು ನಮ್ಮ ಅಂತರ ಕೊಡುಪ್ಪೇರು ಯಾನಲ್ಲ ದೇವೇರೆ ಆ ಎಲ್ಲ ದೇವೇರೆ ನಿಕ್ಕಲ್ಲ ದೇವೇರೆ ದೇವೇರು ನಮ್ಮ ಮನಸ್ಸು ಉಪ್ಪುನಿ ಆ ಭಕ್ತಿ ಆ ಶ್ರದ್ಧೆ ನಕ್ಕೆ ಮುಖ್ಯ ಇನ್ಯತ್ತೆ ಎಲ್ಲೇ ಬರ್ಸ ಬರು ಪನಪಿನಂಚಿನ ಒಂಜಿ ಆಶಾಭಾವನೆ ಮಾಡ ಇತ್ತಂಡ ಖಂಡಿತ ಎಲ್ಲ ನನಗೆ ಸರಿಯಾವು ಕಷ್ಟ ಏರಿಗೆ ಬರ್ಪುಜಿ ನರಮಾನೆಗತ್ತಂದೆ ಮರ ಮಟ್ಟಲಿಗೆ ಕಷ್ಟ ಬರ್ಪಿನ ಅತ್ತು ಐಕ್ ಬಡದು ರೇಮಲ್ತದ ಎಂಕ್ ಮನ್ನಿಪಡು ನಿಕ್ಕಲ ಎದುರು ಪಾತ್ರನಂಚಿನ ಅಧಿಕಾರಲ ಆ ವಯಸ್ಸುಲ ಎಂಕ್ ಅತ್ತು ಅಂಚ ಪಂಡದು ಇಂಚ ಮಾತ ಮಲ್ಪಡೇನು ತೂದು ಮಲಿಪಂದೆ ಕುಳಿಯರಗೆ ಎಂಕ ಆಪುಜಿ ಎಂದು ಪಂಡದು ಆಯೆ ಕೈ ಮುಗಿದಗಲಿಡ ಪಂಡೆಗೆ ಇಟ್ಟ ತುಲೆ ಈ ಪೊರ್ತು ನಮನೆ ದೇವೇರು ಅಂಚ ಅದು ಕಣತ್ತಿನಂಚಿನ ಸಾಮಾನು ಮಾತ ಉಂಡತ್ತ ಒಂದಿನ ದಾಯಿ ಪೊಕ್ಕಡೆ ಹಾಳು ಮಲ್ಪಿನಿ ಅಂಚ ಅದು ಒಂದಿನ ಮುಗಿತು ಬಿಡ್ಲೆ ಜೋಕುಲೆ ಬಂಡದು ತನ್ನ ಗೋವಾಲಿನ ಬಂಡಿ ಆತು ಬುರ್ದು ಜೋಕುಲು ಪೆಟ್ಟು ಕಾಯಿ ಪಟ್ಟಿನ ಸುರು ಕೃಷ್ಣ ಕೃಷ್ಣ ಕೃಷ್ಣನೇ ಪೂರ ಅವಗಾರಿಯರು ಕೃಷ್ಣನ ಕೃಷ್ಣೇ ಕೃಷ್ಣ ದೇವೇರು ಪಂಪಿನ ಪುದರುದನೆ ಮಲ್ಲ ಡಂಗುರದ ಗೌಜಾಂಡ್ ಇತ್ತಿ ಪೂ ತುಳಸಿ ಕದಿಗೆದ ಕಟ್ಟೊಲೆ ಮಾತ ಕೃಷ್ಣ ಮಿತ್ರೆ ಪಾಡ್ಯರೊರಿಯೊರಿಯೇ ಕೈ ಮುಗಿದು ಬಾನೊಡಾ ಪೊರ್ತುಗಂಚಿಂಚಿ ರಾವಂದಿತ್ತಿ ಬೊಲ್ಪು ಮುಗಲು ಬಾನೊಡು ರಾವಂದಿತ್ತಿ ಬೊಲ್ಪು ಮುಗಲು ಕಪ್ಪು ಗಾಳಿಲ ಚಲಿಯೇರಿಡು ಬೀಗೊಂದಿರಿ ಬೆಪ್ಪು ಗಾಳಿಲ ಚಳಿಯೇರಿಡು ಚಲಿಯೇರಿಡು பகலாடல கண்ணு கலேபி நஞ்சினா பகலா ಕಪ್ಪು ಏರು ಬಾನ ದಿಂಜೊಂದು ಬತ್ತುಂಡು ಬಾನ ದಿಂಜೊಂದು
ರಾಶಿ ರಾಶಿ ತಿನ್ಪುನ ವಸ್ತುలను ದೀದೇರು ದೈವೋಗ ಬಲ ಸೇರಂದು ಜೋಕುಲು ಪೂರ ಕಣ್ಣರಲ್ತದು ತೂವೊಂದುಲ್ಲ ಉಬಿ ನೀರು ನಿಂಗೊಂದುಲ್ಲ ಕೊದಿಟ್ಟು నువ్వు పొక్కడే మాత్రం దైవ పడే మల్తుంది కృష్ణ ఈత పండిన తడ దత్తోళ్ళే సురుమాల పండి పెట్టుకు ಓಲಿತ್ತಿರದನ್ನ ಮಾತೆಲ್ಲ ಬರ್ತದ ಅಗ್ಲಿ ಕೈಕ ದಿಕ್ಕನೇನು ತಿನ್ನಿರ ಸುರುಮಲ್ ತೆರಿಗೆ ಪೇರು ಬೆಂಜಣದ ಕುದುಪೆ ಪೂರ ಖಾಲಿ ಪರ್ನದ ಕೈಲಿಡು ಪೂರ ಪರ್ನದ ಖಾಲಿ ಆತಂದು ಇಂಚ ಅಲ್ಪ ಇತ್ತೇನು ಪೂರ ಪಂಡ ಜೋಕುಲು ನಿಂಜೈತೇರು ಗೋಪಾಲಕೇರು ಪೂರ ಬಂದಿರ್ತೀರು ಮತ್ತೆ ನಾವು ಪೂರ ಕೈಕ ದಿಕ್ಕನೇನು ತಿಂದದು ಅಲ್ಪ ಇತ್ತನ ಪೂರ ಸೊತ್ತಲ್ಲ ಖಾಲಿ ಆಂಡಿಗೆ ಮಾತ ಸಂತೋಷ ಬಂಜಿದಿಂದ ಆರಿಗೆ ಬಿಡಿಯಲ್ಲ ಸುರುಮಲ್ದೇರು ಪೂರ ಕೃಷ್ಣನ ಬೊಗಾರ್ಣೆ ಕೃಷ್ಣ ದೇವನ ಲೆಕ್ಕ ಕುಳಿದೆ ಅಲ್ಪ ಅಲ್ಪ ಮತ್ತ ಖನತಿತ್ತನ ಪೂನು ಮತ್ತ ಏನ ತರೆ ಮಿತ್ತು ಪಾಡಿಯರು ದರ್ಬೇನು ಮತ್ತ ಏನ ತರೆ ಮಿತ್ತು ಪಾಡ್ದು ಕೃಷ್ಣೇ ಕೃಷ್ಣಯ್ಯ ಕೃಷ್ಣ ದೇವರೇ ಈಯೇ ಭಗವಂತೆ ಇಂಚ ಮಾತೆಲ್ಲ ಭಜನ ಮಲ್ಪಿರ ಸುರುಮಲ್ದೇರಿಗೆ ಈತ ಮಾತ ಅನಗ ಕೃಷ್ಣನ ಮೋನೆಡು ಮುಗುರು ತೆಲಿಕೆ ನಿನ್ನ ಆಚಿರೋಡು ತೂವೊಂದುಲ್ಲೇರು ಮಲ್ಲಾಕಲಾಗಲಿ ದಾನೆ ಮಲ್ಪಡ್ದೆ ಗೊತ್ತಿಜಿ ಪಂಡ ಜೋಕುಲ ಅಕಲನೇ ಜೋಕುಲತ್ತ ಜೋಕ್ಲೆಗೆ ಹಾಕ್ಯಾರ ಅಲ್ಪ ಆಪುಂಡ 10 ಜನ ಸೇರಿನ ಅಲ್ಪ ಜೋಕ್ಲೆ ಹಾಕ್ಯಾರ ಅಪ್ಪುಂಡ ಇಂಚ ಒಂಜಿ ರೀತಿಯ ಬೇರಂತಡು ಮಾತೆಲ್ಲ ಕೊಲೊಂದುಳ್ಳೇರು ಅಂತೆ ಪೊರ್ತಾಯಿನ ತಡ ದಾದ ವಿಶೇಷ ಆದುಕೊಂಡು ಅಂಚಿ ಇಂಚಿ ಪೋವಂತಿನ ಮುಗಲು ಪುರ ಒಟ್ಟುಗಾಂಡಿಗೆ ಕತ್ತಲೆ ಕಬಿಲೆ ಕಾಂಡಿಗೆ ಓರೋನೆ ಬರ್ಸದು ಯಾರು ಶುರುವಾಡಿಗೆ ಅಪ್ಪ ವಾ ದೈವದಲ್ಲಿ ಇಲ್ಲೇ ಒಂದು ವಾನಮನದ ಬರ್ಸ ಬಾಜನನ ಪಕ್ಕದ ಪತದು ಬಾಜನನು ಪಕ್ಕದ ಪತದು ನಿರ್ಗುಂ ದೊಡ್ಡದ ದಂಡ ಬರ್ಸ ದಾನಂದ ಗೊಂತಿಜ್ಜಿ ಬರ್ಸಾಂದುಂಡ ನೀರ್ದ ಕಂದಲೆ ತರಿದು ತೊರಿಲಕ ನೀ ಎಲ್ಲೆಲ್ಲ ಕುರುವೆ ಬಾಜನೋಲು ನೀರಿಡು ಪೋ ಮದಕ ತೋಡು ಪಲ್ಲುಳು ಮಾತ ಎರ್ಕಳು ಕುವಿಲು ತೋಡು ಮದಕ ಸುದೆ ಪಲ್ಲುಳು ಎರ್ಕಳು ಬರ್ಸೋದು
ಬಾಗುಡು ಬಗ್ಗದ ಪತೋ ಆತೋರ್ತು ಮುಟ್ಟಲ ಭೂಮಿಲಿ ಪಟ್ಟಪಸ ಇಜ್ಜಾಂಡು ಜನಕುಲು ಬಾಯಿ ಬಿಡೊಂದಿರ್ತೀರು ಮುರುಘ ಫಕೀಲು ಕಂಗಾಲಾದಿತ್ತನಂಚಿನ ಒಂಜಿ ಸ್ಥಿತಿ ಕ್ಷಾಮ ಇಡೀ ಊರಿಗೆ ಬತ್ತಿಂಚಿನ ಜನಕುಲಿಗೆ ಮಾತ ಮಂಡಬೆಚ್ಚಾದಿತ್ತನಂಚಿನ ಸಂದರ್ಭ ಎಂಚಿನ ಮಾಯಕನ ಗೊತ್ತಿಜ್ಜಿ ಓರಡ್ದೋರಣೆ ಪಡ್ಡಾಯಿ ಬಾನದ ಕಂದೆಲು ನೀರ್ದಾವು ದರಿದು ಪೋಂಡವ ಪಂಡಿ ಲೆಕ್ಕ ಒರೋನೆ ನೀರು ದೊರಿಂಡು ಬರ್ಸ ಪನಿ ಕಡಿಯಂದಿನ ಬರ್ಸ ದಿರಿಕೂಟ ಅದು ಬೂರಿಯರ ಸುರುವಾಂಡಿಗೆ ಅಲ್ಪ ಇತ್ತನಂಚಿನ ಮಾತ ಗುಂಡಿ ಗುರುಪುಲು ಪಲ್ಲಲು ಪೂರ ದಿಂಜಿದು ಪೋಂಡು ನೀರು ಪರಿಪ್ಯರ ಸುರುವಾಂಡು ಸುದೆ ಬೊಕ್ಕ ಬೇತೆ ಬೇತೆ ನೀರ್ದ ವಾ ಮಾತ ಜಾಗೆಲುಂಡ ಖಾಲಿ ಆದಿತ್ತನವು ಅವು ಪೂರ ದಿಂಜಿದು ತಮೆಲೆರ ಸುರುವಾಂಡು ಬೊಲ್ಲ ಏರು ನಂಚಿನ ಒಂಜಿ ಸ್ಥಿತಿ ಆದ ಬತ್ತಂಡಿಗೆ ಒಂದು ದಾದ ವಾ ಸಂಗತಿಯಿಂದ ಏರಿಗಳು ಗೊತ್ತಿಜ್ಜಿ ಏರ್ನ ಕಾರಣಿಕ ಒಂದು ಅಪಗಂಡ ಮಾತಾಡು ಅರ್ಥ ಆಂಡು ಕೃಷ್ಣೆ ಬಜಿ ಬಾಲ್ಯ ಕೃಷ್ಣೆ ಅತ್ತು ಕೃಷ್ಣೆ ದೇವೇರಿಗೆ ಬಂದ ಸತ್ಯನು ಆ ಇಡೀ ವೃಜಭೂಮಿ ಆ ಗೋಕುಲದ ಜನಕುಲೆಗೆ ತೆರಿಪಾಯನಂಚಿನ ಒಂಜಿ ಸಂದರ್ಭ ಒಂದು ವಾ ದೈವಲಜ್ಜಿ ವಾ ಭೂತಲಜ್ಜಿ ಪೂರ ಭಗವಂತೆ ಮನಸ್ಸು ಮಲ್ತಂಡ ಕಾಲ ಕಾಲಗೂ ಬರ್ಸ ಬರ್ಪುಂಡು ಸಜ್ಜನಿಗೆ ಸಲ್ಬಂತವಾದ ಬದುಕಿರ ಸಾಧ್ಯ ಆಪುಂಡು ಪೃಥ್ವಿ ಬರ್ಪುಣ ಸಸ್ಯಶಾಲಿನಿ ಆದುಪ್ಯರ ಸಾಧ್ಯ ಆಪುಂಡು ಕಾರಣದಾದ ಪಂಡ ದೇವರ ನಮಿತ್ತು ನಂಬಿಕೆ ಬೋಡು ನಮ್ಮ ಮಲ್ಪುಣ ಕಾರ್ಯೋಡು ಶ್ರದ್ಧೆ ನಂಕಬೋಡು ಒಕ್ಕಡೆ ದಾದನಾ ಒಂಜಿ ಏರೋ ಪಂಡೇರು ಪಂಡದು ಆ ಮೂಢನಂಬಿಕೆಡೆ ನಮ್ಮ ದಿನ ಕರಿಪುಣೆತ್ತು ಓವೇನು ನಮ್ಮ ಬೊಲೆಪ್ಪನ ಓವೇನು ನಮ್ಮ ಸಂಪಾದನೆ ಮಲ್ಪೋನ ಅವೇನು ಹಾಳು ಮಲ್ಪೆರ ಬಲ್ಲಿ ಉಂಡು ಪಂಡದು ಬೊಡಿತನಾದು ಖರ್ಚು ಮಲ್ಪುಣೆತ್ತು ಒಯ್ಕು ಬೋಡ ಐಕು ಅಂಚಾದು ಸುತ್ತನು ಹಾಲು ಮಲ್ಪಂದೆ ತಂಬಿಲ ಪರಕೆ ಅಗಿಲು ಇಂಚ ಪಂಡದು ಐನು ಹಾಳು ಮಲ್ಪಂದೆ ಇಲ್ಲದ ಜೋಕುಲೆಕ್ಕ ಬಂಜಿದಿಲಿಕ್ಕೆ ಮನಸ್ಸು ಕುರ್ಪುಣ ಬಾರಿ ಮುಖ್ಯ ಬಾರಿ ಬಂಗೋಡಿತ್ತೀರು ಗೋಪಾಲಕರು ಅಕ್ಲೆಗೆ ಬಂಜಿದಿಲಿಕ್ಕೆ ಉಣಿಯರ ಇಜ್ಜಾಂಡು ಒಂಜಿ ಕುಂಟುಕೋಮನಗಳ ಗತಿಜ್ಜ ಅಂದ್ರೆ ಒಂಜಿ ಸ್ಥಿತಿ ಇತ್ತನು ಅಂಚಿನ ಅಲ್ಪ ಮಕ್ಕಳು ಭೂತ ಕರಿಪಣೆ ಎಂಚಿನವು ಇತ್ತಿನ ಮಾತಾಯಿಕ ಹಾಲು ಮಲ್ಪಣೆ ಎಂಚಿನವು ಅವು ಬಲ್ಲಿ ಪಂಡದ ಕೃಷ್ಣೆ ಪಣ್ಣಿರ್ದಾಬರ ಆ ಒಂಜಿ ಸತ್ಯ ಅವೇ ದೇವೇರು ಪಂಪಣೆ ತೋಜಾದ ಕೊರೋನಂಚಿನ ಒಂಜಿ ಮಾಯಕದ ಸಂಗತಿ ಒಂದು ಗೋವರ್ಧನ ಉದ್ಧಾರದ ಕತೆ ಬಾರಿ ಮಲ್ಲೆ ಅವು ಇಂದ್ರನ ಉತ್ಸವವನ್ನು ಪಡ ಬದಲು ಗೋವರ್ಧನು ಪೂಜೆ ಮಲ್ಪೆರ ಕೃಷ್ಣೆ ಪಂಡದು ಗೋವಿಂದರಾಜ ಪಟ್ಟಾಭಿಷೇಕ ಆಯ್ನ ಕತೆ ಹರಿವಂಶೋಡು ಬರ್ಕೊಂಡು ಅವೇನು ನಮ್ಮ ತುಳುನಾಡು ಒಂಜಿ ಹೊಸ ಕಲ್ಪನೆಡು ಕೇಶವ ಭಟ್ರು ಇಂಚ ಮೂಡದಾಯನ ಪೂಜೆನು ಬಿಡುದು ಆ ಮೂಡಾಯ್ದ ಗಟ್ಟನ ಪೂಜೆ ಮಲ್ತದ ಎಂಚ ಪನ್ಪ ಸತ್ಯವನ್ನು ತೋಜಾಯಿರು ಐತ ಮುಖಾಂತರವಾದ ತುಳುನಾಡದ ಆಚಾರ ವಿಚಾರ ಎಂಜಿನ ಉಂಡವೆಲ್ಲ ಅಲ್ಪ ಕುರಿಯರು ಕಾಲ ಕಾಲಗೂ ಬರಸ ಬಲ್ತಂದ ಇಂಚ ಸಮೃದ್ಧಿ ಆಪುಣು ಪನ್ಪಣೆಲ್ಲ ಪಂಡೇರು ಒಂದು ಈತು ಕೃಷ್ಣದೇವರನ ಬಾಲಲೀಲೆ ಇತ್ತಿನಂಚಿನ ಬೀರದ ಬೊಲ್ಪುದ ಒಂಜಿ ಭಾಗ ಇಂದೆರ್ದು ಬುಕ್ಕ ಬರ್ಪಿನಿ ಕಂಸನ ಓದೆತ್ತ ಆ ಪ್ರಕರಣ ಅಕ್ರೂರನ್ನು ಕಡಪುಡ್ದು ಬೀರುಪರ್ಬೋಗು ಕೃಷ್ಣ ಬಲರಾಮನ ಎತ್ತದು ಅಲ್ಪ ಚಾಣೂರ ಮುಷ್ಟಿಕೆರೆನು ಕಂಸನ ಪೂರ ಕೃಷ್ಣೆ ಬಲರಾಮರು ಕೆರೆದು ಉಗ್ರಸೇನಗೆ ಕುಡಸಿರಿ ಪಟ್ಟೋನು ಕಟ್ಟುನಂಚನ ಆ ಕತೆ ಈತೆ ತುಂಬುದ ಬಾಗುಡುಂಡು ಅವೇನು ನನಂಜಿ ಪುರ್ತುಡು ಸಂದರ್ಭ ಇತ್ತಂಡ ಪನ್ಕ ಇನಿ ಈ ಒಂಜಿ ಬೀರದ ಬೊಲ್ಪುದ ಕಾವ್ಯದ ಒಂಜಿ ಪೊಲಬುನು ಎಂಗ್ಲೆ ಬಂಗಾಂಡದಾದ ಬಂಡ ಪುಸ್ತಕ ಇಜ್ಜಿ ಒಂಜಿ ಪುಸ್ತಕ ಐನಿ ಮಲ್ಪ ಅಂಚಾದ ಬಹುಶಃ ನಾನ ಐತ ಪ್ರಕಟಣೆ ಆವಡು ಮಂದ ರಾಜೇಶ್ ಭಟ್ರು ಬಂತದು ಅಂಚಾದ ನರಳಾತ್ ಈ ಪುಸ್ತಕಗಳು ಪ್ರಚಾರ ಆವಡು ಬೀರದ ಬಲ್ಪು ಬಾರಿ ಪೊರ್ಲ ಗಂಟದ ಕಾವ್ಯ ಕೆಲವು ಜನ ಪಂತೀರು ಮಂದಾರ ರಾಮಾಯಣದ ಒಂಜಿ ಅಂತೋಡು ಕೆಲವು ಕಡೆ ಬಾರಿ ಪೊರ್ಲು ಒಂದು ಬೈದನು ಬಂಡದು ಅಂಚಿನ ಕಾವ್ಯ ಪುಸ್ತಕ ಮಾತ್ರ ತಿಕ್ಕುಳೆ ಕಾವಡು ಆ ಮುಖಾಂತರವಾದ ಮಂದಾರನ ಕಾವ್ಯದ ಒಂಜಿ ಪ್ರಚಾರ ಆವಡು ಈ ಒಂಜಿ ಪುಣ್ಯ ಜಾಗೇಡು ಸ್ವಾಮಿಗಳನ್ನ ಒಂಜಿ ಮುತಾಲಿಕೆಡು ಧವಳತ್ರಯ
ಜೈನ ಕಾಶಿ ಅಂಚನೆ ತುಳುವ ಮಹಾಸಭೆ ನಮ್ಮ ರಾಜೇಶ್ ಆಳ್ವರ್ನ ಮುತ್ತಾರಿ ಕಡಿತಿನ ತುಳುವ ಮಹಾಸಭೆ ಬೊಕ್ಕ ಮುಲ್ಪದ ತುಳುಕೂಟ ಬೆದ್ರದ ತುಳುಕೂಟದಕ್ಲು ಮತ್ತೆಲ್ಲ ಸದಸ್ಯರು ಬೈದಿರು ಅಕಲ್ನ ಒಂಜಿ ಉಮೇದಿಡು ಪ್ರಮೋದ್ ಸಪ್ರೆ ಬೊಕ್ಕ ಮಂದಾರ ರಾಜೇಶ್ ಭಟ್ರು ಶಾರದಾಮಣಿ ಮಂದಾರದಾರನ ಒಂಜಿ ಮಂದಾರ ಪ್ರತಿಷ್ಠಾನದ ಮುಖಾಂತರವಾದ ನೆಕ್ ಸಹಕಾರ ಕೊರಿಯರು ಅಂಚನೆ ಬಹುಶಃ ಮೂಲ ಮಾತ್ರ ಆತು ಬೇತೆ ಬೇತೆ ಊರುಡು ರಾಜ್ಯದ ರಾಜಧಾನಿ ಇಲ್ಲ ಇಂಚಿನ ಕಾರ್ಯಕ್ರಮ ಮಲ್ಪಡು ಮಾಡಿದ್ರು ರಾಜೇಶ್ ಆಳ್ವರ್ನ ಒಂಜಿ ಆಸೆ ಉಂಡು ಐಕ ಅಲ್ಪ ಅಲ್ಪ ಐತ ಎಗ್ಗೇಲು ಕೊಡಿತೊಂದುಲ್ಲ ನಮ್ಮ ತುಳುವೇರು ಓಲ್ ಮಾತ್ರ ಉಳ್ಳೇರು ಹಾಕಲ ಮಾತ್ರ ಲೈಕ್ ಸಹಕಾರ ಕೊರ್ಪುಲೇಕ ನಿಕಲ್ಲ ಮೂಲಿತನಕಲ್ಲ ನಿಕಲ್ನ ಸಂಬಂಧದಲ್ಲಿ ಮಾತ್ರ ದೂರ ದೂರ ಇತ್ತೆರಡ ತುಳುವ ಮಹಾಸಭೆನಲ್ಪ ಬುಳಿಪಾವಲೇಕ ಮಲ್ಪೊಲೆ ತುಳುವೇಶ್ವರ ದೇವಸ್ಥಾನದ ಬಗ್ಗೆ ಒಂದು ಹೆಚ್ಚಿನ ಪೊಳಬು ಕೊರ್ಪುನಂಚಿನ ಸಾಹಿತ್ಯದ ರಚನೆ ಆವೊಂದುಂಡು ಐತ ಮುಖಾಂತರವಾದ ಆ ಪ್ರಚಾರಲ ಆವಡು ಮನ್ಪುನ ಅಂಗಡಿ ಒಂದು ಒಟ್ಟು ಈ ಕಾರ್ಯಕ್ರಮ ನಮ್ಮ ಮಲ್ಲ ಇನ್ನಿತ ಈ ಕಾರ್ಯಕ್ರಮವು ಸಹಕಾರ ಕೊರನಕಲು ನಮ್ಮ ಮಿತ್ರರಾಯನ ದೇವಾನಂದ ಭಟ್ರು ಅರ್ನ ಯಕ್ಷದೇವ ಮಿತ್ರ ಮಂಡಳದ ಮುಖಾಂತರವಾದ ನಿರಂತರವಾದ ಯಕ್ಷಗಾನದ ಕಾರ್ಯಕ್ರಮವನ್ನು ಒಂದು ಬರ್ಪಣಾರು ಐತ ಒಟ್ಟೆಂಕಲ್ ಒಟ್ಟುಗಳು ಅವ್ರು ಉಳ್ಳೇರು ಅಂಚನೆ ಪ್ರಶಾಂತ್ ರೈ ಪುತ್ತೂರು ವೃತ್ತಿಡು ಪ್ರಾಧ್ಯಾಪಕರು ಕಾಲೇಜು ಉಪನ್ಯಾಸಕರು ಯಕ್ಷಗಾನದ ಭಾಗವತಿಯರು ಅರಿನತೆ ಗಮಕದ ಈ ವಿಭಾಗಗಳ ಎಂಕಲ ಉಪಯೋಗ ಮಂತೊಂದುಲ್ಲ ಅಂಚನೆ ರಚನಾ ಚಿತ್ಕಲ್ ನರಳ ವಿದ್ಯಾರ್ಥಿನಿ ಪದ್ಯಾಣ ಗಣಪತಿ ಭಟ್ರನ ಒಂಜಿ ಶಿಷ್ಯೆ ಅಂಚದ ಯಕ್ಷಗಾನೋಡು ಒಂತೆ ಎಡ್ಡೆ ಭವಿಷ್ಯ ಇತ್ತನಂಚನ ಪುಣ್ಣು ಮಗಲು ಇತ್ತೆ ಮುರಾಣಿ ಸುರುಮಲ್ ದಿನಾಲು ಎಂಕಲ್ನ ಮಂದಾರ ರಾಮಾಯಣದ ಒಂಜಿ ವಾಚನನ ಮಾನ್ಯ ಅಲ್ಪ ಸುರುಮಲ್ದೇರು ಎರಡು ಬೊಕ್ಕ ಪುತ್ತೂರು ಒಂಜಿ ಕಾರ್ಯಕ್ರಮ ಆಂಡು ಇತ್ತೊಂದು ಮುಂಜಿನ ಕಾರ್ಯಕ್ರಮ ಪೂರ್ಲು ಮಲ್ತು ಕೊರ್ದೇರು ಈ ಒಂಜಿ ಮಂದಾರ ರಾಮಾಯಣ ಮಂದಾರ ಕೇಶವ ಭಟ್ರನ ಈ ಒಂಜಿ ಕಾವ್ಯದ ಒಂಜಿ ಕೃಷಿಟ್ ಅತನ ಪ್ರಚಾರಡು ಎಂಕ್ಲೆಗಳ ಒಂಜಿ ಅವಕಾಶನು ಮಂದಾರ ಪ್ರತಿಷ್ಠಾನ ಬೊಕ್ಕ ಈ ತುಳುವಳ್ಳು ತುಳುವ ಮಹಾಸಭೆ ಕೊರ್ನೆಗ್ ವೈಯಕ್ತಿಕವಾದ ಅಂಚಾದ ವೀರದ ಬುಲ್ಪದ ಈ ಒಂಜಿ ಕಾವ್ಯ ಭಾಗವು ಇತ್ತೆ ಮಂಗಲ ಮುಕ್ತಾಯ ಪಂಡು ಐದು ಬುಕ್ಕ ಒಂಜಿ 5 ನಿಮಿಷದ ಮುಗಿತರದ ಕಾರ್ಯಕ್ರಮ ಸ್ವಾಮಿನ ಸದೃಢ ಈ ಮತ್ತರ್ ಮೇಲೆ ನಡಪುಡು ಮತ್ತೆಲ್ಲ ಕಡೆಮುಟ್ಟ ಇತ್ತದು ಸಹಕಾರ ಕೊಡ್ಬಂದು ಏನದು ಇತ್ತೆ ಮಂಗಲಗೂ ನಿಖಲ ಅನುಮತಿ ಏನೊಂದು ಪೋದಿದ್ದಿ ಬಾಲಕೃಷ್ಣನ ಕತೆನ ಒಂಜಿ ಸಾರ ತೊಂಬನೂತ್ತ ಸುಣ್ಪತ್ತ ಮೂಜಿನೆ ಸಿರಿ ಮುಖವರ್ಸ ತಿಂಗಳೊರೆ ಸೋಣ ಪುಣ್ಣಿಮೆ ಕರಿದಡ್ಡೆ ಮಿದ ಇಲ್ಲ ಪೂಜೆಗೆ ದೋಜೆ ತುಳಸಿದ ತೆಗಲೆ ಕೊಡಿ ನೊಪ್ಪ್ಯಾದೆ ತುಳುವೆರು ಜೋಗುಳಿ ಈ ಕತೆ ಪಂಡದು ತಿದ್ದಿದು ಎಡ್ಡೆಂತಿನೊಂಜಿ ಬೇಲೆನು ಮಲ್ತದು ಮಣ್ಣರುಣನು ಸಂದಾವೆರೆಂದು ನಂಬುದಿ ಎಲ್ಯ ಕಬೀರೆನು ತುಳುವೆರೆ ಗೊಪ್ಯಾಲೆ ಪೊಲ್ಲುಡು ಉಡಲು ದುಲಗಿ ಏನ ತುಂಜಿ ತೊಡಲು ಅರಲು ಲೆಕ್ಕ ಮಲ್ತೆ ಕಬಿಲಿ ಮಪು ಮಯಗುಡೆನ್ನ ಕೈನು ಪತ್ತು ನಡಪಾಲೆ ಓ ಭಗವತಿ ಮಂಗಲಂ ಜಯ ಮಂಗಲಂ ಶ್ರೀ ಮಹಾಗಣಪತಿ ಶ್ರೀ ಮಹಾವಿಷ್ಣು ಸರ್ವಮಂಗಲಂ
ಕಡೆ ಪಂಡ ಬುಡಪಿ ವನ್ಪೇರು ಮಿತ್ತು ಬಲೆನ್ ಬನ್ ಮುಜೇರು ಅಂಚನೆ ಕಳೆಬುನು ವನ್ಪೇರು ಉಡುಪಿಡು ಪಂಡ ಬೆಂಜನ ವನ್ಪೇರು ಮೊಸರುಗು ಕುಜಪುಗು ಅಂಚ ಬೇತೆ ಬೇತೆ ಭಾಷೆದ ಸೌಂದರ್ಯ ಎಲ್ಲ ಉಂಡು ಐಕ್ ಸಲಾದೆ ಎಂಕ್ಲು ಒಂಜಿ ಲಿಪಿ ತುಳು ಲಿಪಿತ್ತನೇ ಒಂಜಿ ಪುಸ್ತಕನು ತುಳು ಅಕಾಡೆಮಿಡ್ದು ಬಿಡುಗಡೆ ಮಲ್ಪುನಂಚಿನ ಕೆಲಸಲ ಈ ಮಠ ಮಲ್ದಂಡು ಮಿತ್ತಿಗೆ ತುಳು ಕಲಿಕಾ ಶಿಬಿರೆಲ್ಲ ರಡ್ಡು ಸರಿ ಮಲ್ತದ ಅಂಚಾದ ನನ್ನ ಮಿತ್ತಿಗೆ ನಿಕಲ್ನ ತುಳು ಭಾಷೆದ ತುಳು ಮಹಾಸಭೆಲ ಎಂಕಲ್ನ ಬೆದ್ರದ ತುಳು ತಗಲು ಸೇರ್ದು ನಿಕಲು ಎಂಚಿನ ಕಾರ್ಯಕ್ರಮ ಪಾಡುಂಡಲ್ಲ ಎಂಕಲ್ನ ನಿಕ್ಲಿಗೆ ಬೆಂಬಲ ಉಂಡು ಸಹಕಾರ ಉಂಡು ಚಂದ್ರಹಾಸ್ಯರು ಭಾರಿ ಉಲ್ಲಾಸಡು ಈ ಕೆಲಸವನ್ನು ಮಲ್ತೊಂದುಲ್ಲೇರು ದನಗರ್ತಿ ಬಲ್ಪೇರು ಆವಡ್ ಆರಾವಡ್ ಮೊಕ್ಕಲು ಎಂಕಲ್ನ ಪಂಡಿತೇರ್ಲ ಬೋದೇರಿ ನೀವು ವಕೀಲೇರು ಅಂಚಾದ ಆರಿನ ಪೂರ ನಮಕ್ ಸಹಕಾರ ದೆತೊಂದು ನಮ್ಮ ಪದ್ಮಶ್ರೀ ಭಟ್ರು ನಿಡ್ಡೋಡಿ ಆರ್ಲ ಮಸ್ತ್ ಕಾರ್ಯಕ್ರಮದ ಮೂಲಕ ಪುದರ್ ಪಡೆಯೊಂದುಲ್ಲೇರು ಜನಪದ ಅಕಾಡೆಮಿದ ಅಧ್ಯಕ್ಷರಾದುಲ್ಲೇರು ಎಂಗಲ್ನ ತಾಲೂಕುಡು ಜಾನಪದಗುಲ ತುಳುಕುಲ ಬಾರಿ ಎಡ್ಡೆ ಒಂಜಿ ಸಂಬಂಧ ಉಂಡು ಅಂಚಾದ ಈ ಕಾರ್ಯಕ್ರಮ ನಮ್ಮ ಪೊರ್ಲು ಮಲ್ಪು ಕೈನಿ ಎಂಕಲ್ನ ರೇಡಿಯೋದಕ್ಕೆಲ್ಲ ಬತ್ತದು ನಿಕ್ಲಿಗೆ ಮಾತ ಬಿತ್ತರ ಮಲ್ಪುನಂಚಿನ ಧ್ವನಿತ ಮುದ್ರಿಕೆಯನ್ನು ಬಿತ್ತರ ಮಲ್ಪುನಂಚಿನ ಕೆಲಸ ಮಲ್ತದೇರಿ ಒಂದು ಎಂಕ್ಲಿಗೆ ಮಲ್ಲ ಒಂಜಿ ಪೆರ್ಮೆದ ವಿಷಯ ಅಂಚಾದ ತುಳುನಾಡಿನ ಒರ್ಪವನು ಬಂಡ ತುಳು ಸಾಹಿತ್ಯದ ಅವಲೋಕನ ಮಲ್ಪುನು ತುಳು ಚರಿತ್ರೆದ ಅವಲೋಕನ ಮಲ್ಪುನು ತುಳು ವೀರ ಪುರುಷರು ದೇವಪುಂಜೇಪು ಕೋಟಿ ಚೆನ್ನೈರಿಪ್ಪು ಬೈದೇರ್ಲಿಪ್ಪು ಅರಹಂತೇರು ಸಿದ್ದೇರ್ನ ಎಂಕಲ್ನ ಆಚಾರ್ಯ ಕುಂದ ಕುಂದೇರಿಪ್ಪು ಅಂಚನೆ ಎಂಕಲ್ನ ಬಾರ್ಕೂರು ದೈತ್ಯ ಪಂಡೇರು ತುಳುವೇಶ್ವರ ದೇವಸ್ಥಾನ ಎಂಕ ಜೈನ ರಾಜರ್ನ ಕೊಡುಗೆ ಉಂಡು ಅಂಚಾದ ಎಂಕ್ಲೆಗೆ ಬ್ರಾಣೇರು ಜೈನೇರಿಂದ ಪಂಡದು ಭೂತ ಪಂತನ 14 ಜಾತಿಲು ಶೆಟ್ರು ಭಟ್ರು ಮಡ್ಡೇಳರು ಬೊಕ್ಕ ಮೊಯಿಲ್ ನಕ್ಲು ಆಚಾರ್ಯರು ಮಾಂತೆರ್ಲ ಸೇರಿನ ಮಾತ್ರ ಒಂಜಿ ಕುಟುಂಬ ಅಂಚ ಭೂತಕ್ಕೇನುಂಡು ಪೂರ ಜನ ಬಹುದು ನಂದು ಅಂಚ ಧರ್ಮ ದೇವತೆಲೆ ಕೆನ್ನಂಚಿನ ಒಂಜಿ ಸತ್ಯ ಹೊರ್ತು ಕೊರ್ತುನ ಒಂಜಿ ಜಿಲ್ಲೆ ಎತ್ತಿಂಡು ಅವು ಎಂಕಲ್ನ ಮಾತ್ರ ಅಂಚ ಅದು ಮೂಲು ಮಾಂತ ಜಾತಿಗ್ಲ ಒಂಜಿ ಒಡನಾಟ ಸಂಬಂಧ ಅಂಚನೆ ಹಿಡ್ದವ್ರ ಪರಸ್ಪರ ಒರಿಯಕೋರಿ ರಕ್ಷಣೆಗಾಸ್ತ್ರ ರಾಜ್ಯವನ್ನು ಕಾತದು ಬತ್ತೇರಿ ಕಾತದೇರು ಅಂಚ ರಡ್ಡು ರೀತಿದ ಸಂಬಂಧ ಇತ್ತಿನ ಹಿಡ್ದವರ ನಮ್ಮನ್ನು ಬೊಕ್ಕಲಾತ ಕೈತಲ್ ಮಲ್ಪುನು ಭಾಷೆ ಮಾತ್ರ ಅಂಚಾದ ಈ ತುಳು ಭಾಷೆನು ನಮ್ಮ ಒರ್ಪೊಡು ನಾಂಡ ತುಳು ಸಾಹಿತ್ಯ ತುಳು ಸುಗಿಪು ತುಳು ಜನಪದ ತುಳು ಪಾಡ್ದನ ತುಳು ಸಂಸ್ಕೃತಿ ನೆನ್ನು ನಮ್ಮ ವಿಕೃತಿ ಇಪ್ಪುನಾಗ್ಲೆಲ್ಲ ಸಂಸ್ಕೃತಿದ ಕಡೆಗೆ ಒಲವು ಮಲ್ಪರ ಸಾಧ್ಯ ಉಂಡು ಅಂಚಾದ ಇತ್ತೆ ಏರೆಡಲ ವಿಕಾರ ಅವರ ಬಲ್ಲಿ ಐಕೆ ಪಂಚಕಜ್ಜಾಯಗೆ ನೆಯ್ ಪಾಡ್ದು ಬೊಕ್ಕ ಎಡ್ಮೆ ಪಾಡ್ದು ಆಕಲೆನ ಪೂರ ವಿಕಾರೋಲು ಪೂರ ದೂರ ಪೋಡುಂದು ನವರಾತ್ರಿ 10 ದಿನಟ್ಟು ತಿಂದಿ ಕೂಡ್ಲೆ ಪೂರ ಕಾಯಿಲೆ ಕಸಲೆ ಮಾತ ದೂರ ಹೋಗುಣು ಅಂಚ ಎಂಕ್ಲೆಗ್ ಮನಸ್ಸಿಡಿತಿನ ವಿಕೃತಿಲೇನು ದೂರ ಮಲ್ಪರ ಸಂಸ್ಕೃತಿನ ಕವಿಕುಲು ಕೊರ್ತೇರಿ ಮಂದಾರ ಕೇಶವ ಭಟ್ರು ಅಂಚಿನ ಎಂಕಲ್ನ ವರ್ತಮಾನ ಕಾಲುಡ ಏತು ಸರಿ ನಮ್ಮ ಓದುವನ ಆತು ಸರಿ ಪುಣ್ಯ ಅಂಚಾದ ರಾಮನ ಆದರ್ಶನೇ ಪುಣ್ಯನು ಕೊರೊಂದಿಪ್ಪುನ ತಂದೆ ತುಳು ಭಾಷೆದ ನಮಕ್ ಎಡ್ಡೆ ಸಲೀಸಿಡು ಪಾತಿರ್ನಂಚಿನ ಒಂಜಿ ಕೆಲಸೊಲ್ಲ ನೆಟ್ಟು ನಡಪುಂಡು ಇನಿ ಬಾರಿ ಪೊರ್ಲುದ ಭಾಗವತಿಕೆ ಅಂಡ್ ರಡ್ಡಿ ಜನಲ ಎಡ್ಡೆ ಭಾಗವತಿಕೆ ಮಲ್ದಿ ರಾಗಲ್ನ ಪುದಾರೆ ಪ್ರಶಾಂತ ಭಕ್ತು ರಚನಾ ಐಡ್ದು ಬೊಕ್ಕ ಎಂಕಲ್ನ ತುಳು ಭಾಷೆದ ಧ್ವನಿ ಎಂಚ ಅಂದ್ ಎಂಕುಲು ಮೇರಿನ ಏರಿಯ ಲಕ್ಷ್ಮೀನಾರಾಯಣ ಮಂತ ಕೇಂದ ಪುಲ್ಯ ದೇಜಪ್ ಶೆಟ್ರಿನ ತಾಳಮದ್ದೆಳೆದು ತುಂಬುದ ಪನೊಂದಿತ್ತೇರಿ ಅಂಚನೆ ಕಿಲ್ಲೆದಾರನ ಬಗ್ಗೆ ಭಾರಿ ಕೆನೆದೇರಿ ಇತ್ತೆಂಗುಲೇಡ ಕಿಲ್ಲೆದಾರ ಇಜ್ಜೇರಿ ಅಂಡ ಕುಕ್ಕುವಳ್ಳಿ ಉಲ್ಲೇರು ಅಂಚ ಅದು ಆರು ನನಲಾತ್ ಕೆದಂಬಾಡಿ ಜತ್ತಪ್ಪ ರಾಯ್ಕುಲು ಏತು ಪೊರ್ಲುದ ಒಂಜಿ ಭಾಷೆಡ್ ಬರೆತ್ತೇರಿ ಹುಲಿ ಎಂದು ಈಡು ಒಂದು ಹುಲಿ ಎರಡು ಒಂದು ಎಂಕುಲು ಪಚ್ಚೆ ಕಲ್ಲರ್ಡ್ ಕೆಂಪು ಕಲ್ಲರ್ದ ಅಕ್ಷರ ಪಚ್ಚೆ ಕಲ್ಲರ್ದ ಬೈಂಡ್ ಇತ್ತೆಲ್ಲ ನೆನಪುಂಡು ಎಲ್ಲಿಪ್ಪುನಾಗ ಓದುದನ ಏತು ಪೊರ್ಲು ಪಂಡ ಮಂಜ ಎಗ್ಡೇರು ಬೊಕ್ಕ ಆರೆಗ್ ಬೆಡಿನ ಬಿಡುಪಾಯಿನಿ ಪಂಡ ಅಪಗದ ಕಾಲೋಡು ಬೋಂಟೆ ಮಲ್ಪುನವು ಎಲ್ಲವುಡು ಪಂಡ ಆತು ಪಿಲಿಕುಲು ಉಪದ್ರವರುಂದಿತ್ತ ಜನಕುಲೆಗೆ ಭಯೋತ್ಪಾದ ಕೆರೆಯರು ಬಂಡ ಬೇತೆ ಮನುಷ್ಯರು ಪೂರ ಎತ್ತಿಜೇರ ಅಪಗ ಪೂರ ಪಿಲಿಕುಲೆ ಅಂಚಾದ ಐನು ಕೆರ್ನ್ಯಾಯ ಕೊಂಚ ಬಹುಮಾನ ನಿಪ್ಪೆದುಂಡು ಐಡ್ದು ಒಕ್ಕ ಜೈನ ಧರ್ಮೋಡು ಕೆರ್ರ ಇಜ್ಜಿ ಅಂಚಾದ ಅಹಿಂಸೆಯೇ ಪರಮಧರ್ಮ ಪಾಪ ಪೆಲಿಕ್ ಗೊತ್ತು ಇಜ್ಜಿ ನಮ್ಮ ಈ ಅವು ಪೋಡಿದಿಲ್ಲ ಆಗಿನುಗೆ ಅಂಚಾದ ನಮ್ಮ ಎಂಜಿನ ಉಂಡು ನಮ್ಮನ್ನು ಪೋಡಿರ್ಲಿಕ್ಕೆ ಅವು ಕೆರ್ರ ಬರ್ಬೋದು ಅಂಚಾದ ಇತ್ತೆ ಕಾಲ ಬದಲಾತಂಡು ಸಂಸ್ಕೃತಿ ಅಪಗಲ ಇತ್ತಂಡು ಅಂಚಾದ ಮಂಜ ಎಗ್ಡೇರು ಈರು ನನ್ನ ಮಾತ ಪಿಲಿನ್ ಕೆರ್ರ ಬಲ್ಲಿಂದ ಬಂಡದು ಏತು ಪೊರ್ಲುದ ಒಂಜಿ ಆ ಸಂದೇಶನು ಧರ್ಮಸ್ಥಳದ ಅಪಗದ ಮಂಜ ಎಗ್ಡೇರು ಮಲ್ತದೇರು ಐನೇ ವರ್ಪವನ ಕೆಲಸ ಇತ್ತೆಲ್ಲ ಶೆಟ್ರು ಭಟ್ರು ಜೈನೇರು ಮಗಳು ಮಾತ ಸೇರ್ದು ಬಿಲ್ಲವೇರಿಂದ ಪನ್ನ ಭೇದದಂತೆ ನಮ್ಮ ಈ ಒಂಜಿ ತುಳು ಭಾಷೆನ ಕಟ್ಟೋಡಾತಂಡು ಅವು ಕಟ್ಟಿ ಕೂಡ್ಲೆ
ತುಳುತ್ತ ಪೊರ್ಲು ಇಡೀ ಜಗತ್ತಿಗೆ ಖಂಡಿತ ಬರ್ಬಂಡು ನಮ್ಮನ ಮಹಾಸಭೆತ ಕೆಲಸ ಆವುಡು ವರ್ಷಕ್ಕೆ ಒಂಜಿ ಸಭೆ ನಿಖಲ್ನ ಬೆದ್ರ ಮಟ್ಟು ಆವಾಡು ಐಕೆ ಬೊಡಿತ್ತಿನ ವ್ಯವಸ್ಥೆ ನಂಗೆ ಮಲ್ಪು ಅಂದು ನಮ್ಮ ಪಣ್ಣೊಂದು ವಿಶೇಷವಾದೀನಿ ನಮ್ಮನ ರಾಜೇಶ್ ಭಟ್ರು ಬೊಕ್ಕ ಸಪ್ರೆ ಎಂಗ್ಲೆಗೆ ಭಾರಿ ಖುಷಿ ಆಬ್ನು ಕವಿಕುಲ್ ಇತ್ತಿಂಡಲ್ಲ ಕವಿಕುಲ್ನ ಜೋಕುಲು ಕವಿಕುಲ್ ಆದಿಪ್ಪು ಜರಿ ಜಂಡ ಆಕಲ್ ಸಂಘಟಕರ ಅದು ಭಾರಿ ಕಮ್ಮಿ ಇಪ್ಪುನು ಮಕ್ಕಳು ಭಾರಿ ಪುಣ್ಯವಂತೇರಿ ಎಂಕಲ್ನ ಮಂದರ ಕೇಶವ ಭಟ್ರು ಜೋಕುಲು ಅರೆಡ್ದು ಜೋರು ಹುಷಾರುಳ್ಳೇರಿ ಭಾರಿ ರಾಯ್ಕ ಪಾದರಸದ ಲೆಕ್ಕ ಕೆಲಸ ಮಲ್ಪುವೇರಿ ಬೊಕ್ಕ ಆರು ಪತ್ರಿಕಾ ಪ್ರತಿನಿಧಿಲ ಅಂಚಾದ ಜನಕ್ಕುಲ್ನ ಬೇಕು ಬೇಡ ದಾದ ದಾದ ಬೋಡು ದಾದ ಬೊಡ್ಚಿ ಆಕಲ್ನ ಬೇನೆ ಎಂಚಿನ ಉಡಲಿಡಿಪ್ಪುನಂಚಿನ ತವಕ ತಲ್ಲೋಣಲು ದಾದ ಬಂದು ನಾವು ಸರಿಯಾದ ಅರ್ಥ ಮಲ್ದನಾರೆ ಅಂಚಾದ ಎಂಕ್ಲೆಗೆ ಬಾರಿ ಹೆಮ್ಮೆ ಆರ್ಲೈನಿ ಬತ್ತದೇರಿ ಅಂಚ ಎಂಗ್ಲನ ಕ್ಷೇತ್ರಡು ಕುಕ್ಕುವಳ್ಳಿ ಆರೆಡು ಒಂಜಿ ತಾಳಮದ್ಲೆ ಮಲ್ಪೋಡು ಉಂಡು ತುಳುಟೆ ಅಂಚಾದ ಐಕಲಾರ್ ಇಡೆ ಬರೋಡು ವಿಶೇಷವಾದ ಲೆಪ್ಪುವ ಅಂಚಾದ ಎಂಗಲ್ನ ಲೇಸಿಗೆ ಏಪಲ ನಿಕುಲು ಬರೋಡು ಒಂದು ಪಣೊಂದು ಒಂದು ನಿಖಲ್ನ ಇಲ್ಲಿತ್ತು ಲೆಕ್ಕ ನಿಖಲು ದಕ್ಷಿಣ ಕನ್ನಡ ಜಿಲ್ಲೆದ ಕೊಡಿ ಕಡೆ ನಿಖಲು ಪೋಡು ನಿಖಲ್ನ ಒಳಸರಿ ಆವೋಡು ಅಂಚನೆ ನಮ್ಮನ ಇಲ್ಲಿಡು ಬತ್ತದು ಹಿರಿಯಾಕ್ಲೇನು ಎಂಚ ಅಜ್ಜ ಅಜ್ಜಿಲೇನು ಬಂಧುಲೇನು ಮಂತ ಉಯ್ದು ನಮ್ಮ ಖುಷಿ ಪಡೆಪನ ಅಂಚನೆ ಹಿರಿಯಾಕ್ಲೆಗೆ ಬಳಸುನ ಕ್ರಮ ಅಂದುಂಡು ಅಂಚ ನನ್ನ ಬಳಸುನ ತಯಮಾಂಡು ಅಂಚ ಅದು ನಿಕ್ಲೆಗೆ ವಿಶೇಷವಾದ ಇನಿ ಬತ್ತನೈಕ್ ಮಾಂತ ಲೇಸಿಗೆ ಮಾಂತೆರೆಗ್ಲ ಶುಭ ಕೋರ್ದು ಮಂಜ ಹೆಗ್ಡೇರ್ನೇ ಒಂಜಿ ವಂಶದಾರ ವಿಟ್ಲದ ಎಂಕಲ್ನ ಪಟ್ನ ಶೆಟ್ರು ಸುದೇಶ್ ಕುಮಾರ್ರು ಆರು ಎಂಕಲ್ನ ಮಾಂತ ಕಾರ್ಯಕ್ರಮ ಉಡ್ಲ ಎಪ್ಪುನಾರು ಬೊಕ್ಕ ಎಡ್ಡೆ ಒಂಜಿ ಸಾಹಿತ್ಯ ಧರ್ಮದ ಬಗ್ಗೆ ತಿರಿದಿನಾರು ಭೂತ ಧರ್ಮದ ಬಗ್ಗೆ ಹೆಚ್ಚಿನ ನಡೆಕಲೇನು ಪೊರ್ಲುಡು ಪತೊಂದು ಪೋಪುನಾರು ಆರ್ಲೈನಿ ಬತ್ತದೇರು ಅಂಚಾದ ಎಂಕಲ್ನ ಸಮಾಜದ ಪರವಾದ ಮಠದ ಪರವಾದ ಶಿಷ್ಯವೃಂದದ ಪರವಾದ ಎಂಕಲ್ನ ಬಿಂಜರಾದ ಬಲ್ದು ನನಗ್ಲೇ ಮಾಂತೆರೆಗ್ಲ ಭಗವಾನ್ ಪಾರ್ಶ್ವನಾಥ ಸ್ವಾಮಿ ಅಭೀಷ್ಟವರಪದಾಯಿನಿ ಕುಷ್ಮಾಣಿನಿ ಸಕಲ ಸನ್ಮಂಗಲನ್ನು ಉಂಟು ಮಲ್ಪಡು ಇನಿತ ಈ ಹಿನ್ನೆಲೆಗೆ ಎಂಕಲ್ನ ಧ್ವನಿನ್ಲ ಪೊರ್ಲು ಮಲ್ ಮೈಕ ಎಂಗಲ್ನ ಅಂಡ್ ಆಯ್ತ ಡೈರೆಕ್ಷನ್ ನಿರ್ದೇಶನ ಮಲ್ದನು ಎಂಕಲ್ನ ಮೈಕದ ಸಪ್ರೇನ ಆರ್ನ ಕಂಠ ಮತಾರೆ ಸರಿಬೋಡ್ಗೆ ಈಗ ಒಂಜಿ ಚೂರ್ಲಾರೆ ಆರು ಸರಿ ಅಂಡ್ ಪೂರ ಪರ್ಫೆಕ್ಟ್ ಮಂಡಿರು ಅಂಚ ನನ್ನ ಹೆಂಗ್ಲೆಗೆ ಮೇರೆ ಬರಾಡಂದು ಎಂಕಲು ಹರೀಶಿಗೆ ಎಂಕಲು ಕರೆ ಕೊರ್ತ ಅಂಚ ಅದು ಆರೆಗ್ಲ ಬೊಕ್ಕ ರೇಡಿಯೋದ ವಿಶೇಷವಾದ ಸಾರಂಗ್ ಎಡ್ವರ್ಡ್ ಆರೆಗ್ಲ ಎಂಕಲ್ನ ಮಸ್ತ್ ಆಶೀರ್ವಾದ ಸೊಲ್ಮೆ ಸಂದ ಒಂದು ಎಂಕಲು ಸೊಲ್ಮೇಜ್ ಎಂಕಲ್ನ ಆಶೀರ್ವಾದ ಕೊರೊಂದು ನಿಕ್ಲಿಗೆ ಎಡ್ಡೆ ಅವಡೆಂದು ಪಣೊಂದು ನಮ್ಮ ತುಳುವಪ್ಪೆಡ ಪ್ರಾರ್ಥನೆ ಮಲ್ತೊಂದು ನಮ್ಮ ರಡ್ಡು ಪಾತಿರಗೂ ಶಾಂತಿ ಕೋರುವ ಓಂ ಶಾಂತಿ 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 21ನೇ ತಾರೀಕಿಗೆ ಒಂಜಿ ನಮ್ಮ ತಾಳ ಮದ್ಲೆ ಉಂಡು ಐಕಲ ನಿಕುಲು ಬರೋಡು ಶರಸೇತು ಬಂಧನ ಅವು ತುಳುಟ್ಟಿ ಮಲ್ಪೊಡು ಇತ್ತ ಬೊಕ್ಕ ಮೂಲು ತುಳುತ ಇನಿ ಐನ ಹಿಡ್ದವ್ರೆಲ್ಲ ಅಂಜಿ ಕನ್ನಡೋಡು ಮಲ್ಪೊಡು ಬಂಡ ಅಂಜನೆ 30 ತಾರೀಕಿಗೆ ರಾವಣ ಮೋಕ್ಷ ಅಂತ ಬಂದ್ಪುನ ತಾಳ ಮದ್ಲೆ ಬೈಯಾಗ 1000 ಕಮದ ಬಸ್ತಿ ಅವರನ್ನು ನಡಪರ ಉಂಡು ಆ ರಡ್ಡು ಕಜ್ಜೋಗುಲ ನಿಕುಲು ಬರೋಡು ಪಣೊಂದು ನಮ್ಮ ರಡ್ಡು ಪಾತ್ರಕ್ಕೂ ಶಾಂತಿಗಳು ಪೊರ್ಲಕಂಟೆಡ್ ನಮ್ಗೆ ಆಶೀರ್ವಾದ ಮಲ್ತಿನಂಚಿನ ಸ್ವಾಮಿಗೆ ನಮ್ಮ ಮಾತೆಲ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತಂದಲ್ಲ ಮಠದ ಪರವಾದ ನಮ್ಮ ಕಲಾವಿದರ್ನಕ್ಲೆ ಒಂಜಿ ಗೌರವ ಕೋರುಡೊಂದು ಪಣ್ಣದಲ್ಲೇರು ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಬತ್ತದು ಐನು ಸ್ವೀಕಾರ ಮಾಡ್ಬೋಡು ರಚನಾ ಚಿದ್ಗಲ್ ಬರೋಡು ಬೊಕ್ಕ ಪ್ರಶಾಂತ್ ಪುತ್ತೂರು ಬತ್ತದು ಮಾನಾದಿಗನ ಸ್ವೀಕಾರ ಮಲ್ಪೋಡು ಅಂತ ಕೇಳೋದು ಬೊಕ್ಕ ದೇವಾನಂದ್ ಮದ್ದಲೆಡ್ ಭಾಗ ದೇವಾನಂದ ಭಟ್ ಮೂಡಿಬಿದ್ದಿರದಾರೆಲ್ಲ ಭಟ್ ಒಂದು ನಮ್ಮ ಈ ಲೇಸಿಗೆ ಸದಾನಂದ ನಾರಾವಿ ಬೈದುಳ್ಳೇರೆ ಆರೆಲ್ಲ ಮೋಕೆ ಎಡೆದುಕೊಂಡು ಅವೆಲ್ಲ ನಮ್ಮ ತುಳುವರ್ಲ್ಡ್ ಫೌಂಡೇಶನ್ ಕಾರ್ಯದರ್ಶಿ ವಸಂತ ರೈಕಲ್ ಬತ್ತುಳ್ಳೇರು ಆರೆಲ್ಲ ಮೋಕೆ ಎಡೆದುಕೊಂಡು ರೈ ಅವರು ಸೈ ಸೈ ಆಗುವ ಹಾಗೆ ಹಾಡಿದ್ದಾರೆ. ಸ್ವಾಮಿಲ್ನ ಪಟ್ಟಾಭಿಷೇಕದ 25ನೇ ವರ್ಷದ ಈ ಲೇಸು ನಮ್ಮ ಮಲ್ತೊಂದುಲ್ಲ ಅಪ್ಪ ನಮ್ಮನ್ನು ಪೂರ ರೀತಿ ಆರು ಕುಡಾರ ಆಶೀರ್ವಾದ ಮಲ್ಪೋಡ ನಂಗೆ ಪೂರ
ಒಂದು ಬಾರಿ ವಿಶೇಷ ಕಾರ್ಯಕ್ರಮ ಇನಿ. ನಮ್ಮ ಮಂದಾರ ಪ್ರತಿಷ್ಠಾನದ ಪರವಾಗಿ ಎಲ್ಲರ ಪರವಾಗಿ ಶ್ರೀಯುತ ರಾಜೇಶ್ ಭಟ್ರಿಗೆ ಅವರಿಗೆ ಅಭಿನಂದನೆ ಮಾಡ್ತೇವೆ. ರಾಜೇಶ್ ಭಟ್ರೆ, ಓಕೆ. ಈ ಕಾರ್ಯಕ್ರಮದ ಪೂರ್ಣ ಆಯೋಜನೆ ರಾಜೇಶ್ ಭಟ್ರು ಮಲ್ತಿದ್ದೇರು. ಅವತ್ತಂದ ಬೇತೆ ಬೇತೆ ಕೋಡಿಡು ಇತ್ತ ಇಡೀ ತುಳುನಾಡು ಒಂದು ಮಲ್ತಿ ಒಂದು ಇತ್ತ 28ನೇ ಕಾರ್ಯಕ್ರಮ ನಮ್ಮ ಈತ ಕಡೆ ಎಟ್ಲ ಹೋದು ಈ ಕಾರ್ಯಕ್ರಮವನ್ನು ಈ ರೀತಿ ಮಲ್ಪುನ ಒಂಜಿ ಸಾಹಸ ಕೆಲಸ ನಮ್ಮ ಮಂದಾರ ರಾಜೇಶ್ ಭಟ್ರು ಮಲ್ತೋದು ಉಳ್ಳೇರು. ಅವರಿಗೆ ಅಭಿನಂದನೆ. ನಮ್ಮ ದೇವಾನಂದ ಭಟ್ ಮೇರು 2 ಪಾತೆರ ಪನ್ನೊಂದಕ್ಕೆ ಏನು ಅವರಿಗೆ ನಾನು ಓಕೆ. ಪೂಜ್ಯ ಸ್ವಾಮಿಲ್ನ ಪಾದಾರ ಬಿಂದಕ್ಕೆ ನಮಸ್ತೆ ಪಂಡದು ಪಾತಿರನ ಸಮಯತ್ತೆ ಫಲ ರೆಡಿ ಉಂಡು ಕಾರ್ಯಕ್ರಮ ಎಡ್ಡಾಂಡ್ ಒಂದೊಂಜಿ ಹೊಸ ನಮನದ ಕಾರ್ಯಕ್ರಮ ಒಂದು ನಿರಂತರವಾದ ನಡತೊಂದು ಪೋಡ್ ಬಂದು ಮಲ್ಪ ಎಂಕಲ್ನ ಮಾತ ಶುಭ ಹಾರೈಕೆ ಉಂಡು ಎಂಕ್ಲೆಡ್ ಏತಿರುಂಡು ಸಕಾಯ ಮಲ್ಪ ಎಂಕುಲು ಭಾಸ್ಕರ್ ರೈ ಕುಕ್ಕೋಳಿ ಉಳ್ಳಿರನ್ ಪಂಡಗ ಆರ್ನ ಒಂಜಿ ಅಭಿಮಾನಿ ವರ್ಗನ ಒಂಜಿ 50 ಜನ ಬರ್ಪು ನಾವು ದಯಪಂಡ ಆರ್ನ ಪಾತ್ರಕ್ಕೆ ಅಂದ್ರೆ ಆರು ನಮ್ಮ ಕೂಡಲೇ ಟಿವಿ ಡುಪ್ಪು ಅಥವಾ ಬೇತೆ ಬೇತೆ ಪಟ್ಟಂಗ ಚಾವಡಿ ಇಂಚ ಮತ್ತೆ ಬೇತೆ ಬೇತೆ ಕಾರ್ಯಕ್ರಮ ಮತ್ತೆ ಭಾಗವಹಿಸೋದು ಭಾರಿ ಜನ ಪ್ರಸಿದ್ಧಿನ ಪಡೆದಿನಾರಿ ಆರು ಉಳ್ಳೇರು ಪಂಡಗ ಒಂದು 4 ಜನ ಬರ್ಪೇರಿ ಆರ್ನ ಸ್ವಾಮೀಜಿ ಪಂಡ್ಲೆಕ್ಕ ಆರ್ನ ಒಂಜಿ ಉತ್ಸವ 2-3 ತಾಳ ಮೊದಲೇ ಅವಡು ಐಕೆ ಆನ್ಲ ಭಾಗವಹಿಸಾರಿ ಅಂಕಲ್ ಒಂಜಿ ಅನುಮಲ್ತು ಕೊರಡು ಒಂದು ಭಾಸ್ಕರ್ ರೈ ಕುಕ್ಕೋಳ್ರಿ ಕೇಳೊಂದಿಲ್ಲ ದಯಪಂಡ ಆರ್ನ ಯಕ್ಷಾಂಗಣ ಪಂಪಿ ಸಂಸ್ಥೆ ಯಾನ್ಲ ರಿಮೆಂಬರ್ ಯಾರನ್ನ ಪ್ರತಿ ವರ್ಷ ಏನಾರು ಕುಡ್ಲಗರ ಎತ್ತದ ವೇದಿಕೆ ಕೊರ್ಪೇರಿ ಯಾನ್ಲ ಯಕ್ಷದೇವ ಮಿತ್ರ ಕಲಾ ಮಂಡಳಿ ಅರನೆ ಲೆಪ್ಪ ಎಂಕುಲು ಒಂದು ಈ ಕಲಾವಿದರ ನಕಲು ಮತ್ತು ಪರಸ್ಪರ ಒಡನಾಡಿಲು ಬಕ್ಕ ಒಂಜಿ ಸಮಾನ ಮನಸ್ಕೇರ ನಮ್ಮ ಸಮಾನ ವ್ಯಸನಿಲು ಅದಕ್ಕೆ ಬಾರಿ ಮಲ್ಲ ಒಂಜಿ ಚೋದ್ಯ ಅಂಜಿನ ಪಂಡ ಪೂಜ್ಯ ಸ್ವಾಮಿಲೆಗೆ ಈತ ನಮನದ ಒಂಜಿ ಉಮೇದು ಈ ಕಲೆನ ಈ ನಮನೆಡು ಬುಳೆಪಾಡು ಪಂಪ ಒಂಜಿ ಉಮೇದು ಆರು ಮುರಾಣಿ ಇಡೀ ದಿನ ಯಾನು ನಡೆದುಂಬಲ ಪಂಡೆ ಇಡೀ ದಿನ ಭಾರಿ ಟಯರ್ಡ್ ಆತಿರಾರು ಒಂಜಿ ಬೊಲ್ಪುಡ್ದು ರಾತ್ರಿ ಮುಟ್ಟಲ ಒಂಜಿ ಕಾರ್ಯಕ್ರಮ ಭಾಗವಹಿಸಾದು 16 ಗಂಟೆ ಮಟ್ಟಲು ಒಂಜಿ ತಾಳ ಮದ್ಲೇಡು ಆ ಇತ್ತಿನ ಎಂಕಲ್ 4 ಜನ ಮಾತ್ರ 3 ಪಿರಾವಡ್ದು ಆಂಡ 6 ಎದುರು ಕುಲುದು ಎಂಕಲ್ ತಾಳ ಮದ್ಲೇನು ಕೇನ್ ಹಿಡ್ದವ್ರ ಕನ್ನಡ ಕೆಟ್ಟದಾರನ ಒಂಜಿ ಕೌರವೆಲ ಮೇರ್ನ ಜಬ್ಬರ್ನ ಒಂಜಿ ಶಲ್ಯಲ ಭಾರಿ ಪೊರ್ಲಾಂಡ್ ಅತ್ತಂದೆ 6 ಎದುರು ಕುಲುದು ಆತ ಪೊರ್ಲು ಕೇನ್ ಹಿಡ್ದವ್ರ ಎಂಕಲಿಗೆ ಒಂಜಿ ಕಲಾವಿದರ ನಕ್ಲಿ ವೇದಿಕೆ ಹಿಡಿತ ನಕ್ಲಿ ಒಂಜಿ 1000 ಜನ ಇತ್ತ ನಂಚಿನ ಒಂಜಿ ಉಮೇದು ಬತ್ತನಂದು ಆ ರಾತು ಉಮೇದು ಕೇಣ್ವೇರು ತಾಳ ಮದ್ಲಿಗೆ ಯಕ್ಷಗಾನ ಕಲೆಕ್ಕೆ ಮಾತ ಇಂಚಿನ ಕಲಾ ಬೇತೆ ಬೇತೆ ಕಲಾ ಪ್ರಕಾರಗಳಿಗೆ ಒಂಜಿ ಕಾಲಡಿ ಆ ನಿರ್ದುಮಲ ಪಂಡೆ ರಾಜಾಶ್ರಯ ಇತ್ತ ರಾಜಾಶ್ರಯ ಬೆದರಡಿ ಏರು ಪಂಡ ಒಂಜಿ ಮೋಹನಾಳುವೇರು ಪ್ರಜ್ಞೆ ಮಠದ ಸ್ವಾಮೀಜಿಲು ಇಂಚನೆ ಬೊಕ್ಕೊಂಜಿ ಸ್ವಾಮೀಜಿಲು ಎಡನೀರು ಮಟ್ಟತಾರೆ ಆರು ಏರ್ಬೋದು ಕಾರ್ಯಕ್ರಮ ಮಲ್ತನಲ್ಲ ಸ್ಟೇಜ್ ಲೈಟ್ ಮೈಕ್ ವನಸ್ ಆರಿಡ್ದಾಪುನ ಒಂಜಿ ಸಾಕಾಯ ಪುರ ಮಲ್ಪೇರು ಈ ಕಲಾವಿದರ ನಕ್ಲೆ ಮತ್ತೆ ಒಂಜಿ ಆಧಾರ ಸ್ತಂಭ ಇಂಚಿನ ಪಂಡ ಇಂಚಿನ ಮಠ ಮಂದಿರಲು ಪನೊಂದು ಎಂಕಲ ಯಕ್ಷದೇವ ಮಿತ್ರ ಕಲಾ ಮಂಡಳಿದ 28ನೇ ವರ್ಷದ ಕಾರ್ಯಕ್ರಮ ಒಂದುವೇ ಬರ್ಪಿ ತಿಂಗಳದ ಸೆಪ್ಟೆಂಬರ್ 20ನೇ ತಾರೀಕಿಗೆ ಬಕ್ಕ 21ನೇ ತಾರೀಕಿಗೆ ಮುಲ್ಪ ಬರಿಟಿಪ್ಪು ನಂಚಿನ ಪ್ರೀತಮ್ ಗಾರ್ಡನ್ ನಡಪುಂಡು ಪ್ರೀತಮ್ ಗಾರ್ಡನ್ ರಡ್ದಿನತ ಕಾರ್ಯಕ್ರಮ ಸುರುತಾನಿ ಮಾತ ಶಾಲಾ ಕಾಲೇಜ್ ಒಂಜಿ ಆಜಿ ತಂಡಗು ತೆಂಕು ಬಡಗುದ ಆಜಿ ತಂಡೊಲ್ಲ ಯಕ್ಷಗಾನ ಪ್ರದರ್ಶನ 1 ಗಂಟೆದ ಐದು ಮನದಾನಿ ಬಲ್ಪು ಒರ್ಮರಿಡ್ದು ತಾಳ ಮೊದಲೇ ಪ್ರಸಿದ್ಧ ಕಲಾವಿದರನ್ನ ಕೂಡುವಿಕೆ ಹಿಡ್ದು ಮಧ್ಯಾಹ್ನದಕ್ಕೆ ಒಂಜಿ ಬಾರಿ ಗೌಜಿದ ಸೆಟ್ ಮಲ್ಲ ಸೆಟ್ಟದ ಯಕ್ಷಗಾನ ತೆಂಕು ತಿಟ್ಟದ ಯಕ್ಷಗಾನ ಅದಕ್ಕೆ ಸಭಾ ಕಾರ್ಯಕ್ರಮ ಯಕ್ಷದೇವ ಪ್ರಶಸ್ತಿ ಈ ಸರ್ತಿ ಮಾಂಬಾಡಿ ಸುಬ್ರಹ್ಮಣ್ಯ ಭಟ್ರಿಗಿಲ ಉಜಿರ ನಾರಾಯಣ ಹಾಸ್ಯಗಾರರಿಗಿಲ ಯಕ್ಷದೇವ ಪ್ರಶಸ್ತಿ ಐದಕ್ಕ ಯಕ್ಷಗಾನ ಕಲಾವಿದರನ್ನ ಒಂಜಿ ಆತಿ ಜೋಕ್ಲೆಗೆ ಏರ್ ಸೆಕೆಂಡ್ ಇಯರ್ PUC ಸೊನ್ಪೇಡ್ದು ಮಿತ್ತು ಮಾರ್ಕ್ ಎದುರಾಕ್ಲಿ ಮಾತ್ರ ಒಂಜಿ ವಿಶೇಷ ಪುರಸ್ಕಾರ ಕೊರ್ಪುಣಂಚಿನ ಒಂಜಿ ಕಾರ್ಯಕ್ರಮ ದೀವಂದ ಐದು ಬಕ್ಕ ಬೈಯಡು 7 ಗಂಟೆ ಹಿಡ್ದು ತೆಂಕು ತಿಟ್ಟದ ಹಾಸ್ಯ ಕಲಾವಿದರನಕ್ಲೆ ಎಂಚಲ ಏತಲ ಬರ್ಪೇರು ಮೂಲು ಕೋಡಪದವು ಕಡಬ ಬಂಗಾಡಿ ಆಕುಲು ಮುಗುಲು ಬಡಗು ತಿಟ್ಟದ ಹಾಸ್ಯ ಕಲಾವಿದರು ಸರೊಂದು 5 ಜನ ಹಾಸ್ಯ ಕಲಾವಿದರು ಸೇರಿದು ಹಾಸ್ಯ ಪ್ರಸಂಗ ನಡಪರೇನು ಏಕೆ ಮಾತ ಬರಡು ಪಣಂದು ಇಂಥ ಕಾರ್ಯಕ್ರಮ ಪೊರ್ಲುಡಾಂಡು ಗುರುಕುಲ ಆಶೀರ್ವಾದಡು ಸಾನ್ನಿಧ್ಯ ದೇವರನ್ನ ಒಂಜಿ ಕ್ರಪೆಟ್ ನಿಖಲ ಮಾತ ಒಂಜಿ ಶುಭ ಹಾರೈಕೆ ಪನದು ಮಾತ್ರಿಗಳ ಸೊಲ್ಮೆ ಸಂದಾಯ ತಮಲ್ತಂದಲ್ಲೇ ನಮಸ್ತೆ ಸೊಲ್ಮೇಲ ದೇವಾನಂದ ಭಟ್ರ ಮೇರೆಗೆ ಇನ್ನಿತ ಗುರುಕೊರ್ಮೆದ ಭಾಷಣ ನಮ್ಮ ಮಂದಾರ್ ರಾಜೇಶ್ ಭಟ್ರು ಮಲ್ಪಡು ಅಂತ ಕೇಳೋಣ. ಯಾನ ಕನ್ನಡೋಡೆ ಪಾತಿರುವೆ ದಯಕೆಂಡ ಮಂದಾರ ಕೇಶವ ಭಟ್ರು ಕನ್ನಡೋಡ್ಲ ರಾಮಾಯಣ ಬರೀತೀರ ಅಂಚೆ ಹತ್ರ ಕನ್ನಡಲ
ವೇದಿಕೆಯ ಮೇಲಿರುವ ಮತ್ತು ಸಭಾಂಗಣದಲ್ಲಿ ಸೇರಿರುವ ಎಲ್ರಿಗೂ ನಮಸ್ಕರಿಸುತ್ತಾ, ಇವತ್ತು ಪೂಜ್ಯ ಸ್ವಾಮೀಜಿಯವರ ಆಶ್ರಯದಲ್ಲಿ ನಾವು ಬೀರದ ಬಲ್ಪು ಕಾರ್ಯಕ್ರಮವನ್ನು ಯಶಸ್ವಿಯಾಗಿ ಮಾಡಿದ್ದೇವೆ ಹೇಳತಕ್ಕಂಥ ಮಾತನ್ನು ಹೆಮ್ಮೆಯಿಂದ ಹೇಳಿಕೊಳ್ತಾ ಇದ್ದೇನೆ. ಯಾಕೆಂದರೆ ನಾವು ಕಳೆದ 2 ವರ್ಷಗಳ ಹಿಂದೆ ಇದೇ ಮಠದಲ್ಲಿ ಸ್ವಾಮೀಜಿಯವರ ಆಶ್ರಯದಲ್ಲಿ ಮಂದಾರ ರಾಮಾಯಣ 7 ದಿನಗಳ ಸಪ್ತಾಹವನ್ನು ಮಾಡಿದ್ವಿ. ಬಹಳ ಚೆನ್ನಾಗಿ ನಡೆದಿತ್ತು. ಇವತ್ತು ಬೀರದ ಬಲ್ಪು ಮಾಡುವಾಗಲೂ ಮಂದಾರ ಕೇಶವ ಭಟ್ರ ಏನು ಸಮಾಜದವರು ಮತ್ತು ಸಂಬಂಧಿಗಳು ಮತ್ತು ಒಡನಾಡಿಗಳು ಬಹಳಷ್ಟು ಜನ ಬಂದಿದ್ದಾರೆ. ಇದು ಉತ್ತಮ ಬೆಳವಣಿಗೆ ಅಂತ ಹೇಳಲಿಕ್ಕೆ ನಾನು ಇಷ್ಟಪಡ್ತಾ ಇದ್ದೇನೆ. ಒಂದೇನೇದು. ಎರಡನೇದಾಗಿ ತುಳುವ ಮಹಾಸಭಾದ ಜೊತೆಗೆ ಈಗ ಮಂದಾರ ಪ್ರತಿಷ್ಠಾನವೂ ಸೇರಿಕೊಂಡು ಮಂದಾರ ರಾಮಾಯಣ ಹಾಗೂ ಇತರ ಕೃತಿಗಳು ಜೊತೆಗೆ ಕೆದಂಬಾಡಿ ಜತ್ತಪ್ಪರೈಗಳು ಮಾಡಿದಂಥ ಒಂದಷ್ಟು ಕೆಲಸಗಳಿದೆ. ಅದನ್ನು ಕೂಡ ಪ್ರಸಾರ ಮಾಡತಕ್ಕಂಥ ಕೆಲಸವನ್ನು ನಿರಂತರವಾಗಿ ಮಾಡಬೇಕು ಹೇಳತಕ್ಕಂಥ ಯೋಚನೆಯನ್ನು ತುಳುವ ಮಹಾಸಭೆ ಏನು ಯೋಚಿಸಿದೆ. ಅದಕ್ಕೆ ಮಂದಾರ ಪ್ರತಿಷ್ಠಾನ ಸಂಪೂರ್ಣವಾದ ಸಹಕಾರವನ್ನು ನೀಡ್ತದೆ ಹೇಳತಕ್ಕಂಥ ಮಾತನ್ನು ಕೂಡ ಈ ಸಂದರ್ಭದಲ್ಲಿ ನಾನು ಹೇಳಲಿಕ್ಕೆ ಇಷ್ಟಪಡ್ತಾ ಇದ್ದೇನೆ. ಮಂದಾರವನ್ನು ಯಾವುದೋ ಒಂದು ಕಾರಣದಿಂದ ನಮಗೆ ಉಳಿಸ್ಕೊಳ್ಳಿಕ್ಕಾಗಲಿಲ್ಲ. ವ್ಯವಸ್ಥೆಯ ಸ್ವಾಮೀಜಿ ಇಲ್ಲೇ ಆ ದಿವಸ ಪ್ರೆಸ್ ಮೀಟ್ ಮಾಡಿದ್ರು ಅನ್ನೋದನ್ನು ನಾನು ನೆನಪಿಸ್ಕೊಳ್ತಾ ಇದ್ದೇನೆ. ಅದನ್ನು ಉಳಿಸ್ಕೊಳ್ಳಿಕ್ಕಾಗಲಿಲ್ಲ. ಆದರೆ ಮಂದಾರ ಹೇಳುವ ಹೆಸರನ್ನು ಯಾರಿಗೂ ಅಳಿಸಕ್ಕೂ ಆಗೋದಿಲ್ಲ. ಯಾಕೆಂತಂದರೆ ಮಂದಾರ ಹೇಳುವ ಹೆಸರನ್ನು ಉಳಿಸುವ ಕೆಲಸವನ್ನು ನಾವು ಮಾಡ್ತೇವೆ. ಮಂದಾರವನ್ನು ಉಳಿಸಲಿಕ್ಕೆ ಆಗದೇ ಇರಬಹುದು ನಮ್ಮಿಂದ. ಮಂದಾರ ಹೆಸರನ್ನು ಉಳಿಸುವಂಥ ಕೆಲಸವನ್ನು ನಾನು, ಪ್ರಮೋದ್ ಸಪ್ರೆ ಹಾಗೂ ಮಂದಾರ ಕೇಶವ ಭಟ್ರ ಮಗಳು ಮತ್ತು ಎಲ್ಲ ಸನ್ಮಿತ್ರರು ಬಂಧುಗಳ ಜೊತೆ ಸೇರಿ ಆ ಕೆಲಸವನ್ನು ನಾವು ಮಾಡ್ತೇವೆ. ಸಾಧ್ಯ ಆದರೆ ನಾವು ಮತ್ತೊಮ್ಮೆ ಮಂದಾರವನ್ನು ಕಟ್ಟುತ್ತೇವೆ ಹೇಳತಕ್ಕಂಥ ಮಾತನ್ನು ಕೂಡ ಇದೇ ಸಂದರ್ಭದಲ್ಲಿ ಹೇಳ್ತಾ ಇದ್ದೇನೆ. ಜೊತೆಗೆ ನಿಮ್ಮೆಲ್ಲರ ಸಹಕಾರ ಇವತ್ತಿನ ಕಾರ್ಯಕ್ರಮಕ್ಕೆ ದವಳತ್ರೆಯ ಜೈನಕಾಶಿ ಟ್ರಸ್ಟ್, ತುಳುವ ಮಹಾಸಭೆ, ಅದೇ ರೀತಿ ತುಳುಕೂಟ ಬೆದ್ರ, ಮಂದಾರ ಪ್ರತಿಷ್ಠಾನ ಇಷ್ಟು ಜೊತೆ ಸೇರಿ ಈ ಕಾರ್ಯಕ್ರಮ ಯಶಸ್ವಿಯಾಗಿದೆ. ಈ ತಿಂಗಳ 3ನೇ ಕಾರ್ಯಕ್ರಮ ಇದು. ನಾವು ಮೊನ್ನೆ ಕಾರ್ಮಾರು ರಾಧಾಕೃಷ್ಣ ಗೋಪಾಲಕೃಷ್ಣ ದೇವಸ್ಥಾನದಲ್ಲಿ ನಾವು ಮಂದಾರ ರಾಮಾಯಣವನ್ನು ಮಾನ್ಯ ಭಾಸ್ಕರ್ ರೈ ಕುಕ್ಕುಳ್ಳಿ ಅವರ ನೇತೃತ್ವದಲ್ಲಿ ಮಾಡಿದ್ವಿ. ಸುಮಾರು ಒಂದು 500 ಜನ ಆಗಿತ್ತು ಅಂತ ಭಾವಿಸ್ಬೋದು. ಲೆಕ್ಕಾಚಾರ ನೋಡಲಿಲ್ಲ, ಒಂದು 500 ಜನ ಆಗ್ಬೋದು. ನಂತರದಲ್ಲಿ ನಾವು ಫಿಲೋಮಿನಾ ಕಾಲೇಜಿನಲ್ಲಿ ಇತ್ತೀಚೆಗೆ ಕಳೆದ ಒಂದು 7-8 ದಿವಸಗಳ ಹಿಂದೆ ಮಾಡಿದ್ವಿ. ಒಂದು 250 ಮಕ್ಕಳು ಹಾಗೂ ಒಂದು 10-50 ಜನ ಬೇರೆ ಸಿಬ್ಬಂದಿ ವರ್ಗ ಮತ್ತು ಬೇರೆಯವರು ಸೇರಿದರು. ಒಳ್ಳೆ ಪ್ರತಿಕ್ರಿಯೆ ಸಿಕ್ಕಿದೆ. ಇವತ್ತು ಮೂಡುಬಿದಿರೆಯಲ್ಲಿ ಉತ್ತಮವಾದಂಥ ಪ್ರತಿಕ್ರಿಯೆ ಸಿಕ್ಕಿದೆ. ಹಿರಿಯರಾದಂಥ ಪಂಡಿತರು ಬಂದಿದ್ದಾರೆ, ಪರಾಡ್ಕರ್ ಬಂದಿದ್ದಾರೆ, ಪದ್ಮಶ್ರೀ ಭಟ್ ಬಂದಿದ್ದಾರೆ, ವೇದಕ್ಕ ಬಂದಿದ್ದಾರೆ, ಹಾಗೆ ಉಡುಪಿಯ ಘಟಕದವರು ಬಂದಿದ್ದಾರೆ, ಜಾನಪದ ಪರಿಷತ್ತಿನ ಹಿರಿಯರು ಬಂದಿದ್ದಾರೆ, ಸದಾನಂದ ನಾರಾವಿಯವರು ಬಂದಿದ್ದಾರೆ, ಸದಾನಂದ ಪಂಡಿತರು ಬಂದಿದ್ದಾರೆ, ಇಲ್ಲಿ ಶ್ರೀಕಾಂತ್ ರಾಯರು ಬಂದಿದ್ದಾರೆ, ಬಹಳಷ್ಟು ಜನ, ಅಲ್ಲಿ ಉಮೇಶ್ ಭಟ್ರು ಬಂದಿದ್ದಾರೆ. ಹೀಗೆ ಮಂದಾರ ಕೇಶವ ಭಟ್ರ ಬಳಗ ಇಲ್ಲಿ ಬಂದಿದೆ ಹೇಳೋದು ಬಹಳ ಸಂತೋಷ. ಇನ್ನೊಂದೇನು ಅಂತಂದರೆ ಪತ್ರಕರ್ತನ ಕೊನೆಯದಾಗಿ ಮುಗಿಸ್ತೀನಿ. ಪತ್ರಕರ್ತನಾಗಿ ನನಗೆ ಇವತ್ತು ಸಂತೋಷದ ದಿವಸ. ಯಾಕಂದರೆ ಇಲ್ಲಿ ಲೈವ್ ಮಾಡ್ತಾ ಇರುವಂಥ ತುಳುನಾಡು ವಾರ್ತೆಯಲ್ಲಿ ಗಣೇಶ ಹಬ್ಬದ ಚೌತಿ ಹಬ್ಬದ ವಿಶೇಷ ಲೇಖನಗಳ ಲೇಖನ ಮಾಲೆಯನ್ನು ಅವರು ಪ್ರಕಟ ಮಾಡ್ತಾರೆ ಪ್ರಿಂಟ್ ಮೀಡಿಯಾದಲ್ಲಿ. ನಿನ್ನೆ ನನ್ನ ಹತ್ರ ಅದಕ್ಕೆ ಸಂಬಂಧಿಸಿ ಒಂದು ಲೇಖನವನ್ನು ಕೇಳಿದರು. ರಾತ್ರಿ 1 ಗಂಟೆವರೆಗೆ ಕೂತು ಇಡೀ ಒಂದು ಫುಲ್ಲು ಫ್ರಂಟ್ ಒಂದು ಪೇಜನ್ನು ಮಾಡುವ ಅವಕಾಶ ಮಂದಾರ ಕೇಶವ ಭಟ್ರದಕ್ಕೆ ಸಿಕ್ಕಿದೆ. ಅದನ್ನು ನಿನ್ನೆ ಮುಗಿಸಿದ್ದೇನೆ. ಇವತ್ತು ಪ್ರಿಂಟಿಗೆ ಹೋಗಿದೆ, ನಾಳೆ ಅದು ಬರ್ತದೆ. ಈ ಒಳ್ಳೆ ದಿವಸದಲ್ಲಿ ಸ್ವಾಮೀಜಿಯವರ ಆಶೀರ್ವಾದದಿಂದ ಒಳ್ಳೆಯದಾಗಿ ನಡೆದಿದೆ. ಬಂದ ನಿಮಗೆಲ್ಲರಿಗೆ ಮಂದಾರ ಪ್ರತಿಷ್ಠಾನದ ಪರವಾಗಿ ಅಭಿನಂದನೆಗಳು. ಮುಂದಿನ ದಿನಗಳಲ್ಲಿ ಎಲ್ಲಿ ಕಾರ್ಯಕ್ರಮ ಆಗತ್ತೆ ಅನ್ನೋದನ್ನು ನಾವು ನಮ್ಮ ಈಗ ಸೋಷಿಯಲ್ ಮೀಡಿಯಾಗಳಲ್ಲಿ ಪ್ರಸಾರ ಮಾಡ್ತೇನೆ. ವೈಯಕ್ತಿಕವಾಗಿ ಆಮಂತ್ರಣ ಕೊಡ್ತೇನೆ. ತಾವುಗಳೆಲ್ಲರೂ ನಮ್ಮ ಜೊತೆ ಬರಬೇಕು. ನಿಮ್ಮಿಂದ ಸಹಕಾರವನ್ನು ನಾನು ನಿರೀಕ್ಷಿಸುವುದೇನು ಅಂತಂದರೆ ನಿಮ್ಮ ಉಪಸ್ಥಿತಿ ಮತ್ತು ನಿಮ್ಮ ಸಹಕಾರ, ಸಪೋರ್ಟ್. ಬೇರೆ ಏನನ್ನೂ ನಾನು ನಿರೀಕ್ಷೆ ಮಾಡ್ತಾ ಇಲ್ಲ. ಬಾಕಿ ಎಲ್ಲವೂ ಅದರಿಂದಾನೇ ನಡ್ಕೊಂಡು ಹೋಗ್ತಾ ಇರ್ತದೆ. ಆದರೆ ನಿಮ್ಮ ಉಪಸ್ಥಿತಿ ಮಂದಾರ ಕೇಶವ ಭಟ್ರು, ಮಂದಾರ ಕುಟುಂಬಸ್ಥರಿಗಾಗಲಿ ಅಥವಾ ಮಂದಾರದ ಕರಾಡ ಸಮಾಜಕ್ಕಾಗಲಿ ಸೀಮಿತವಲ್ಲ. ಅವರು ತುಳುನಾಡಿನ ಆಸ್ತಿ.
ಅದನ್ನು ಮುಂದುವರಿಸಲಿಕ್ಕೆ ನಾವು ಸಹಕಾರ ಕೊಡ್ತೇನೆ, ನೀವೆಲ್ಲರೂ ಸಹಕಾರ ಕೊಡಿ ಅಂತ ಹೇಳ್ತಾ ಸಪ್ರೆಯವರು ವಿಶೇಷವಾಗಿ ನಮ್ಮ ಜೊತೆ ನಿರಂತರವಾಗಿ ಕೆಲಸ ಮಾಡಿದವರು, ನನ್ನ ಜೊತೆ ನನ್ನ ಅಳಿಯನಾಗಿ ಮಂದಾರ ಪ್ರತಿಷ್ಠಾನಕ್ಕೆ ಸಂಬಂಧಿಸಿ ಮಾತ್ರ ಅಲ್ಲ, ನನ್ನ ವೈಯಕ್ತಿಕ ನೆಲೆಯಲ್ಲಿಯೂ ನಾನು ನನ್ನ ಅಳಿಯ ಮತ್ತು ಪ್ರಮೋದ್ ಸಪ್ರೆಯವರಿಗೆ ನಾನು ವಿಶೇಷವಾದಂಥ ಧನ್ಯವಾದ. ಅದೇ ರೀತಿ ಅನಂತ ಪ್ರಸಾದ್ ಅವರು ಕೂಡ ನನ್ನ ಜೊತೆ ಬಹಳಷ್ಟು ಕೆಲಸಕ್ಕೆ ಸೇರಿಕೊಂಡಿದ್ದಾರೆ. ಯಾಕಂದರೆ ಕೆಲವೊಂದು ಬಾರಿ ಎಲ್ಲವೂ ಒಬ್ಬನೇ ಮಾಡ್ತೇನೆ ಅನ್ನೋ ಹುಂಬತನ ನನಗಿಲ್ಲ, ಎಲ್ಲರೂ ಸೇರಿದಾಗ ಮಾತ್ರ ಸಾಧ್ಯ. ಈಗ ಒಂದಷ್ಟು ಜನ ನನ್ನ ಜೊತೆಗೆ ಬರ್ತಾ ಇದ್ದಾರೆ ಅನ್ನೋದು ಕೂಡ ಸಂತೋಷದ ವಿಷಯ. ಎಲ್ಲರೂ ಬನ್ನಿ, ಪ್ರೀತಿಪೂರ್ವಕವಾಗಿ ಮಂದಾರ ಕೇಶವ ಭಟ್ರ ಕೆಲಸವನ್ನು ಮಾಡೋಣ ಅಂತ ಹೇಳ್ತಾ ಮತ್ತೊಮ್ಮೆ ರಾಜೇಶ್ ಆಳ್ವರಿಗೆ ವಿಶೇಷವಾಗಿ ನಾನು ಧನ್ಯವಾದವನ್ನು ಹೇಳ್ತಾ ಇದ್ದೇನೆ. ಕಳೆದ 7-8 ವರ್ಷಗಳಿಂದ ಮಂದಾರ ರಾಮಾಯಣದ ಜೊತೆ ನಿರಂತರವಾಗಿ ಪ್ರಸಾರದಲ್ಲಿ ನಿಂತಹ ಅತೀ ದೊಡ್ಡ ನನ್ನ ಶಕ್ತಿ ಯಾವುದು ಅಂತಂದರೆ ಅದು ರಾಜೇಶ್ ಆಳ್ವ ಬದಿಯಡ್ಕ. ನನ್ನ ಜೊತೆ ನಾನೇನು ಕೆಲಸ ಮಾಡ್ತೇನೆ ಅದಕ್ಕಿಂತ ಒಂದು ಹೆಜ್ಜೆ ಹೆಚ್ಚಿನ ಕೆಲಸವನ್ನು ಮಾಡಿದವರು ರಾಜೇಶ್ ಆಳ್ವ. ಅದೇ ರೀತಿ ಪ್ರಸಾರದಲ್ಲಿ ಮತ್ತು ಕಲಾವಿದರಾಗಿ ಹಿರಿಯರಾದಂಥ ಭಾಸ್ಕರ್ ರೈ ಕುಕ್ಕುವಳ್ಳಿಯವರು, ಅವರನ್ನು ನಾನು ಮರೆಯೋಕ್ಕೆ ಸಾಧ್ಯ ಇಲ್ಲ. ಯಾಕಂದರೆ ಇವತ್ತು ಈ ಒಂದು ಹಂತದಲ್ಲಿ ಮಂದಾರ ರಾಮಾಯಣ ನಿಂತಿದೆ ಅಂತಿದ್ರೆ ಅದಕ್ಕೆ ಒಂದು ಆಧಾರ ಸ್ತಂಭ ಭಾಸ್ಕರ್ ರೈ ಕುಕ್ಕುವಳ್ಳಿಯವರು. ಅದೇ ರೀತಿ ಚಂದ್ರಹಾಸ್ ದೇವಾಡಿಗರು ಕೂಡ ನನಗೆ ತುಂಬ ಸಹಕಾರವನ್ನು ನೀಡಿದ್ದಾರೆ, ಅದನ್ನು ಕೂಡ ಮರೆಯುವುದಿಲ್ಲ. ಚಲನಶೀಲವಾಗಿರುವುದಕ್ಕೆ ಇವತ್ತು ಅವರೂ ಒಬ್ಬರು ಕಾರಣ ಅಂತ ಹೇಳುವಂಥ ಮಾತನ್ನು ಹೇಳ್ತಾ ಜಯಂತಿ ಅಕ್ಕ ಇದ್ದಾರೆ. ಅದೇ ರೀತಿ ಕಳೆದ ವರ್ಷ ಕೂಡ ನಮ್ಮ ಕಾರ್ಯಕ್ರಮಕ್ಕೆ ತುಂಬ ಸಹಾಯ ನೀಡಿದ ಹಿರಿಯರು ನಮ್ಮ ಜೊತೆ ಇದ್ದಾರೆ. ಎಲ್ರಿಗೂ ಮಂದಾರ ಕುಟುಂಬದ ಪರವಾಗಿ ಮತ್ತು ಮಂದಾರ ಪ್ರತಿಷ್ಠಾನದ ಪರವಾಗಿ ಅಭಿನಂದನೆಗಳು, ಧನ್ಯವಾದಗಳು, ನಮಸ್ಕಾರ. ಸೊಲ್ಮೇಲೆ ಸರ್ ಅದು ನಿಜವಾದಲ್ಲ ಒಂಜಿ ಕರಾಡ ಸಮುದಾಯದ ತುಳುನಾಡಿಗೆ ತಿಕ್ಕಿನಂಚಿತನ ಮಲ್ಲ ಒಂಜಿ ಕೊಡುಗೆ ಅವು ಮಂದಾರ ರಾಮಾಯಣ, ಮಂದಾರ ಕೇಶವ ಭಟ್ರು ಇಡೀ ತುಳುನಾಡದ ಆಸ್ತಿ. ಅವರು ಪಂಡಿರು ಅವು ಬಜಿ ಕರಾಡ ಸಮುದಾಯಗತ್ತು ಇಡೀ ತುಳುನಾಡಿಗೆ ಅಥವಾ ತುಳುನಾಡಿಗದ್ದು ಕರ್ನಾಟಕಗಲ್ಲ ದಯಗೊಂಡ ಅಂಚಿತನ ಒಂಜಿ ಭಾಷೆದ ಅವೇ ಶಬ್ದಗಳನ್ನು ಉಪಯೋಗಿಸುವಂತ ಬೊಕ್ಕೊಂಜಿ ಭಾಷೆದ ಬರೆಪುನ ಒಂಜಿ ಕುಡೊಂಜಿ ರಾಮಾಯಣ ಬರೆಪುನ ಜಗತ್ತಡು ಒಂಜಿ ಅತ್ಯಮೂಲ್ಯವಾಯಿನ ವ್ಯಕ್ತಿತ್ವ ಅವು ಕರಾಡ ಜನಾಂಗದ ದಿಕ್ಕಿನ ಮಲ್ಲ ಮುತ್ತುವಾರು ಖಂಡಿತವತ್ಲ ಮಂದಾರ ಕೇಶವ ಭಟ್ರನ ನಂಕೊಂಜಿ ನಮ್ಮ ಆಸ್ತಿ. ಇರೆಗೆ ಸೊಲ್ಮೇಲು ಸರ್ ನಮ್ಮ ನನ್ನ ಸೊಲ್ಮೆ ಸಂದಾಯರ ಬೋಡತ್ ತುಳುಕೂಟ ಬೆದ್ರ ಇಂದೆತ್ತ ಸ್ಥಾಪಕ ಅಧ್ಯಕ್ಷರು, ತುಳುವರ್ಲ್ಡ್ ಫೌಂಡೇಶನ್ದ ಪಣವದ ಗುರುಕಾರರು, ತುಳು ಪಂಡ ಆರ್ನ ನೆತ್ತೆರಡು ಪರಿಪೂರ್ಣ ವ್ಯಕ್ತಿತ್ವ, 40 ವರ್ಷದ ಬೊಕ್ಕ ತುಳುಕು ಬೇಲೆ ಮಲ್ಪುನ ವ್ಯಕ್ತಿತ್ವ ಚಂದ್ರಾಸ್ ದೇವಾಡಿಗರು ಸೊಲ್ಮೆ ಸಂದಾಯತ ಮಲ್ಪೊಂದು ಕೇಂದ್ರ ಪರಮ ಪೂಜ್ಯ ಸ್ವಾಮೀಜಿನ ಪಾದಾರದಗು ತಲೆ ಅಡ್ಡ ಪಡೊಂದು ಇನಿ ಈ ಒಂಜಿ ದೌಲತ ಜೈನ ಟ್ರಸ್ಟ್ ನೆತ್ತ ಮುಖಾಂತರ ಒಂಜಿ ಪೊರ್ಲಕಂಟದ ಬೀರದ ಬುಲ್ಪು ಒಂಜಿ ಕಾರ್ಯಕ್ರಮ ಮಲ್ಪರೆ ಅವಕಾಶ ಕೊರ್ನೆಕ್ ಪ್ರಥಮವಾದ ಸ್ವಾಮಿಲೆಗ್ ತುಳುಕೂಟ ಬೊಕ್ಕ ಅಂಚನೆ ಮಂದಾರ ಪ್ರತಿಷ್ಠಾನ ಮಕ್ಕಳ ಮಾತು ಸುವೇರಿಗೇಡಿ ಮಾತು ಉಡಲ್ದಿಂಜಿನ ಸೊಲ್ಮೆ ಸಂದಾವೆ ಅಂಚನೆ ಇಂಕ್ಲೆ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮವನ್ನು ಪೊರ್ಲಕ್ಕೆ ಬಂತ ಜನ ಭಾಸ್ಕರ ಕುಕ್ಕುಳ್ಳಿ ಬೊಕ್ಕ ಹಾಕಲ್ಲ ಕೂಟದ ಹಾಕ್ಲಿಲ್ಲ ಉಡಲ್ದಿಂಜಿನ ಸೊಲ್ಮೇಲು ಅಂಚನೆ ತುಳುವ ಮಹಾಸಭೆತ ಗುರುಕಾರ್ದಿ ಆಯ್ನ ಜಯಂತಿ ಬಂಗೇರ್ ಮೆರೆಗಲ ಉಡಲ್ದಿಂಜಿನ ಸೊಲ್ಮೇಲು ಅಂಚನೆ ಎಂಕಲ್ನ ಈ ಊರದ ಗುರುಕಾರ ಏನಂಚನ ಪಟ್ನ ಶೆಟ್ರು ಬಣ್ಣ ಇಂಕಲ ಗುರುಕಾರ ಅರೆಗಲ ಏನು ಸೋಲೈತ್ ಸೊಲ್ಮೆ ಸಂದಾದು ಈ ಕಾರ್ಯಕ್ರಮ ಪೊರ್ಲು ಮಲ್ಪ ಬೈದಂಚನ ನಿಕ್ಲಾಗ ಮಾತ್ರೆಗಳ ಸೋಲೈತ್ ಸೊಲ್ಮೆ ಸಂದಾವೆ ಅಂಚನೆ ಮಾಧ್ಯಮ ವಿತರಣೆಗಳ ಉಡಲ್ದಿಂಜಿನ ಸೊಲ್ಮೇಲು ನನ್ನ ಮಾತೆಲ್ಲ ದಯದೀದು ಮುಲ್ಪ ಪಲಾರದ ವ್ಯವಸ್ಥೆ ಮಾಡಿದ್ರೆ ನಿಖಲು ಮಾತೆಲ್ಲ ಏನು ಸ್ವೀಕಾರ ಮಲ್ಪಡು ಪಡೋದು ಕೇಳೊಂದು ಎನ್ನ ಪಾತ್ರ ಮುಗಿಪೇ ಸೊಲ್ಮೇಲು.